ದ್ವಾರಗೇಗ ಗುರಿಕಾರದೆ ಬಿರಗಿ ಪಾರಕತ್ತುದ ಅಂಶ ಜೈದಿರೆ ಪಾಡೆರೆ ಕುಂಟಂಗಿ ಸಮೇತ ಸರಿತ ಇಜ್ಜಿ ಇತ್ತೆ ಕೃಷ್ಣ ದೇವರನ ಕೈತಡೆ ಪೋನಾಗ ಎಂಚ ಎನ್ನುವೇರು ಅತ ಒಂಜಿ ಇಂಬಿಯ ಸೋತುದು ಎನ್ನ ಕೈತಡೆ ದಾಲ ಕೇನೇರೆ ಬತ್ತುಂದು ಎಣ್ಣೇರ್ನ ಏರು ಏರು ಯಾನು ದುಂಬು ಕೃಷ್ಣ ದೇವರನ್ನ ಒಟ್ಟು ಗುತ್ತಿನೇನೆ ಮೂಂಗುದ ಮರಕ್ಕ ಕುಲ್ಲ ಇನ್ನೆಟುಂಡತ್ತ ಗೋಲಿ ಬಜೆತ್ತಲೆ ಕಾವಡು ಮುಸುಂಟು ನಿನ್ನ ಏ ಕುಚೇಲ ಪಾರ್ವತಿ ಕುಚೇಲ ನೊರತು ಓಡು ಕುಚೇಲ ನೊರತು ಓಡು ಅಂದು ಆಲೋಚನೆ ಮಲ್ತೊಂದು ನಿಪ್ಪನಾಗ ಆ ಪೊರ್ತುಗೆ ಈಯೇ ಬತ್ತತ್ತ ಮಾರ್ಯ ದಾಯ ದೂರ ಉಂಟುದ ಇಂಚಿ ಬಲ್ಲ ನೀನನ್ನು ತರ್ಕದ ಬತ್ತಂದ ದಿನೇ ತಾಡ್ಯಾ ನಮ್ಮ ದೇವೇರ್ನ ಮಿತ್ತು ನಂಬಿಕೆ ದಿದ್ದು ಏರೇನು ದೇವೇರ್ನೊಂಜಿ ನರಮನೆಯನ್ನು ನಮ್ಮ ಪಂಡಂಡಲ ಆಯ ಕ್ರೂರಿ ಆಗುತ್ತಲ್ಲ ಆಯನ ಸ್ವರೂಪಡ ದೇವೇರೇ ಬತ್ತದು ನಮ್ಮ ನಂಬಿಕೆಯನ್ನು ಸತ್ಯ ಮಲ್ಪ ಪಂಪು ನಿಂತು ಕರುಣಾ ಸಾಗರ ಕಮಲ ನಾಯಕ ಕನಕಾಂಬರಧಾರಿ ಗೋಪಾಲ ಕನಕಾಂಬರಧಾರಿ ಗೋಪಾಲ. Yaksha Tilike. This program is powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SL Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ರಂಗನ ತೂಯನದಿ ಓಲಾಡಲ ಕೃಷ್ಣನ ತೂಯನದಿ ರಂಗನ ತೂಯನದಿ ಓಲಾಡಲ ಕೃಷ್ಣನ ತೂಯನದಿ ರಂಗನ ತೂಯನದಿ ಓಲಾಡಲ ಕೃಷ್ಣನ ತೂಯನದಿ ಯಮುನೆದ ಕರೆ ಬರಿ ಮೇಪೆದರುಟ್ಟುಗು ಯಮುನೆದ ಕರೆ ಬರಿ ಮೇಪದರುಟ್ಟುಗು ಆಟಕೂಟೊಡುಲ್ಲೇನೋ ಆಯಮುನೆದ ಕರೆ ಬರಿ ಮೇಪದೆ ರೊಟ್ಟುಗು ಆಟಕೂಟೊಡು ಪುಲ್ಲೆನೋ ಮರಬರ್ತಿ ಕುಲ್ಲೋದು ಪುರಲಿನ ಗುರಿತೋದು ಮರಬರ್ತಿ ಕುಲ್ಲೋದು ಪುರಲಿನ ಉರಿತೋದು ಮರಬರ್ತಿ ಕುಲ್ಲೋದು ಪುರಲಿನ ಉರಿತೋದು ಮರ್ಲು ಕಟ್ಟೋದುಲ್ಲೇನೋ ರಂಗನ ತೂಯನದಿ ಓಲಾಡಲ ಕೃಷ್ಣನ ತೂಯನದಿ ರಂಗನ ತೂಯನದಿ ಓಲಾಡಲ ಕೃಷ್ಣನ ತೂಯನದಿ ಆ ಆ ಆ ಕೃಷ್ಣ ರಂಗನ ತೂಯನದೇ ಆ. Madhavi ಪುದರುಂದಿಗೆ Madhavi ಪುದರೋಜಿ ಮಾಮಲ್ಲ ಸುಗಿಪು ಉಡಲಿಡುಯಾ ಮಾಮಲ್ಲ ಸುಗಿಪು ಉಡಲಿಡುಯಾ ಮಾದೇವಿ ಇಂದಿರೆ ಮಾ ಜಲ್ದಿ ಕಲೆ ಮೋನೆ ಮಾದೇವಿ ಇಂದಿರೆ ಮಾ ಜಲ್ದಿ ಕಲೆ ಮೋನೆ ಮಾನವಲ್ ತಿರು பொருள பதுக்கு நம மானவல் திரு பொருள பதுக்கு ಸ್ವಾಮಿ ದೇವರೇ ಹೀರೇ ಕಾಪುಲೆ ದೇವೇರ ಬನ್ಪುನಂಜಿ ಉಂಡಾ ನಿಂಡನೆ ಬುಕೆರ್ಡೆ ನಮ್ಮಡೆಗೆ ಉಂಡ ನೆಂಕ್ ಗೊತ್ತುಂಡ ಯಾ ನೀರು ಕಟೊಂಡಿ ಬುಕ್ಕ ಎಂಕ್ ಈರೆ ದೇವೇರು ಉಂಡ ಬೇತೇರುಂಡು ಈ ಎಂಕ್ ಕಾಟದನ್ನ ಅಣ್ಣ ನಿಕ್ ಕಾಟದನ್ನ ಈರೆ ಎಂಕ್ ಕಾಟದನಿ ಒಕ ಸಂತೆದ ಹಾ ದೇವೇರು ಒಂಜಿ ಪನ್ಪುನ ಉಂಡೂಂದು ಪಂಡುಂಡ ಉಂಡ ಇಜ್ಜಿಂದ ಆಪುನ ಮನಸ್ಸು ಸತ್ಯಲ ಇಜ್ಜಿಂದ ಪನ್ಕಣ ಕೆಲವು ಸರ್ತಿ ಉಂಡು ಅಂದ ಆಪುನ ಅಂದ ತಿಯೇ ಪಂಡಿದು ಸುಖದ್ದಿ ಅಕಲ ಅಕಲ್ನ ಅನೆ ಬರಟ್ಟು ದೇವೇರು ಬರೇನಾಗೆ ಪಡೆ ಒಂದು ಬತ್ತನ ಅಂತ ಪನ್ಪೇರು ಪೂರ್ವ ಜನ್ಮದ ಒಂಜಿ ಉಂಡುಗೆ ನಮ್ಮ ಪೂರ್ವ ಜನ್ಮಡು ಎಂಚಿನ ಮಲ್ತದನ ದಾದನ ಏರೆಗೆ ಗೊತ್ತು ಈರೆಂಚಿನ ಮಲ್ತದಾರ ಯಾನ್ ದಾದ ಮಲ್ತ ಅಂಚಾದಿಂಚಿನ ತಿಕ್ಕುನಂದ ಅಂಚಾದತ್ತಿ ಬೇರೆ ಇತ್ತೆ ಐಟು ಒಂತೆ ಪುಣ್ಯ ಮಲ್ತದೆ ಇಂಚಿನ ಅಲ್ಲ ತಿಕ್ಕುಂಡು ಆತ ತೆರಿನಕುಲಂಜಿ ಬಂತೇರಿ ಮದಿಮೆ ಆಗದೆ ಮರಳು ಬಿಡ ಮರಳು ಬಿಡದೆ ಮದಿಮೆ ಆಗ ಮದಿಮೆ ಅವ್ರದ್ದು ಮರಳು ಜೋರು ಉತ್ತನ ಬೇರೆ ಮದಿಮೆ ಆಯಿ ಬೆಟ್ಟಿಗೆ ಮರಳು ಬಿರಿಣಿ ಅನ್ಕಲ್ ನಾವು ಈ ಮದಿಮೆಟೆ ಮರಳು ಬಿರಿಣಿ ದಯ ಗೊತ್ತುಂಡಿ ಮದಿಮೆ ಬಿಟ್ಟ ಎಂಚಿನ ಅಲ್ಲ ಒಂಜಿ ಚಿಲ್ಲಾರೆ ಅಂಚೆ ಇಂಚಿ ಮಲ್ತದ್ದು ದಾಲ ಇಲ್ಲಿದ್ದಿನ ಮಾರ್ಗದ ಬರಿಟ್ಟು ಮರತ ಮುದೆಲ್ಲ ಜೆತ್ತುದಿನ ದಿನ ಪೋಂದಿತ್ತು ಮದಿಮೆ ಹಿಡಿದು ಬುಕ್ಕ ಅಂಚ ಆಪುಂಡ ಬಯ್ಯಾನಗ ಇಲ್ಲಡೆ ಬರೋಡ್ಚ ಇಲ್ಲಡೆ ಬತ್ತದ ಬುಡೆದ್ದಿಜ್ಜಲ ಬುಡೆ ಕಂಡನಿ ಬುಡೆದ್ನಿ ಬಣ್ಣ ಹಿಡಿದು ಕೊಂಚ ಸಂಸಾರ ಓಡ್ಚ ಕೈಟು ದುಡ್ಡುಜ್ಜಿಂದು ಸಂಸಾರವೂ ಗೊತ್ತುಂಡ ಅಂಚ ಆಪುಂಡ ಅವ ಒಂದೇ ಪೋಪುಂಡ ದಾದ ಅಲ್ಪೇರ ಮರಿಯಲೋಡು ಮದಿಮೆ ಏನ್ ಬೇರೆ ಅರಗಲ ಬತ್ತನಗ ಮೂಜಿ ಅಂಚ ಚಂಡಿ ಅಂಚತ್ತಿ ಮರಿಯಲ ಸುರುವಾನಗ ಮದಿಮೆಯ ಅರಗಲ ಸುರುವಾನಗ ಮೂಜಿ ಜೋಕುಲ್ಲ ಮೂಜಿನೇ ಅರಗಲಗು ಮೂಜಿನ ಅರಗಲ ಮೂಜಿ ತಿಂಗೊಳ್ಡೆ ಮೂಜಿ ಜೋಕುಲ ಎಂಚಿನಿ ಅದಿಲ್ಲ ಅದು ಚೀಲೋಡು ಕರಪು ಬರ್ತದೆ ಆಗ್ಲ ಹೊರಡು ಕುಸಲ ಹೋಗ್ತೇನೆ ಮಂಡೆ ಹೆಚ್ಚಡಿಪ್ನಾಗ ದಾದೆ ಗೊತ್ತುಂಡೆ ಏನ್ ಬೇರೆ ಮಾತ ಎಂಕ್ಲ ಬುಡ್ಪದ ಪಣಂ ಪೋಯರ ಆಪುಜಿ ಕೆಲವುದ ನಿಕ್ಲ ಅರ್ಥ ಮಲ್ತೊಂದು ಗೊತ್ತಂಡೆ ಪುದಾರ್ ಎಂಚ ಎಂಚ ಶ್ರೀಮನ್ನಾರಾಯಣ ದೇಬೇರ್ನ ಪುದಾರ್ ಮಾಧವೇ ಮಾಧವೇ ಅರೆಗೆ ಜೆಪ್ಪೆರೆ ಹುಚ್ಚುದಾಸಿಗೆ ಎಂಕ್ ಜೆಪ್ಪೆರೆ ಪರಿಕಟೆ ಪಜೆಲ ಪುಲ್ಲುದ ಪಜೆ ಇಡೀ ಅಂಚಿಂಚಾತ ನಿಕಿತ ಹುಚ್ಚುಜ್ಜಿಂದು ಬೇಜಾರ ಹುಚ್ಚುಜ್ಜಿಂದು ಬೇಜಾರತ್ತಿ ಹುಚ್ಚು ಅಂಚಿನಿಕೆ ಮರಿಯಲ್ತು ಪಿರವುದ ಬಲ್ಲೆದುನೆ ಪೋಡಿಗೆ ಹಾಪುಂಡು ವಾ ಹುಚ್ಚು ಏಪ ವರ್ಪುಂಡು ಅಂಚತ್ತೆ ಬೇರೆ ಜೆಪ್ಪೆರೆ ಸರಿಗಟ್ಟಿದ ಪಜೆಲ ಇಲ್ಲಿನ ಸರಿ ತುಲೆಗೆ ಓಡೆಗಿಂದು ಬಾಜನ್ ದಿಪ್ಪನೆ ಉನ್ನೇರೆ ಬಾಜನದ್ದಿ ನೀರು ತೋರ್ನಾಡಿಗೆ ದೀದ್ ಮುಗಿತ್ತು ಮಾತ ಮಾತ ಇಡೀ ಕಾಲ್ ಪಾಲ್ ಎಂಚಿನ ಎಡ್ಡೆತ್ತ ನೀರು ಒಯ್ಪೊಡುಂದಿದ್ದೆ ಓಡೆ ಒಯ್ಪೊಡುಂದಿದ್ದೆ ಅಂಡ ಜಪ್ಪಿಯರ ಜಾಗ ಬಡ್ಚ ಒಯ್ಪೊಡುಂದು ತಿಂದ್ ಮಂಡಿದ್ದು ಅರೆಗಲೊಡ್ದು ಆಯ್ತ ನೆರಗಲೊಡು ಒಯ್ಪೊಡ್ಚ ಈತ ಮಲ್ಲ ಗಿಣ್ಣೆಲ್ಲ ದೆಕ್ಕೆರ ನೀರ ಇಟ್ಟೇದಿಲ್ಲ ಕಾತ ಎಂಚಿನ ಬೇರೆ ಮುರನೀರು ಜೋರು ಬರ್ಸ ಆತಂಡತಿ ಬರ್ಸ ಅನ್ನಾಗ ಎಂಕ್ಲ ಮಲ್ಲ ನಪ್ಪೆಲ್ಲ ಅಡೇನು ಪೋತನೆ ಮನದನೆಕ್ಲ ಬತ್ತು ತೂಪ ವಯನಾಡ್ ಇಲ್ಲ ಕಾತನೆ ಎಂಕ್ಲ ಜಾಗ ಒಂದೇ ಗೊತ್ತು ಬೊಲ್ಲಗು ಪೋತನೆ ಮಾತೆ ಎಂಕ್ಲ ಗುಡ್ಚಿಲು ಬೊಕ್ಕ ಬೊಕ್ಕ ಏನ ಆಲ್ಪನೆ ಎಣ್ಣ ಒಂಜಿ ಸೀರೆ ಆಪೆದಿಲ್ಲ ಅಂದಕ್ಲ ಬೆಂದ್ರ ದೊಟ್ಟಿ ಅಡಿತನೆ ಅವಕ್ಲ ನಾಯಿ ತುಚ್ಚೊಂದು ಓದ್ತೀನಿ ಜಪ್ಪಿಯಾರೆ ಅಂಚ ಬೊಕ್ಕ ಬೊಕದಾದ ಕೂಡ ಮಾತ ಪೇಜನ್ ಬತ್ತದ ಇಲ್ಲಿ ಇಲ್ಲಿ ನತ್ತು ಬೇರೆ ಇಪ್ಪೇರು ಒಂಜಿ ಜಾಗ ಬೋಡು ಸತ್ಯ ಹೊರರು ಮಾತ ತೂನಗ ದಾಲ ಬೋಡ್ಚಿ ಸೈಕ ಅಂತ ಆಂಡ ಸಯ್ಯಯ ದಾಯ ಬದುಕುನು ಇನಿ ಅತ್ತಂಡ ಎಲ್ಲೇ ಎಂಕ್ಲೆಗ್ ದಾಯ್ತಾನ್ಲ ದೇವೇರು ಕೊರುವೇರು ಪನ್ಪುನ ಒಂಜೇ ವಿಶ್ವಾಸ ಉಂಡು ದಿನ ಉಂಡು ದಿನ ಉಂಡು ದೇವೇರಿ ದೇವೇರಿನ ಮಂಡ ಒಂಜಿ ಉಲ್ಲೇರಿ ಅವಳ ಏರಿ ನರೇಂದ್ರೇರಿ ಶ್ರೀಕೃಷ್ಣ ದೇವೇರಿ ಶ್ರೀಕೃಷ್ಣ ದೇವೇರಿನ ಮಂಡ ಏರಿ ಉಡುಪಿಡಿ ಅಂಚಿತನ ಕನಕದಾಸರಿಗೆ ಉಲೈ ಬುಡ್ಜೇರು ಪನ್ಪುನ ಕಾರಣಗೂ ಬೇರೆ ಪಿದೈ ಕುಲ್ಲುದು ಭಜನೆ ಮಲ್ಪುನಗ ತಿರ್ಗದ ಕಂಡಿದೆ ದರ್ಶನ ಕೊಡ್ತೀರಿ ಕಂಡಿದೆ ನಿಲ್ಕದನೆ ಅಂದ ಕಂಡಿದೆ ನಿಲ್ಕೇರೆ ಅಂತೀನಿ ಸ್ವಲ್ಪ ಬೆಂದಿರ್ದಾಂಡಿದೆ ನಿಲ್ಕದನತ್ತೆ ಕಂಡಿದಂಚಿಗೆ ತಿರ್ಗದು ಕನಕದಾಸರಿಗೆ ದರ್ಶನ ಕೊಡ್ತೇನೆ ಭಕ್ತಿಗೋಲಿ ಅಂದ ಕನಕದಾಸರು ಬಂಡಿ ಏರಿಯ ಕನಕದಾಸರನ್ನ ಬಂಡ ಅವು ದಾಸರ ನಕ್ಲೆಟ್ಟು ಭಾರಿ ಒಂಜಿ ಕೃಷ್ಣನ ಭಜನೆ ಮಲ್ಪುನ ಗೊತ್ತಾನ ಕನಕದಾಸೇರಿ ಪುರಂದರ ದಾಸೇರಿ ಅಂಚ ಮಾತ ಉಳ್ಳೇರಿ ಬೊಕ ಈ ಕಾಲಿ ತೆರಿಯೊನ್ನ ರಾಘವ ದಾಸೇರಿ ದಿವಾಕರ ದಾಸೇರಿ ರಡ್ಡೆ ಜನ ಅತ್ತಿ ಈ ಐನ್ಯಾನ್ ಪಂಟಂದ ಎನ್ನ ಬಾಯಿಡು ಪಾತೇರ್ ಪಾಯರ ಬಿದ್ದಾನೆ ಅತ್ತ ಅತ್ತ ಗೊತ್ತು ಸಾಕಿದ ಮಾತ ಗೊತ್ತು ಅಧಿಕಾರ ಸಂಘ ಅನ್ಪೇರೆ ಎನ್ನ ನಾಲಿಗೆ ಬರ್ಪಲೇಕ ಬಾಸೆ ಕೆಟ್ಟನಾಲಿ ಬೋಡೈನ ಒಂಜಿಲ ಆಲ್ಪು ಪತಿಯೇ ಪರದೈವ ಎಂಕೀರೆ ದೇವರು ಅಂದು ಪರದೈವ ಅಂಚ ಅಂಚಪ್ಪನಕ ಕೃಷ್ಣ ದೇವೇರು ಪಂಡಂಡ ಏರಿ ಏರಿ ಏತು ದಿನ ಮಹಾಭಾರತ ಲಡೈ ನಡತಂಡು ಕುರುಕ್ಷೇತ್ರಡು 18 ದಿನತ್ತ ಲಡೈ ನಿಘಂಟು ನಿಘಂಟು ನಡತದನಿಗೆ ಆ ಇಡೀ ಲಡೈದ ಸೂತ್ರಧಾರ ಏರ್ದಿಕ್ಕೆಂಡ ಕೃಷ್ಣ ದೇವೇರಿ ಬಕ ಅಂಚ ಅಂಚ ಯಾನ್ ನೆಟ್ಟಿಕೆ ನೊಂದಿತ್ತೆ ಒಯ್ಟು ಗೊತ್ತುನಾ ಒಂದು ಆಟೋಡು ತಾಳಮದ್ದೊಲಿಡ ಅರ್ಥ ಅನ್ಪಣೆ ಕೆಂಡೆ ರಾಜಕಾರಣ ಮಂಡೆ ಇಂಚಿನ ಕುಶಲ ರಾಜಕಾರಣ ಕುಟಿಲ ರಾಜಕಾರಣ ಇಂಚಿನ ಮಾತೊಂಡು ಕುಶಲ ರಾಜಕಾರಣ ಮಂಡೆ ಏರ್ನವು ಧರ್ಮರಾಯನವು ಕುಟಿಲ ರಾಜಕಾರಣ ಮಂಡೇರ್ನ ಕೃಷ್ಣ ದೇವೇರ್ನವು ಧರ್ಮರಾಯ ಬಾರಿ ಕುಶಾಲದೆ ಕುಶಾಲೆಡ್ ರಾಜಕಾರಣ ಮಲ್ತೇಂದತ್ತೆ ಕುಶಾಲ ಪಂಡ ಮಾತೆರೆಗ್ಲ ಏರೆಗ್ಲ ಬೇಜಾರ ಒಂದ್ಲೆಕ್ಕ ಅಂಚಿಲತ್ತಿ ಇಂಚಿಲತ್ತಿ ಅಂಚ ಅಂಚ ಬದುಕುನ ಅವು ಕುಶಾಲ ರಾಜಕಾರಣ ಕುಟಿಲ ರಾಜಕಾರಣ ಮಂಡ ಆಯಗ ಗೊತ್ತುದ್ದೆ ಅಂದ್ಲೆಕ್ಕ ಆಯಡೆ ಇತ್ತಿನ ಅದಾನ ಮಂಡೆ ಖರ್ಚಿಡಿ ಆಯನ ಜಪಡ ತುಪ್ಪ ನಾವು ಕುಟಿಲ ರಾಜಕಾರಣ ತಂತ್ರಗಾರಿಕೆ ಕೃಷ್ಣ ದೇವೇರಿ ಏಪಾನ್ಲ ಒಲ್ಪಾಂಡಲ 6 ಪೆಟ್ಟು ಮಲ್ತನ ನುಂಡ ಕುರುಕ್ಷೇತ್ರುಡು 6 ಪೆಟ್ಟು ಮಲ್ತ ಇಜೇರಿ ಅಂಚಂದು ಪ್ರತಿಯೊಂಜಿ ನಡತದನ್ನ ತರೆ ಖರ್ಚಿಡಿ ಅರ್ಜುನನ ಗಾಡಿ ಬಿಡೊಂದಿತ್ತು ಅರ್ಜುನನ ಗಾಡಿ ಬಿಡಿಯರೆ ಓವು ಕೈಗಾಡಿ ಗುಣ ಅರ್ಜುನನ ಗಾಡಿ ಹತ್ತಿ ರಥ ರಥ ಪೆಟ್ರೋಲ್ ಅಯ್ಯೋ ದೇವರೇ ಪೆಟ್ಟು ಮಲ್ಪಣೆ ಗಾಡಿ ಕೊಣಪಣೆ ಉಂತ ದೇವರಿಗೆ ಕುಡೊಂಜಿ ಗಾಡಿದಾಗ ಆಕೆರಳ್ಳಿ ಉಂಡ ಇದ್ಯತ ಇದ್ಯತ ಪೆಟ್ಟು ಮಲ್ಪೊಡ್ದನ ಗಾಡಿ ಉಂತದ ಜತ್ತದ ಪೆಟ್ಟು ಮಲ್ಪಿ ಗಾಡಿ ಅಂಚ ಅತ್ತವು ಆರು ಜತ್ತಿಗೇರಿ ದಾಯಿ ಆರು ಇತ್ತೇರಿ ಕುರುಕ್ಷೇತ್ರಡಾರನ ಉಪಸ್ಥಿತಿ ಇತ್ತನಲ್ಲ ಆರು ಪೆಟ್ಟು ಮಲ್ತಜಿಲ್ಲ ವಿರೋಧಿಲು ಸೈತೇರಿ ಎಂಚ ಐನ್ ಮಾತ ಜೀವನ ಬಂಡ ಅಂಚ ಐಟೆ ಉಂಡು ಗೊತ್ತನಾ ಬಕ ನಿಕ್ಕೆ ನಿಕ್ಕೆ ಅಂಚಿನ ಗೊತ್ತುಂಡು ಬೋಡತ್ತ ನಿಕ್ಕೆ ಯಾನ್ಗ ಆತ ಕಲ್ತದೇನೆ ಏನ ನೀರೇ ಕೊರ್ಪೇರ ಅಂಚ ಅಂಚತ್ತು ತುಳ ಪ್ರತಿ ಒಂಜೆಟ್ಲ ಸುಳ್ಳು ಪನ್ಪುನ ಉಂಡು ಅಂಚಂದು ಭಗವದ್ಗೀತೆಡು ಒಳ್ಳ ಸುಳ್ಳು ಇಜ್ಜಿದಾಯೇ ಅವು ಕೃಷ್ಣದೇವೇರು ಪನ್ನವು ಅಂದೆ ಈರತವನ್ನ ಬೇಲೆ ಮಲ್ಪು ಸಂಬಳ ದೆತೊಂಚಿನ್ ದೆತೊನುಡ್ಚಿಂದ ಆರೆ ಮಂತನಾಗ ಅಂದೆ ಬೇಲೆ ಮಲ್ತದ ಸಂಬಳ ದೆತೊಂಜಿನ ಪೋದು ಉಪವಾಸ ಜೆಪ್ಪೋಡತ್ತು ಕರ್ಮ ಮಾಡು ಫಲದಾಸೆ ಬೇಡ ಕರ್ಮ ಮಾಡು ಮಂಡ ಪೋದು ತೋಟೋಡು ಬೆಲ್ಲ ಫಲ ಮಂಡ ಸಂಬಳ ಅತ್ತ ಅರ್ಥ ಕರ್ಮ ಈ ಮಲ್ಪುನಂಚಿನ ಬೇಲೆನಿ ನಿಯತ್ತಡು ಮಲ್ಪು ಎಡ್ಡೆಡ್ ಮಲ್ಪುಲ ಫಲ ಪ್ರತಿಫಲದ ಅಪೇಕ್ಷೆ ಈ ಯೋಚನೆ ಮಲ್ಪುಡ್ಚಿ ಎಂಕುಂದುವೇ ಬೋಡು ಇನ್ನಿತ್ತ ಬಯ್ಯಾಣಗ 10,000 ಸಾಲದಾಗ ಕೊರಿಯರುಂಡು ಐಕ್ ಬೋಡು ನಾನು ಬೊಲ್ಪುಗು ಬೋದು ಏರೆಗ್ಲ ಉಪಕಾರ ಮಲ್ಪೆಂದು ಪೋಂಡ ಬಯ್ಯಾಡು 10,000 ತಿಕ್ಕೊಂಡತ್ತೆ ಎಂಕ್ ಏತು ಕೊರಡೊಂದು ಈ ಯೋಚನೆ ಮಲ್ಪುಡ್ಚಿ ಈ ಮಲ್ಪುನೇನು ಮಲ್ತೊಂದು ಪೋಲ ಈ ಎಣ್ಣಿನ ಅಡ್ದು ಹೆಚ್ಚ ಯಾನು ಕೊರ್ಪೆ ಅಂದು ದೇವೇರ್ ಬಂತೀನಿ ಧರ್ಮೋ ರಕ್ಷತಿ ರಕ್ಷತಿ ರಕ್ಷಿತ ತಿರ್ತ ಇಲ್ಲದತ್ತ ಆಪೆದ ಆಯನ ಪ್ರೇಮನಾಥನ ಬುಡಿದ್ದಿ ಒಂಜಿದಿ ಪೆತ್ತಲ ಅಧಿಕಾರ ಸಂಘ ಧರ್ಮ ರಕ್ಷಣೆ ಅಲ್ಪ ನೀನು ಧರ್ಮ ರಕ್ಷಣೆ ಜನ್ನಲೆ ಖಾತೆ ನೋಡು ನಿಕ್ಲಿ ಓದಿನಕ್ಲು ಮಲ್ಲ ಸಂಗಾತಿ ಆಪು ಎಂಚಿನ ಓದಿನಕ್ಲ ಮರೇಜಿ ಏನು ಒಂಜಿ ಜಕ್ಕೆಲ್ದಿ ಒಂದು ಸುರುಂಟುದು ಬದುಕುದಿನಿ ದೈತಿನಿ ದೈತಿನಿ ಅವು ಪುಗೆ ಹೋಪನು ಓ ಪುಗೆ ಇಂಚ ಇಂಚ ಒಂಜಿ ದೀವೊಂದು ಎಂಚಿನ ಚಿಮಿನಿ ದೀವೊಂದು ಹೋಯ್ತು ಚಿಮಿನಿ ಸುಂಟದನ್ನ ಆ ಚಿಮಿನಿ ನತ್ತಿ ಬಕ ಎಂಕಲ ಅಪ್ಪ ಎಂಕಲ ಅಲ್ಲಿಡ ಅಂಚನೆ ಎಂಕಲು ಉಪವಾಸ ಮಾಡ್ತೊಟ್ಟು ಆ ಸಂಕದ ಏಪದುಲ್ಲ ಸಂಕಲ ಸಂಕದ ಸೇತಿ ಸುರುಂಟು ನೋವು ಕೇಳಿ ಸುರುಂಟುನೆ ಅವು ಇರ ಕತ್ತೆರ್ದು ಪುಗೆರ ಬಾರ್ದು ಬತ್ತಿ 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 ಎಂಚಿನ ಬತ್ತಿಯ ಮಾರ್ಯರೆ ಇತ್ತೆ ದಾದ ಗೊತ್ತು ನನ್ನ ದೇವೇರ್ ನಾ ಚಂದ ಯಾನಿ ಇತ್ತು ಮಲ್ಲ ಮಲ್ಲ ಪುರಾಣ ಪಾತೇರಿ ಅತ್ತ ಮಂಡೆ ಚುಡೆ ಅತ್ತ ಮಂಡೆ ಬೆಚ್ಚೋಡೆ ಪಾತೇರ್ನೆ ಅಪ್ಪಗ ಮಂಡೆ ಹೆಚ್ಚದಕ್ಲು ಕೂಡ ಪುರಾಣ ಆತೇರ್ನೆ ಮಂಡೆ ಹೆಚ್ಚದಕ್ಲು ಮಾತ ಪುರಾಣ ಆತೇರ್ನಂದತ್ತೆ ದೇಬೇರಿನ ಈತ ನಂಬುದಿಲ್ಲ ಕೃಷ್ಣ ದೇಬೇರ್ನ ಬಂಡ ಏಪಲ ಅಲ್ಪ ಉಡುಪಿಗೆ ಉಡುಪಿಗೆ ಪೋದು ಮುಲ್ಪಾಡ್ದು ಪೋದು ಶನಿವಾರ ಉಂಡು ಬತ್ತಿದೆ ನೆಲಟ್ಟು ಗೊತ್ತುಂಡ ಎಡ್ಡೆ ಓಡು ಪೋಲು ಎಡ್ಡೆ ಅಪ್ಪನ ತೋಜಿ ಕೃಷ್ಣ ಕೊರಡು ಕೃಷ್ಣ ಕೊರಡು ಮಿತ್ತಿದೆ ಕೊರಡು ಮಿತ್ತಿದೆ ಇರೇಂಜ್ ಕತೆ ಆತುಂಡೆ ಅಂತೆ ನೆಕ್ಕು ದುಂಬುಲ್ಲೋರ ಒಂಜಿ ಒಂಜಿ ಪೊಂಜು ಪೊಂಜು ಉತ್ತಲ್ಗೆ ಬಾರಿ ಪುದಾರ್ಥ ಪ್ರಚಾರದ ಪೊಂಜು ಊರುಡು ಪ್ರಚಾರ ಅಂಡ ಮಾತ ಸುಮಾರು ಜನ ಮಾತ ಗುರ್ತದಕ್ಲು ಮತ್ತೆ ಇಲ್ಲಡೆ ಬತ್ತು ಒಂದಿತ್ತೇರು ಒಂಜಿ ದಿನ ಆಲ್ ಬೇತೆ ಊರಿಗೆ ಮದಿ ಮೇಲ್ತು ಕೊರಿಯರು ಕೊರ್ದಾನಾಗ ಈ ಊರ್ದಂಜಿ ಗುರ್ತದಯೆ ಆಡೆ ಪಾತೇರಿಯರೆ ಉಂಟು ಮಲ್ಲೇನು ತುಯ್ಯರೆ ಅಂತ ಪೋಯಿ ಪೋದು ಪಾತೇರು ನುಪ್ಪುನಾಗ ಆ ಊರು ಡುಂಬಲ್ ಮದಿಮೇದ ಪೋಯ್ ಬುಕ್ಕ ಗುರ್ತಾಯಿನ ಊರಿ ಬರೋದುಲ್ಲಿ ಬಣ್ಣಗ ಬಲ್ ಪಂಡಲಿಗೆ ಈ ಇರುತ್ತೆ ಇತ್ತೆ ಮೀನಿ ಪೋಯರ್ ನಂಡ ಸಿಕ್ಕದು ಊರು ಬ್ಯಾನೆ ಇರು ಮಂಡೆ ಚಾಲ್ಬಿಡ್ಚಿ ಇರು ಮಂಚದರಿ ಟುಕುಲೊಲ್ಲಿ ಇರು ಪೋದು ಅಟ್ಟೋಡು ಕುಳ್ಳುಲಿ ಇತ್ತೇರಿ ಬರೋದುಲ್ಲೇತ ಆಡೇನು ಪಾತೇರ್ದ ಇವಕ್ಕ ಇರನೆ ಕಡಪುಡ್ ಬೇರೆ ಆತ ಹೊರ್ತು ಕೊರಿ ಬತ್ತೇನಾ ಬತ್ತನೆ ಮೂಳು ಬತ್ತದ ಕುಳ್ಳದ ಎಡ ಮಂಚೋಡು ಮಾತ ಕುಳ್ಳುದು ಪಾತೇರ ನುಪ್ಪುನಾಗ ಕಂಡನಿ ಬರ್ಪುನ ತೋಜಿ ಕಂಡನಿ ಬರ್ಪುನ ತೋಜಿ ಬೆಟ್ಟಿಗೆ ಬಳ ಬಂಡಲ್ಗೆ ಈರ್ಪೋದು ಮಂಚದಾರಿಟ್ಟು ಕುಳ್ಳುಲಿ ಕಂಡನಿ ಬತ್ತಿ ಬೆಟ್ಟಿಗೆ ಕಂಡನಿ ಪಾತೇರಿ ನಾನು ಮಲ್ತದ ಪೆಂಟದಂಚೆ ಕಡಪುಡ್ಬೆ ಐದು ಬುಕ್ಕ ಈರೇಗೆ ಬೋಲಿ ಅತ್ತ ಇಲ್ಲೇನು ಮಾತ ಅಟ್ಟೋಡ್ತೀನಿ ಕುಳು ಅಂತೂ ಒಂದುಲ್ಲಿ ಮಂಚದಾರಿಟ್ಟುಲ್ಲಿ ಕಂಡನಿ ಬತ್ತಿ ಕಂಡನಿ ಬತ್ತದನಗ ಕಂಡನಿ ಬುಡದಿಯಲ್ಲೂ ಸುಲಭಡು ಕಡಪುಡ್ ನಿಂಚೋತು ಮಂಡೆ ಚಾತೇರ್ ನಾನಿಲ್ಲ ಆತರು ತರೆ ಚೋಡು ಸೀದಾ ಪೋಪುನಿ ಆ ಉಪ್ಪುಜ್ಜಿ ಮುಂಚಿಜ್ಜಿ ಪುಲಿದ್ದಿ ಅಂಚಾಂಡು ಸೀರೆ ಬೋಡು ಬಂಗಾರ ಬೋಡನ್ನು ಕೊಂತುಜ ಪೋಪುನಿ ಬಣ್ಣಗ ಮಾರ್ಗಾಲ ತಂದು ಬರ್ಪ ಬಯ್ಯಾಡು ಮಂಡೆ ಚೋಡು ಮತ್ತೆ ಅಂಚು ಗೋಡೆ ದಂಚು ತಿರುಗಿ ಜೆತ್ತನ್ನು ಬೊಲ್ಪುಗ ಬುಡದಿಲ್ಲ ಕೊಡೋದು ಅಕ್ಕದು ಕೂಡ ಬೋದಾಪುನು ಅಂಚ ಬತ್ತಿಟ್ಟಿ ಕಂಡ ಬಂಡಲಿಗೆ ನಂಗೆ ಏತು ವರ್ಷ ಅಂಡಿ ಮದಿಮೆ ಅದು ದಾದಾಲ್ಪುನು ಒಂಜಿ ಸರಿಟ ಕಡೆಪ್ಪುನಜ್ಜಿ ಒಂಜಿ ಚೌಲಿದ ಬರ್ಕಂದಂಡ ಬರ್ಪುನದ್ದಿ ಒಂಜಿ ಸೆಕೆ ಆಪುಂಡು ತಿರ್ಗಾಡುಂದಂಡ ದಾಲದ್ದಿ ದಾದಾಲ್ಪುನು ದಾದ ಐಕಿಂಬಿಯ ಬಂಡೆ ದಾವಾಲ ಮಂಡೆ ಚಾಲ್ ಪೊಡಿಚಿ ಮಿತ್ತದಾಯಿ ಕೊರ್ಪಿ ಮಿತ್ತದಾಯಿ ನಿಜವಾದ ಬಂತ ದೇಬೇರಿ ಮಿತ್ತದಾಯಿ ಕೊರ್ಪಿ ಮಿತ್ತದಾಯಿ ಕೊರ್ಪಿ ಆತ ಹೊರ್ತು ಇಂದು ನಾಡ ಪೂಜೆ ನಾನು ಬಳಿಗೆ ಕುಡಬಣ್ಣಿಯರ ಸುರು ಮಾಡ್ತಾರೆ ಎಂಚು ನೀರೇನು ಮದಿ ಮೇದ ಬತ್ತೇನೆ ಒಂಜಿ ಕಿಲು ಬಂಗಾರ ದಿತ್ತಿನೆಲ್ಲ ಕೊಂಡು ದಿರ ಅಡವ್ ದಿತ್ತಾರೆ ದಾದ ಅನ್ಪುಂಡು ಗೊತ್ತಾಪುಜಿ ಎಂಚಿನ ಬಾರಿ ಬೇಜಾರು ಅಪ್ಪನ ಅಂಚಾಪು ಕೀಲು ಬಂಗಾರ ದಾನೆ ಅಲ್ಪನೆ ಅಂಚ ಇಂಚ ಮಣಂತಿ ಪಣ್ಣಾಗ ಆತ ಹೊರ್ತು ಗುಂಬೆ ಬಂಡೆ ಕಂಡನಿ ಅಪ್ಪ ಕಂಡನಿ ನಿಗಂಟು ಹೊಲ್ತು ಬರ್ತದೆ ಎಂತು ಪೇಂಟೆಡ್ ಗಡಂಗಿಡ್ಲ ಸಾಲ ಆತಂದೆ ಇನ್ನು ಎಂಚಿನ ಹೊಲ್ತಲ್ಲ ಗೋಪುಜಿನ ಮನೆ ಅದು ಹೊರತುಂಡಿಗೆ ನಮ್ಮದೇ ಮಂಡೆ ಚಲ್ಪ ಮರ ಇದೆ ನಿಕ್ ಬಂಗಾರತ್ತ ನಿಕ್ ಕೀಳಿದಾಯಿ ಮಲ್ಲ ಮಲ್ಲ ಬಂಗಾರದ ಗಿಟ್ಟೇರಿ ಮಾಲೆ ಬರ್ಪುಂಡು ಇಲ್ಲಡಿ ಕಣ್ ಮಿತ್ತದಯ ಕೊರ್ಪಿ ಮಿತ್ತದಯ ಕೊರ್ಪಿ ಇಂದುಲಾಪುಜಿ ನಂಡು ಪಿರಸುರು ಮಲ್ತಾರೆ ಎಂಚಿನೆ ಒಂಜಿ ಜಾಗದ್ದಿ ಏತು ಸ ವರ್ಷ ಒಂದು ಬಾಡಿಗೆಡ್ ಬದುಕುಣ್ಣಮ್ಮ ಒಂಜಿ ಜಾಗ ಆವಡು ಅಂಚಿನ ಇಲ್ಲ ಆವಡು ಮಾಲಿಗೆ ಆವಡು ಅವು ಆವಡು ಇಂದಾವಡು ಮೆಂಡಿ ದಾಯ ತರೆಚ್ಚ ಮಲ್ಪ ಮರ ಇದೆ ಮಾತ ಮಿತ್ತದಾಯ ಕೊರ್ಪಿ ಮಿತ್ತದಾಯ ಮೂಗ್ರೋಡು ತಡೆ ಗಬಕ್ಕಲಾಗಿ ಲಾಗದ ಬಂಡೆಗೆ ಮಾತ ಮಿತ್ತದಾಯನೇ ಕೊರ್ಪುಂಡ ಅಡಿಟ್ಟು ಮಂಚದ ಅಡಿಟ್ಟು ಎಂಜಿನ ಸೀದಾ ಪೋಯಿಗೆ ಅಂಚ ಮಾತ ಮಿತ್ತುದಾರೇ ಕೊರ್ಪೇರ್ನ ನಮ್ಮ ಮಣಿಪಂದೆ ಕುಳ್ಳುಂಡ ಮಿತ್ತುದಾರ ನಲದ್ದಿ ತೀರ್ಥದಾರ ನಲದ್ದಿ ನಾವು ಬೆನ್ಪುನೇನು ನಮ್ಮ ಮಲ್ಪೋಡು ದಾದಾ ಮಲ್ಪುನ ಬೇರೆ ಮಲ್ತೊಂದಿತ್ತನ ಕೊರ್ಪುನ ದೇವೇರು ಕೊರುವೇರು ತುಕ ಅತಿ ಈ ನೀರು ಇಂಚನೇ ಪಾತೆರಂದು ಕೊಳ್ಳು ಬರಾತಿ ಅಷ್ಟೇ ಮಿಗದಲ್ಲ ಎಂಚಿನಲ್ಲ ಮೂಡೆ ಅಲ್ಲ ಮಲ್ಪೆರ ಉಂಡ ಒಂಜಿ ಎಂಚಿನ ಒಂಜಿ ಪದಂಗಿದ ಪಾಯಸ ಅಲ್ಲ ಮಲ್ಪೆರ ಉಂಡ ಈ ಸರ್ತಿ ಆಯ್ತಾ ಕತೆ ಜಾನು ಬಲೆಗೆ ಮರತ್ತದ ಪೊಕ್ಕಡೆ ಮಣಿ ಪಂದೆ ಬೇತೆ ಬೇತೆ ಪಾತೆ ತಿರ್ಗಿ ತಿರ್ಗಿದ ನಾಯಿ ಬಟ್ಟಿದ ಐತಡಿಗೆ ಬತ್ತಲೆ ಕಾಡಿಗೆ ಬೇರೆ ಬಲ್ಪುವ ಬೇರೆ ಬಯ್ಯ ಇರ್ಪೇರು ಜೋಕುಲು ಎಂಕುಲು ಎಂಕು ಕುಟ್ಟುವ ಅಮ್ಮ ಆ ಪೇಡ ಅರ್ನಿಲ್ಲ ಇನಿ ಇಂದು ಸೇಮೆದ ಪಾಯಸಗೆ ಈತಿದ ಮಲ್ಲ ಬೀಜ ಮಾಡ್ತೇರಿಗೆ ಎಂಕುಲೆಗೆ ಒಂಜಿ ಪದಂಗಿದ ಪಾಯಸ ಬರ್ಪುಣ ಯೋಗಲ ಅಷ್ಟೇ ಮಿಂದಂಡ ಒಂಜಿ ಮಾತಾಡ್ಲಿಲ್ಲ ಮೂಡೆ ಅಲ್ಪು ಜರ ಎಂಕುಲಿಲ್ಲ ಒಂಜಿ ಮೂಡೆ ಅಟ್ಟೇಮಿ ಬಂಡ ಅಟ್ಟೇಮಿ ಅಟ್ಟೇಮಿ ದಾನಿ ಅನ್ನ ಮೂಡೆ ಪಾಯಸ ಇಂದು ಮಾತ ತಿನಿಯರೆ ಐತ ಮಣದನಿ ಗುಂಡೆ ಮೀನ್ ಗುಂಡೆ ಮೀನ್ ಮಂಡನ ಆನಿ ಕೋರಿದಾಜಿಪು ಮೂಡೆ ಆಲ್ತೆ ತಿನಿಯರೆ ಇತ್ತ ದೋದೇಸಿ ಅನ್ಪೇರ್ ಮಾತ ಅಂಚ ಬಹುದೋಸಿ ದ್ವಾದೇಸಿ ಅತಿ ಅಷ್ಟೇಮಿದೆ ಮನೆದೇನು ದ್ವಾದೇಸಿ ಅಂಚ ಅತಿ ಮಾತ ಮಲ್ಪೇರು ಪೇಂಟೆಡೆ ಮಾತ ಅಂಚ ಎಂಕ್ಲೆಗ್ ಅಟ್ಟೆ ಮಿಲೆಜ್ಜಿ ಅನ್ನ ಗುಂಡೆ ಮಿಲೆಜ್ಜಿ ಒಂಜಿ ಇಲ್ಲಲ್ಲ ಒಂಜಿ ನಾಯಿಲ ಬುಚ್ಚಲ ತಿನ್ಗೆ ಪುಚ್ಚೆ ಪಲ ಉಲಯತೆ ಉಲೈ ಮಲ್ತನ ಕೋರಿದ ಮುಳ್ಳು ಮೀನ್ದ ಮುಳ್ಳು ನೆನೆ ತಿನ್ಪುನತ ಪುಚ್ಚೆ ಪುಚ್ಚೆ ಸಜ್ಜಾತಂದು ಆಂಡ ಇವ ಪಿದಾಯಿಡ್ ಒಂಜಿ ನಾಯಿ ಇತ್ತನಿಗೆ ನಾಯಿ ಕೊಲ್ಲ ಕೊಂಡೊಂದು ದಕ್ಕಣತ ತಿಕ್ಕುನೆ ಅವು ದುಂಬು ಮತ್ತ ನಾಯಿಗಿಲ್ಲ ಪೊರ್ಲುಡು ಬಂಜಿನ ಜೇರಿ ತಿಕ್ಕುನೆ ಅಟ್ಟೆ ಮಿದಾನಿ ಅಂಚೆ ನಾಯಿ ಒಂಜಿ ದಿನ ಮೆಲ್ಲ ಪುರ್ಸೋತುಪ್ಪುನ ಇಂಚ ಬತ್ತದು ಪುಚ್ಚೆಲ್ಲ ಎತ್ತು ಕೆಂಡಿಗೆ ಪುಚ್ಚಕ ಅಟ್ಟೆಮಿಯಪ್ಪ ಪುಚ್ಚೆ ತನ್ನ ಬೆಚ್ಚು ಹೊಡ್ತೀನಿ ಕಂಡನ್ನ ಹಿಡ್ದನ್ನದೆಲ್ಲ ಕಿರಿಕಿರಿ ಅದು ಪುಚ್ಚ ನನಗೆ ನಿಕ್ಕ ಅಟ್ಟೆ ಮೇಣ ತಾನೆ ಗುಂಡೆ ಮೇಣ ತಾನೆ ಮುಜುಗಾಸ ಮಡೆ ನಾಕುನ ಬೇಲೆತ ನಕ್ಕು ಪೋ ನಾಯಿ ತಿರುಗುದು ನನಗೆ ಅಂದಪ್ಪ ನಿಕ್ಕ ದಿನಾಲ ಅಷ್ಟೇಮಿ ಅಂದು ಸೀದಾ ಪೋಣು ಅಂಚನೆ ಆತನ ಇತ್ತು ನಾಯಿಗೆ ದಿನಾಲ ಅಷ್ಟೇಮಿ ಇದ್ದನಾಗಿ ಅಷ್ಟೇ ಮಿಲಿಜ್ಜಿ ಗುಂಡೆ ಮಿಲಿಜ್ಜಿ ಎನ್ನ ಅವಸ್ಥೆ ಅಂಚ ಆತನ ಗುರ್ತದಕ್ಲು ಏರನ್ನ ಗುರ್ತದಕ್ಲು ಕೊರ್ಪುನಕ್ಲು ಏರುಲ್ಲೇರು ಇತ್ತೆ ಕೊರ್ಪುನಕ್ಲು ಉಲ್ಲೇರು ಪುದಾರ್ ಬರ್ಪುನ ನಂಡ ಕೊರ್ಪುನಕ್ಲು ಏತು ಜನ ಉಲ್ಲೇರು ಪುದಾರಿದ್ದಂದೆ ಕೊರ್ಪುನ ಏರ್ಲದ್ದಿ ಪುದಾರಿದ್ದಂದೆ ಕೊರ್ಪುನ ನಂಡ ಒಂಜಿ ಮಾತ್ರ ಬೇರೆ ಆ ಒಂಜಿ ಓದುನ ಪತ್ರಿಕೆ ಗುಪ್ತ ಸಮಾಲೋಚನೆ ಬರ್ಪುನ ತೈಕ್ ಮಾತ್ರ ಹೆಸರು ಬೇಡ ಊರು ಬೇಡ ವಿಷಯ ಮಾತ್ರ ಬುಕ್ಕ ಪ್ರತಿ ಒಂಜಕ್ಲ ಪುದಾರ್ ಬಯಕುನಂಚಿನ ಜನಕ್ಕಳು ಅತೇನು ಪನ್ನಗ ಒಂಜಿ ಚೂರು ಇರೇಗ ಅಭಾಸ ತೋಜಿಲ್ಲ ಸತ್ಯ ವಿಷಯ ಅಂದತೆ ಬುಕ್ಕ ದಾದಾ ಅಂತೀರ ಕೆಲವೊಂದು ಯಾನ್ ಕೊರನೇರಗಳು ಗೊತ್ತಾ ಅಂದಪ್ಪ ಯಾನ್ ಕೊರನ ಗೊತ್ತಾವ ಅಂಚನ್ ಮುರೇ ಪುಸ್ತಕ ಕೊರ್ತೆ ಜೋಕ್ಲಿಕ್ಕೆ ಯಾನ್ ಕೊರನ ಗೊತ್ತಾವ ಯಾನ್ ಬುಕ್ಕ ವರ್ಷ ಕೊಡೆ ಪಂಡು ಯಾನ್ ಓಲ ಯಾನ್ ಮತ್ತೆ ಅಂಚ ಪಣ್ಣ ತರ್ಪುಜಿ 10 ಸರ್ತಿ ಅನ್ಪೆ 10 ಸರ್ತಿ ಪಣ್ಣಗ ಹೊರ ಪಣ್ಣಗ ಅಂಚಾದೆ ಏರಡಕ್ಕೇನು ನಂದು ಗೊತ್ತಾಪುಜಿ ಇಂದ ಈ ಸರ್ತಿ ಅಷ್ಟೇಮಿ ಬೋರ್ಚಿ ನಮ್ಮ ಅಂಚತ್ತಿ ಸಂಬಂಧದಾಗಲ್ಡ ಕೇಂದ್ರ ನಮ್ಮ ಎಲ್ಲಿ ಅಪ್ಪಣೆ ಯಾನ್ ಕೇನೇರ ದಯ ಬೋಪುಜಿ ಗೊತ್ತು ನಾನು ನಮ್ಮ ಮಕ್ಕಳು ಒಂಜಿ ಸ್ವಾಭಿಮಾನ ಪನ್ಪುನ ಒಂಜಿ ಉಂಡತೆ ಸ್ವಾಭಿಮಾನ ಬಿಡುದು ಬದುಕ್ಯಾರ ಅಪ್ಪನ ಅಂಚ ಮಾತ ಯಾನತೆ ಕೇನು ಬೋಪುಡು ಸತ್ಯ ದೇಬೇರ್ನ ಜವನ್ ಪೆಂಬಲ್ನ ಅಜ ಪನ್ಪೆ ಅತ್ತ ವಿಷಯ ಇಲ್ಲ ಒಂಜಿ ಪೊರ್ಲುದೊಂಜಿ ಗಟ್ಟಿದ ಎಲ್ಲ ಹಾಕೋದು ಉಂಟು ಸತ್ಯ ಕೇನೇರ ಉಂಡ ಕೊರ್ಪು ಕೊರಂದನೆ ಏರ್ಲಿ ಕೊರ್ಪು ನಕಲೆ ಇಪ್ಪುನು ಅಣ್ಣ ಬೇರೆ ಒಂಚೂರು ಇಂದು ಕೇನೇರ ಆಪುಜನ ದಾಯ ಬಲ್ನಿ ಕೇನೇರ ದಾಯ ಬುಕ್ಕ ಅಲ್ಪ ಮುಲ್ಪ ಬರ್ತದೆ ನನ್ನ ಇಲ್ಲೋ ಕೇಳ್ದಾನಿ ಓ ಯಾನು ಕೊರ ನೀನು ಒಲ್ಪ ದೀತಾಯ ಜೋರ್ಡು ಲೆತ್ತದ ಬಂದ್ಬಿಡು ಕೇನು ಲೆಕ್ಕ ಯಾನು ಕೊರ ನೀನು ಒಲ್ಪ ದೀತಾಯ ಓ ಮಿತ್ತಿಡ್ ದೀತಾನ ಓಹೋ ಹೋ ಯಾನು ಕೊರ್ತೆ ಅಂತ ಗೊತ್ತಾವಡಂದ ದಾದಾ ನಂಚ ಮಾತ ಉಂಡು ಐಕ್ ಬೋಡದು ಇಜ್ಜಿ ಇಂದ ಈ ಸರ್ತಿ ಅಟ್ಟೆಮಿ ಬೋಡ್ಚಿ ಜೋಕ್ಲೆ ನಾಡೆಗೆ ಎಂಕ್ ಗೊತ್ತು ನಿಂಗೆ ಇರೇ ಗೊತ್ತು ನಮ್ಮಲ್ಲ ಬಂಜಿ ಗೆಂಜಿನಲ್ಲ ಒಂಜಿ ಚೌಲಿ ಗುಟ್ಟು ಸುತ್ತದಲ್ಲ ಜೆಪ್ಪಲಿ ಜೋಕುಲ್ಗೆ ಏನ್ಪನ ಆಯ್ ಪೋಕುರಿ ದಾಲದ್ದಿ ಪುಡೇರ್ವೆ ಬುಕ್ಕ ಬತ್ತೊಂದು ಎಲ್ಲಿ ಇಂಬಿ ಇರೇರ್ದು ಮಲ್ಲ ಪೋಕ್ರಿ ಒಂಜಿ ವಿಷಯ ಉಂಟು ಮಾರ ಇದು ಈ ನೆನಪು ಮಲ್ತನೆ ಎಡ್ಡೆ ಈ ಪಣ್ಣಂಚನೆ ಏರೇರ್ದ ಸಂಬಂಧ ದಕ್ಕಲ್ದ ಕೇಂದ್ರತ್ತ ನಂಕೊಂಜಿ ಬಂದಾಪುನು ಅಂಶಾನಿ ಪೆಟ್ಟಾಪುನು ಅತ್ತ ಎನ್ನ ಆಯದ್ಯನ ಎನ್ನ ಒಟ್ಟು ಕಲ್ತನಯೇ ಓ ಮುರನೆ ಅಲ್ಪ ನಮ್ಮ ಸಂಕದ ಆಪೆದ ಮೇಟು ಒಂಜಿ ಮೂಜಿ ಮಾಲಿಗೆದ ಇಲ್ಲೊಕ್ಕೆಲ್ಲ ಈಗ ಇಲ್ಲೊಕ್ಕೆಲ್ಲ ಅದು ಬಣ್ಣಾಗ ನಮ್ಮ ಊರ್ನ ಹುಕ್ಕುವೇಜ ಅಂದ ಅಂದ ಯಾನು ಕಾಯ್ ಪಂತಿಜಿ ಬನ್ನಿ ಮರತ್ತನ ದಿಪ್ಪ ನಾನು ಪೂದಿತ್ತೆ ಆಯೇ ಎನ್ಕ್ಲ ಒಟ್ಟು ಕಲ್ತನತ್ತ ಲಕ್ಷ್ಮೀಪತಿ ಪುದಾರ್ ಲಕ್ಷ್ಮೀಪತಿ ನಂದು ಪುದಾರ್ ದೊಳಕೊಂಡು ಇವತ್ತು ಮಲ್ಲ ಇಲ್ಲಿ ಮೂಜು ಮಾಲಿಗೆ ಅರ್ಧ ಇಡೀ ಜಾಗಗುಂಡತಿ ಸುತ್ತ ಗೋಡೆ ಆಟದೇರು ಇವತ್ತು ಗೋಡೆ ಉಲ್ಲ ಎಂಚ ಆ ತೆತ್ತರ ಗೋಲಗು ಉಲಾಯ್ಡ್ ಎಂಚಿನ ಉಂಡು ಏರೆಗ್ಲ ಗೊತ್ತ ಇಲಿಯತ್ತು ನಾಯಿ ಪಿಲಿತಲೆಕ್ಕನೆ ಉಂಡು ಮಲ್ಲ ಜನಾಧಿಪತಿ ಕಾಡಿ ಮಾತ ಬೋಪೇದಿನ ಮಲ್ಲ ಅಲ್ಲ ಮಲ್ಲ ಮಲ್ಲ ಒಂದೊಂದು ಆಡ ಆತುಂಡು ಆಡ ಆತುಂಡು ಆಯ್ ಬಂಗಾರದ ಮಾತ ತುಂಡು ಮಾತ ಕಣಪುಂಡು ಆಯ್ತ ಮಾತ ಬೇಲೆ ಬಾರಿ ಮಲ್ಲ ಜನ ಒಟ್ಟು ಕಲ್ತನೆ ಒಟ್ಟಿಗೆ ಅಲ್ಲಿಯಪ್ಪನಿಗೆ ಎಂಚಿನ ಯಾ ಆಯ ಮಾತ ನೆಲ್ಲು ನೆಲ್ಲು ಬುತ್ತಿವಾಡು ಎನ್ಮಿನ್ ಬುತ್ತಿ ಬತ್ತೊಂದು ಅರ್ಪುಂಡು ಆಯ್ ಕೊಣತ್ತಿನ ಮಾತೆ ಆಯ್ ತಿನ್ನೇರಿದ್ದಿ ಬಾಕಿ ದಕ್ಲಿಗೆ ಕೊರ್ಪುಂಡು ಆಯ್ ಯಾನು ಕೊಣತ್ತಿನ ತಿನ್ಪುಂಡು ಅಂದ ಭಾರಿ ಆತ್ಮೀಯ ಭಾರಿ ಆತ್ಮೀಯ ಆಯ್ ಬಜ್ಜಿಲಿಂದ ಅಂಡ ಅಂಡಿ ಬಜ್ಜಿಲಿಂದ ಅವಳು ಮೊರೆತಿ ಎಂಕ್ಲಿನ ಇಲ್ಲ ಅಲ್ಲ ಮಾತ ಎಂಕ್ಲ ನೀ ಮೊರ್ತಿದ್ದೆ ಮೊರೆಪುನು ಅದು ಬೇತೆ ದಾಳಿ ತಿನ್ನೆ ಕಮ್ಮಿ ದಂಡ ಬಜ್ಜಿಲತಿ ಆಯ್ ಮಾತ ಆಯ್ ತಿನ್ಪುಂಡು ಎಣ್ಣ ಬುತ್ತಿನ ಮಾತ ಹೋಯ್ತಿ ಇರ್ತದೆ ಕೆಲವರಿಗೆ ಅಕ್ಲಿಗಿಂತ ಅಪಾಗ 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 ಆಯ್ ಎಂಕ್ಲ ಅಲ್ಪ ಕಲ್ಪುನಗಳಂಚನೆ ಯಾನು ಮಾತ ಆಯನ ಎದುರು ಮಾತ ನಲಿಪುಂಡು ಮತ್ತೆ ಪಕ್ಕಡೆ ನಮ್ಮಡೆ ದಾಲಿದ್ದೆ ಅವಾಗ ಇಂಕು ಮಾತ ಕೊರ್ಪುಂಡು ದುಡ್ಡು ಮಾತ ಕೊರ್ಪುಂಡು ನಲಿಪು ನಾಲ್ಕು ಜನ ಅಕ್ಳು ಮಲ್ಲ ಮಲ್ಲ ಜನ ಅಕ್ಳು ಮಲ್ಲ ಮಲ್ಲ ಅಕ್ಳು ಜೋಕ್ಲು ಸುಮಾರು ಕುಳ್ಳುದು ಏನನ್ನು ಮಾತ ನಲಿಪ ಅವನು ಮಾತ ತೇಲ್ ಬಗ್ಗ ಅವನು ಮಾತ ಎಂಕಪ್ಪ ಕೊರ್ ದುಡ್ಡು ಮಾತ ಕೊರ್ಪುನಿ ಅಂಚ ಯಾನ್ ಆಯಡ ಪೋದು ಕೇಂಡೇನ ಕೊರ್ವಿ ಓ ಕೇಂಡ ಕೊರ್ಪಿ ಕೊರ್ವಿ ಹೌದ ಸತ್ಯನ ಪನಬುದಾಯನ ಬಿಂದು ತಿನು ಪಿನನಾಕೆ ತೂರನೆ ಪನಬುದಾಯಿ ಬಿಂದು ತಿಂಪಿನನಾಕೆ ತಿನ್ಪಿನ ನಂಕ್ ದೂರನೆ ಕುಂದು ನಾಡುನ ಕಾಲ ಕೀಣಿಲಿ ಮಂದೆ ಮಾನಿಲೆಡ ಕುಂದು ನಾಡುನ ಕಾಲ ಕೀಣಿಲೆ ಮಂದೆ ಮಾನಿಲೆಡ ಅಂದ ಸತ್ಯೋನ ಪಣವುದಾಯನೆ ಬೆಂದು ತಿನ್ಪಿನ ನಂಕ್ ದೂರುನೆ ಅಂದ ಸತ್ಯನ ಅಂದ ಸತ್ಯೋನ ಸತ್ಯನ ಸತ್ಯನೇ ಬೊಕ ಸತ್ಯ ತಂದೆ ಎಂದು ಬಾರಿ ಸರ್ತಿ ಬಂದು ಈ ಬಂಗಾರದ ಬಣ್ಣದೇನು ಮತ್ತೆ ಪಾಡೊಂದು ಬರೋ ಅವು ಸಂತೆದ ಸಂತೆದೇನು ಪಾಡೊಡ್ಚಿ ಅವು ನಾಲಿಡಿಂದ ಶುರು ಆಪುಂಡು ಅವು ಆಪೆದಾರ್ ಮುರಾಣಿ ಫೋನಾಗ ಅಕ್ಕಲು ಮತ್ತೆ ದಕ್ಕುನಿ ಅಂಚಿ ದಕ್ಕಲು ಮತ್ತೆ ದಕ್ಕು ಇರುತ್ತೆ ಐನ್ ಮತ್ತೆ ಮಲ್ಲ ಪಾಡೊಂದು ಪಾಪ ಬೇಜಾರಲ್ಲ ಒಪ್ಪ ಬರ್ತಾರ ಅತ್ತಿ ನೋಡಿ ಕೊಪ್ಪ ಗುರುಪು ಕೊಪ್ಪಗತ್ತಿ ಒಪ್ಪಗು ಬಂಗಾರದ ಬಣ್ಣ ಹೊರಪದಾರ ನಂಗೆ ಐಕ್ಲ ಗತಿ ಇಟ್ಟಿದೆ ಅತಿ ಇರು ಇರ್ನ ಒಟ್ಟು ಕಲ್ತಿನಾರು ಅವ್ರು ಬಾರಿ ಮಲ್ಲ ಕೋಟೆ ಅದಿ ಕೋಟೆ ಅದು ದೇವೇರೆ ದೇವೇರು ಒಬ್ಬಕ್ಕ ಇಲ್ಲೂ ಕೊಲ್ದ ಇಂಚಿನ ಮಾತೆರೆಗಳ ಬಂಗಾರದ ಪಾವಲಿ ಉಂಡುದುಲ ಯಾನ್ ಮಾತ್ರ ಪೋ ಎಂಗ್ ಕೊರ್ಜೆ ಎನ್ ಕೊರ್ತಿ ಅವು ಯಾನ್ ಪೋನ ತಡ ಅಣ್ಣ ನಂದು ಬುಕ್ಕ ಎನ್ನೆದು ಬರಿಟು ಕುಲ್ನಕ್ಲೆ ಅಂತ ಕೊರ್ತಿ ಅವು ಮುಗ್ಗಿಂಡ ಅದು ಅವು ತೊಂದರೆ ಅವು ಒಟ್ಟು ಕಲ್ತ್ರೆ ಅದು ಈರಲ್ಲ ಮಣಿಪದ ಒಲ್ಲಿ ಇಂದು ಪೂರ ಬೆಂದು ತಿನ್ಪುನಾಗಲಿಕ್ಕೆ ಕಾಲತ್ತು ಬೊಕ ನಮ ಪೂರ ಆ ಜನತ ಕೂಲಿ ಬೇಲೆ ತಗಲಿದ್ದು ಕಡೆತ್ತಾಗಲು ಈರೇನು ಪೂರ ಅಲ್ಪ ಲೆಕ್ಕೋಗುದೆ ಮನಿ ಪದಕೊಲ್ಲೆ ಪೊಕ್ಕ ನಮ್ಮ ಪೋದು ನಾಚಿಗೆಟ್ ನಮ್ಮನ ఆయన ಪುದಾರು ಗೊತ್ತುಣ್ಣ ಆಯ್ ಲಕ್ಷ್ಮೀಪತಿ ಲಕ್ಷ್ಮೀಪತಿ వంಡ ಏರಿ ಲಕ್ಷ್ಮೀಪತಿ వంಡ ಏರಿ ನಾರಾಯಣ ದೇವೇರು ನಾರಾಯಣ ದೇವೇರ್ನೇ ಅವತಾರತ್ತ ಶ್ರೀಕೃಷ್ಣ ದೇವೇರು ಕೃಷ್ಣ ದೇವೇರ್ಲ ಆಯಲ ಒಂಜೆ ಬೊಕ ದೇಬೇರ್ನ ನಾನೊಂಜಿ ಅವತಾರ ಏನ್ ಮಂಡಲ ತಪ್ಪ ಒಂದು ಯಾನ್ ನಂಬುಜಿ ಈ ಅವರ ಮನಿಪಂದೆ ಕುಳ್ಳು ಅವಲಂದ ಅಟ್ಟೆಮಿದ ದಿನ ತಾನಿ ಆಯ್ ಕೃಷ್ಣಲಕ ಏನು ಕೇನೋಡ್ದುದ್ದಿ ಪೋನಗನೆ ಎತ್ತು ಗೊರ್ಪಿ ಅಂದಿಗೆ ಮುರದ ಕರ್ನೋಡ್ಸ ಪರ್ಬದಾಗ ಮಾತ ಊರ್ದಾಗಲಿ ಬರ ಸೀರೆ ಬರ ಪಟ್ಟದೇರಿಗೆ ಅವಾಗ ಇರೇದಾಯ ಕೊರ್ಜಿರಿ ಆತಾತ್ ಅವು ಯಾನ್ ಪೋತು ಜತ ಯಾನ್ ಪೋನಗ ಖಂಡಿತ ಕೊರ್ಪಿ ನಿಕ್ಕೊಂಜಿ ಸಂಶಯ ಪುಂಬಿ ಪೊಕ್ಕಡೆ ಕಲುವ ನಿಕ್ ನಿಕ್ ಅರ್ಥ ಒಂದು ಈ ಎಂಚಿನ ಎನ್ನಿ ಬನ್ನದು ಎಂಕು ಗೊತ್ತು ಎನ್ನಲ ಆಯನಲ ಸಂಬಂಧ ಪಂಡ ಅವು ಎಂಚಿನ ಸಂಬಂಧ ಗೊತ್ತು ನನಗೆ. ಬಡವು ಬಾಜಿಲಿಗೆ ಬಡಪತ್ತುಂದೈ ನಡಪಾಬುನ ದೇವಿರುಮಲ್ಲಿ ಬಡವು ಬಾಜಿಲಿಗೆ ಬಡಪತ್ತುಂದೈ ನಡಪಾಬುನ ದೇವಿರುಮಲ್ಲಿ ನಡಪಾವುನ ದೇವಿರುಮಲ್ಲಿ ಕುಡಯಿಲ್ಲುಂಡು ಈ ಬಡವಗೆ ಕೃಷ್ಣನು ಕುಡಯಿಲ್ಲುಂಡು ಕುಡಯಿಲ್ಲುಂಡು ಕುಡ ಕುಡಯಿಲ್ಲುಂಡು ಈ ಬಡವಗೆ ಕೃಷ್ಣನು ತಡದಾಂತಿನಿ ತೋಡು ಪಲ್ದು ಬಡವು ಬಾಜಿಲಿಗೆ ಬಡಪತ್ತುಂದೈ ನಡಪಾವುನ ದೇವಿರುಮಲ್ಲೆ ನಡಪಾವುನ ದೇವಿರುಮಲ್ಲೆ. ಬಡವ್ಯಾದು ಪುಟ್ಟು ನಡೆದು ಮಲ್ಲ ಶಾಪ ನಾನೊಂಜಿ ಇಜ್ಜಿಗೆ ಈ ಬಡವು ಬಾಜೇಲು ಬನ್ಪು ನಾವು ನಂಕ್ ವಾ ಪೊರ್ತುಡು ಆಪುನು ಆ ಪೊರ್ತುಡು ನಂಕ್ ಬೋಡೈನ ತಿಕ್ಕಜಿಂದಾಂಡ ಐಡ್ದು ಮಲ್ಲ ಹಿಂಸೆ ನಾನೊಂಜಿ ಇಜ್ಜಿ ಪ್ರಪಂಚೋಡು ಅತ್ತ ಏನಪ್ಪ ಅಂಚಿಂಚಿನ ಜನತ್ ಕುಚೇಲೆ ಪುದರ್ ಕುಚೇಲೆ ಕುಚೇಲೆ ಎನ್ನ ಇನ್ನೆಲ್ಲ ಬಾರಿ ಮಲ್ಲೊಂಡು ಏರ್ನೊಟ್ಟಿಗೆ ಕಲ್ತನೇರ್ನೊಟ್ಟಿಗೆ ಎಂಕಲ್ನ ಗುರುಕುಳು ಸಾಂದೀಪನಿ ಮುನಿಕುಳು ಆರ್ನ ಆಶ್ರಮಡು ಎಂಕಲ ಕಲ್ತೊಂದಿಪ್ಪುನಂಚಿನ ಪೊರ್ತುಡು ಎನ್ನ ಒಟ್ಟುಗು ಕಲ್ತೊಂದಿತ್ತಿನಕಲ್ನ ಒರಿಯಣ ಒರಿಯಣ ಪುದರ್ ಬಣ್ಣಗ ಎಂಕ್ ಇತ್ತೆಲ್ಲ ಉಡಲು ದಿಂಜಿದು ಬರ್ಪುಂಡು ಓ ತಾನೇ ನೆನೆಪುಜ್ಜಂದೆ ಶ್ರೀಕೃಷ್ಣ ಪರಮಾತ್ಮೆ ಒಟ್ಟುಗು ಬಲರಾಮ ದೇವೇರಿ ಐತ ಒಟ್ಟುಗು ವಿಜಯ್ ಯಾನು ನಾನೋರಿ ಇಂಚ ಮಾತ ಇತ್ತೆ ಯಾದವರ್ನೆಟ್ಟು ಮಲ್ಲ ಮಲ್ಲಕಲು ಏರುಳ್ಳೇರು ಸಾಧಾರಣ ಎಂಕ್ಲ ಮಾತ ಒಟ್ಟುಗೆ ಕಲ್ತನಕಲು ಕೃಷ್ಣ ದೇವರನ್ನ ಒಟ್ಟುಗು ಕುಲ್ಲೊಂದಿತ್ತೆ ಪನ್ಪುಣನೆ ಎಂಕ ಐಡ್ದು ಮಲ್ಲ ಭಾಗ್ಯ ಬೇತೆ ಉಂಡ ಬೇತೆ ಬೋಡ ಐಡ್ದು ಬೊಕ್ಕ ಕೃಷ್ಣ ದೇವರು ಮಲ್ಲ ಮಲ್ಲ ಸಾಧನೆ ಮಲ್ಲ ಮಲ್ಲ ಬೇಲೆ ಮಲ್ಲ ಮಲ್ಲ ರಕ್ಕ ಸೇರಿನ ಮಾತ ಕೆರ್ದು ಇತ್ತನಗ ದೇವೇರ್ನಕ್ಲನ ಅಗ್ರ ಪಂತಿಡುಪುನ ಕೃಷ್ಣ ದೇವ ಪರಮಾತ್ಮೆ ಕೃಷ್ಣೆ ದಾನೆ ಅಲ್ಪುನು ಎಂಕ್ ಪನ್ಕಾಂದ ಆಪುಂಡು ನಾಲ್ ಜನ ತೆದ್ರು ಪನಿಯರೆ ಆಪುಜಿ ದಾಯ ಬಂಡ ಮಲ್ಲಾಯನ ಪುದರ್ ಬಂಡದು ಪಾಪದಾಯ ನಟ್ಟು ತಿಂತೇಗೆ ಅಂಚನೆ ಅಕಲ್ನ ಪುದರ್ ಬಂಡ ದಾನೆ ಅನ್ಪಿರು ಬೆಡ ದಾಲತ್ತಿ ವ್ಯಾಯನ ಪುದರ್ ಬಂಡದು ಬದುಕುನು ಅಂದಪ್ಪ ಯಾಲ್ನ ಸಂಸಾರಿ ಆಯಯ್ಯ ಯಾಲ್ನ ಸಂಸಾರಿ ಆಯೆ ಮದಿಮೆ ಆಯೆ ಜೋಕುಲಾನ್ ಎಂಕ್ ಅಂಡ ದಾದ ಅಲ್ಪುನು ಸಂಸಾರಿ ಆಯ್ ನಡೆದು ಬುಕ್ಕ ಬುಡೆದ್ದಿ ಜೋಕುಲೇನು ಎಂಚ ಸಾಂಕೋಡು ಅಂಚಿತನ ಯೋಗ್ಯತೆ ಎಂಕ್ ಇಜ್ಜಯ್ಯ ಹೌದಾನೆ ದಾದ ಮಲ್ಪುನು ಪಲ್ಲೆ ನಾನೇ ಬರ ಅಂಚಾದ ಪೋತನ ದಣ್ಣ ಜೋಕುಲು ಬುಲ್ಪು ಅವರವರ ತಿನಿಯರೆಜ್ಜಿ ಉನಿಯರೆಜ್ಜಿ ಬುಡೆದ್ದಿ ನೆರ್ಪಲ್ ಅವರವರ ಅವು ಉಜ್ಜಿ ಉಂದು ಉಜ್ಜಿ ದಾದ ಅಲ್ಪುನು ದಾಲ ಮಲ್ಪಲೆ ಕೆಜ್ಜಿ ನಮಡ ಇಜ್ಜಿ ಆತ ಆತ ಯಾನೆ ದುಂಬು ಮದಿಮೇನ ಸುರೂಟು ಮಾತ ಯಾನಂಜಿ ಮಲ್ಲ ಜನತೆಲಕ ಬುಡೆದಿರ ಕುಳ್ಳುದು ಪಣೊಂದಿತ್ತೆ ಎನ್ನೊಟ್ಟಿಗೆ ಕೃಷ್ಣ ದೇವರನ್ನ ಒಟ್ಟುಗು ಯಾನು ಬುಲೈನಾಯಿ ಕೃಷ್ಣ ದೇವರನ್ನ ಒಟ್ಟುಗೆ ಯಾನು ಕಲ್ತನಾಯಿ ಪಣೊಂದಿತ್ತೆ ಅಂದ ಅಂಡ ದಾದ ಅಲ್ಪುನು ಇತ್ತೆ ಆನಿ ಯಾನು ಪನ್ನೇನು ಇತ್ತೆ ಅಲ್ಲಿ ಎಂಕ್ ತಿರ್ಗಾದು ಪಣೊಂದುಲ್ಲ ದಿನೊಟ್ಟು 100 ಸರ್ತಿ ಪನ್ಪಾಳು ಕೃಷ್ಣನೊಟ್ಟುಗು ಕಲ್ತದೆ ಕಲ್ತದೆ ಅಂತ ಪನ್ಪುನತ್ತು ಪೋದು ಕೃಷ್ಣರ ನಮ್ಮ ಕಷ್ಟವನ್ನು ಪನ್ಲಿ ಐಕ್ ಬೋಡಾಯನೊಂಜಿ ಸಾಧಿನ ನಾಡ್ಲಿ ಪೋಲಿ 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 ಅಂದತ ವಿಷಯವು ವಿಷಯ ಅಂದಯ್ಯ ಆಯ್ ದೇವರಿಗೆ ಏತೋ ಜನನ ಎಡ್ಡೆ ಮಲ್ತನ ಹೀಗೆ ಕೃಷ್ಣೆ ಪಂಡ ಯಾನೆ ದೇವೇರೇ ಯಾನೆ ಸ್ವತಃ ದೇವರಿಂದ ಸುರುಟು ಎಲ್ಲೆಪ್ಪುನಗನೆ ಪಂತೇರು ಜಗದೋದ್ಧಾರಕಿ ಜಗದೋದ್ಧಾರಕ್ಕೆ ಅಂದೆ ಎಂಕ್ ಆಲು ಪನ್ನ ಗೊರ್ರ ಪೋಯಿಂದ ಆಪುಂಡು ಅಂಡ ಪೋಯರೆ ಎಂಕ್ ಎಡ್ಡೆ ಆಪುಜಿ ಹೌದಾನೆ ಎಂಕ್ ಮನಸ್ಸಿಗೆ ಸಮಾಧಾನ ಆಪುಜವು ಹೌದಾನೆ ದಾಯ ಪಂಡ ಎಂಡ ದಾಲ ಇಜ್ಜಿ ತೂಲಿ ಎಂಕ್ ಪಾಡ್ಯರೆ ಕುಂಟಂಗಿ ಸಮೇತ ಸರಿತ ಇಜ್ಜಿ ಇತ್ತೆ ಕೃಷ್ಣ ದೇವರನ್ನ ಕೈತಡೆ ಪೋನಾಗ ಎಂಚ ಎನ್ನುವೇರು ಆತ ಒಂಜಿ ಇಂಬಿಯ ಸೋತುದು ಎನ್ನ ಕೈತಡೆ ದಾಲ ಕೇನಿಯರೆ ಬತ್ತುಂದು ಎಣ್ಣೀರ್ಂದ ಅಂಚ ಅವು ಎನ್ನ ಅಹಂಕಾರತ್ತು ಎನ್ನ ಸ್ವಾಭಿಮಾನದತ್ತು ಎಂಕ ಒಂಜಿ ಎಲ್ಲಿ ಒಂಜಿ ಅಂಜಿಕೆ ಎಂಕವು ದಾದನ ಆಪುಜ ಪಣ್ ಇಂಚ ಪನ್ಪುನೆಂದೆ ಗೊತ್ತಾಪುಜಿ ಆಂಡ ಇತ್ತೆ ದಾದ ಅಲ್ಪುನು ಆಂಡಲ ಮಲ್ಲ ಮನಸ್ಸು ಮಲ್ತದು ಪಿದಾಡ್ದನೆ ಮನಸ್ಸು ಗಟ್ಟಿ ಮಲ್ತದು ಇನ್ನಿತ್ತೆ ಪೋಪುನು ದ್ವಾರಕೆಗೆ ಪೋಪುನಿ ಪೋಪುನು ಅಂಚ ಪೋದು ಒಂದು ಜೋಳಿಗೆ ಬಜ್ಜಿಲು ಬರ್ತದೆ ಸಾದಿಡು ಪೋನಾಗ ಒಲ್ಲ ಬಡವ ಅಂಡ ತಿನ್ಪು ನೀನು ನನಲ ಒಂಜಿ ನೆನತಂದೆ ಮನಸ್ಸು ಕೃಷ್ಣ ದೇವರನ್ನು ತೂಪುನ ಅವಕಾಶ ತಿಕ್ಕಣದಾಂಡ ತೂಪೇನೆ ಒಂಜಿ ವೇಳೆ ತುಯ್ಯರೆ ಆಯ್ಜಿಂದಾಂಡ ಪಿರ ತಿರ್ಗದ ಬಣ್ಣಗ ಬಡಾಂಡ ಅನ್ಲ ತಿನ್ನಿಯರೆ ಬೋಡತ್ತ ಅಂಚ ಬತ್ತೊಂದನು ಮಲ್ಲೇಜಿ ಆ ಕೃಷ್ಣ ದೇವರು ಎಂಚ ದೀಪೇರು ಅಂಚಾಪು ತುಕ ಪಿದಾಡೆ ಒಟ್ಟೆ ಕುಲ್ಟು ಅರ್ಧ ಮೀಟೆ ಬೊಟ್ಟು ನಡಕೆ ಕೋಲು ಕೈಟೆ ಬೊಟ್ಟು ಬಜಿಲು ಬೆರಕೆ ಕೈಟೆ ಇಷ್ಟ ಮಿತ್ರಗೆ ಒಟ್ಟೆ ಕುಲ್ಟು ಅರ್ಧ ಮೀಟೆ ಬೊಟ್ಟು ನಡಕೆ ಕೋಲು ಕೈಟೆ ಬೊಟ್ಟು ಬಜಿಲ ಬೆರಕೆ ಕೈಟೆ ಇಷ್ಟ ಮಿತ್ರಗೆ ದ್ವಾರಗೇನ ಗುರಿಕಾರದೆ ಬಿರಗಿ ಪಾರಕರ್ತುದ ಅಂಶ ಜೈದಿರೆ ಕರ್ತುನ ಅಂಶ ಜೈದಿರು ಭೂಮಿಗೆ ಪಾರ ಕರ್ತುನ ಅಂಶ ಜೈದಿರು ಪೇರ ಬುಡಲಿದ ಲೀಲೆ ತೆರಿ ಪಗುಣಾರಿ ಶ್ರೀ ಕೃಷ್ಣ ಪೇರ ಬುಡಲದ ಲೀಲೆ ತೆರಿ ಪಗುಣಾರಿ ಕೃಷ್ಣ ದ್ವಾರಕದ ಗುರಿಗಾರಿ ದೇವರು ಪಾರಕತ್ತುನ ಅಂಶ ಜೈದಿರು ಶ್ರೀ ಕೃಷ್ಣ ಗೋಪಾಲ ಕೃಷ್ಣ ಕೃಷ್ಣಸ್ತು ಭಗವಾನ್ ಸ್ವಯಂ ಪನ್ಪಿನಂಚಿತ್ತನ ಪಾತೆರ ಸಾರ್ವಕಾಲಿಕವಾಯಿನಂಚಿತ್ತನ ಸತ್ಯಾದು ಪೋತುಂಡು ಮೂಜಿ ಲೋಕಡಿಪ್ಪುನಂಚಿತ್ತನ ಮಾತಾ ಜನಕ್ಕುಲ್ಲ ಒತ್ತೊನ್ನಂಚಿತ್ತನ ಸತ್ಯನೇ ಆದುಂಡು ಇಜ್ಜಿಂದಾಂಡ ಕಂಸೆ ಪನ್ಪುನಂಚಿತ್ತನ ರಕ್ಕಸನ ಭದ್ರ ಕಾವಲಡಿತ್ತನಂಚಿತ್ತನ ವಸುದೇವ ದೇವಕೇರ್ನ ಒರ್ಮನೆ ತಿಂಗೊಲ್ದ ಬಂಜಿಡು ಪುಟ್ಟಿನಂಚಿತ್ತನ ಬಾಲೆ ಯಾನು ವಾ ಬಾಲೆಯನ್ಲ ಪುಟ್ಟಿ ಕೂಡ್ಲ ಮಲ್ಪೊಡಾಯಿನಂಚಿತ್ತನ ಬೇಲೆದಾದ ಬುಲಿಪುನ ಅಂಡ ಯಾನಂಚತ್ತು ಎನ್ನ ವಾಯಿನಂಚಿತ್ತನ ಆದಿನಾರಾಯಣನ ಸ್ವರೂಪನ ತುಜಿಪಾದು ಯಾನೇ ದೇವರಿಯನ್ನ ನಂಬುಲೆ ಎಂದು ಅಕ್ಲೆಗ ಅಭಯನು ಕೊರ್ನಯ್ಯಾನು ಅಪಗಂದಾಂಡ ಈ ಕೃಷ್ಣಾವತಾರದಾಯಗಿ ದರೆತ್ತ ಈ ದರೆಟ್ಟ ಇತ್ತನಂಚಿತ್ರ ಅವಿಯತೋ ದುಷ್ಟರನ ದಮನಗು ಬೋಡಾದು ದರೆದ ದರೆತ್ತ ಧರ್ಮನು ಒರಿಪರ ಬೋಡಾದು ಅವಿಯತೋ ಅವತಾರನು ಧರಿಸಾದ ಬೈದೆ ಕೆಲವು ಆಂಶಿಕವಾದ ಕೆಲವೆಟ್ಟು ಅಂಶಾಂಶವಾದ ಕೆಲವೆಟ್ಟು ಅಂಶಾಂಶವಾದ ತೋಜಿದ ಬೈದೆ ಆಂಡ ಒಂದು ಅಂಚತ್ತು ಕೃಷ್ಣಾವತಾರ ಪನ್ಪುನವು ಪೂರ್ಣಾವತಾರ ಅದುಂಡು ದಾಯೆ ಈ ಪೂರ್ಣಾವತಾರ ನಡೆದು ದುಂಬು ಎನ್ನನೆ ಆ ವೈಕುಂಠ ಲೋಕಡು ದ್ವಾರಪಾಲಕರಾದಿತ್ರಂಚಿತ್ರ ಜಯ ವಿಜಯರು ಸನಕ ಸನಂದರೆಡ್ದ ಭಕ್ತನಂಚಿತ್ರ ಶಾಪದ ಪರಿಮಾರ್ಜನೆಗೆ ಎಂಕಲು ಮೂಜಿ ಜನ್ಮಡು ದುಷ್ಟರಾದ ಬುಟ್ಟು ಬಾ ಹರಿ ವಿರೋಧಿಲಾದ ಬದುಕು ಬಾ ಅಪಗ ಎಂಕ್ಲೇನು ಕಡಪುಡ್ರೆ ಈರೇ ಬರುಡು ಒಂದು ಬಂಡದಿತ್ತೇರಿ ಆ ಪಾತೆರನು ಸತ್ಯಮಲ್ಪರ ಬೋಡಾದು ಕೃಷ್ಣಾವತಾರಡು ಬೈದೆ ಭಕ್ತನಂಚಿತ್ರ ಯಾನು ಪುಟ್ಟಿನ ಈ ಎಂಕಲ್ನ ವಂಶವೂ ಹೋಗುತ್ತುಂಡೆ ಯದು ವಂಶ ಯಯಾತಿ ಮಹಾರಾಜರನ ಶಾಪ ಇತ್ತಂಡು ಯದು ವಂಶಗೆ ರಾಜತ್ವ ಇಜ್ಜಿ ಇಂದು ಐನ ದೂರ ಮಲ್ತನಕುಲು ಎಂಕುಲು ಕೃಷ್ಣ ಬಲರಾಮರಾಯನಂಚಿತನ ಎಂಕುಲು ಕಂಸನ ವದಾಯಿಬೊಕ್ಕ ಅಜ್ಜರಾಯನಂಚಿತನ ಉಗ್ರಸೇನ ಮಹಾರಾಯರಿಗೆ ಮಧುರದ ಅಧಿಕಾರನು ಕೊರ್ದಾಂಡು ಸಾಂದೀಪನಿ ಗುರುಕುಲ್ನಲ್ಪ ಬೋಡು ಬೋಡಪ್ಪನಂಚಿತನ ಐಗುಲದ ವಿದ್ಯೆನ ಕಲ್ತದಾಂಡು ಐಳ್ದು ಬೊಕ್ಕ ಅವೇತೋ ದುಷ್ಟರಿ ಲೋಕ ಕಂಟಕರಾದಿತ್ತೇರಿ ಕೆಲವೆರನ್ನು ದೊಂಕುದು ಕೆಲವೆರನ್ನು ಕಿನ್ಕುದು ಕೆಲವೆರನ್ನು ಇರ್ಂಕುದು ಕೆಲವೆರನ್ನು ಬಲ್ತದು ಪೂರ ಕೆರ್ದಾಂಡು ಸದ್ಯಗ್ ನಮ್ಮ ವಾಯಿನಂಚಿತನ ಈ ಧರ್ಮ ಇತ್ತನಂಚಿತನ ಮಣ್ಣುಡು ಧರ್ಮ ವೃಕ್ಷ ಸುದೃಢವಾದ ಉಂತುದುಂಡು ಪನ್ಪುನವೇ ಸತ್ಯವಾಯಿನ ಪಾತೆರ ಆಂಡ ಅವು ಅಂಚಾಂದ ಎನ್ನಿಗನ ಅವುಲಾ ಪೂರ್ತಿಯಾದ ನಮ್ಮ ರಾಪುಜಿ ಮಾಗದಲೆಕಂತನ ಪ್ರಬಲೇರು ನನ್ನಲ ಸಯ್ಯರ ಬಾಕಿಯುಲ್ಲೇರು ಆ ಮಾಗದನ ದಾಳಿಗೆ ಬೋಡಿನಂಚಿತನ ಎಂಕುಲು ಕಡಲ್ದ ನಡುಟು ಈ ದ್ವಾರಾವತಿನ ನಿರ್ಮಾಣ ಮಲ್ತ ಗೋಮಂತಕ ಪರ್ವತರದ ಲಾಗಿನಂಚಿತನ ಎಂಕುಲು ಈ ಜಾಗೇಡು ದ್ವಾರಕೆನ ನಿರ್ಮಾಣ ಮಲ್ತದ ಸುತ್ತ ತಲ ಬಾಕಿಲು ದಾಯಿ ಗೊತ್ತುಂಡೆ ಮಾಗದನ ದಾಳಿಯ ಪಾಪುಣನ್ನು ಪನಿಯರಾಪುಜಿ ಅಪಗ ಕಡಲುಗಳಾಗಿದ್ದು ಎಂಕಲ್ನ ವಾಯಿನಂಚಿತ್ತನ ಯದು ಸೇನನು ಒರಿಪರ ಓಡಾದು ಇಂಚಿತ್ರೊಂಜಿ ಉಪಾಯನ ಮಲ್ತದುಂಡು ಬೊಕ್ಕ ಪನ್ಪುನಕುಲು ಪೂರ ಪನ್ಪೇರು ಕೆಲವೇರು ಕೃಷ್ಣೆ ಪೊಣ್ಣ ಮರಲೆ ಎಂದು ಎಲ್ಲಿ ಎಡ್ದಿಂಚೆ ಪೊಣ್ಣ ಮರಲಿ ಇತ್ತುಂಡು ಅವು ಎಲ್ಲಿ ಪುನಗ ದಾಯ ಇತ್ತನ ಗೋಪಿಕೆಯರಿಗೆ ಮಾನದ ಪರಿವೆದಾನೆ ಅಂದು ತೋಜಾಯ 14,000 ಪೊಣ್ಣುಲು ನರಕಾಸುರೇ ಪನ್ಪುನಂಚಿತ್ತನ ರಕ್ಕಸನ ಅಂಕೆಡಿತ್ತನಕುಲು ಅಕಲೆನ ಕುಡ ಮದಿಮ್ಯಾಪನಕುಲು ಏರ್ಲಜ್ಜೇರು ಪನ್ಪಿ ಕಾರಣಗೂ ಅಕಲೆಗ ಕಂಡನಿ ಅನಾಯ ಎನ್ನೊಟ್ಟಿಗೆ ಇಪ್ಪನಂಚಿತ್ತನ ಅಷ್ಟಮಾಂಗನೇರು ಅಕಲು ಮಾತೆರ್ನೊಟ್ಟುಗು ಪೊರ್ಲುಡುಲ್ಲೆ ಅಂಡ ಯಾನ್ ಇನಿ ಕುಲೋ ಒಂದು ಆಲೋಚನೆ ಮಲ್ಪುನು ದಾದಾ ನಂಬಿಕೆ ನಂಬಿಕೆ ಪನ್ಪುನೆತ್ತ ಮಹಿಮೆ ದಾನೆ ಅಂದ ಪನ್ಪುನೇನ ಆಲೋಚನೆ ಮಲ್ತೊಂದುಲ್ಲೆ ಒರಿ ಭಕ್ತೆ ಬಾವುಕೆ ಅದು ಬಗ್ಗಿಯನ್ನಾಂಡ ಭಗವಂತೆ ಆಗ ಬೊಗಸೆಡು ತಿಕ್ಕಬೆ ಪನ್ಪುನಂಚಿತ ಒಂಜಿ ಪಾಠನು ಪ್ರಪಂಚಗೂ ಕೊರಿಯರಂಡು ತೂಕ ವೈಕ್ಲ ವೇದಿಕೆ ಸಿದ್ಧ ಆತಂಡು ಸರಿಯಾಯಿನ ಪಾತ್ರಲು ಬತ್ತಿ ಬನ್ನಾಗ ತೂಕ ಕೃಷ್ಣನೊರ ತೂವೊಡಿಂಕಿಗೆ ಕೃಷ್ಣನೊರ ತೂವೊಡಿಂಕಿಗೆ ಎನ್ನ ಉಡಲ ಗುಡಿ ನಿಲ್ಕೆ ನಿಚ್ಚ ಸುಗಿಪೆಯೇ ಕಣ ನಿಲ್ಕೆ ತೋದು ಮುಕ್ತಿ ತಾದೆ ಪಡಪೆಯೇ ಕೃಷ್ಣನೊರ ತೂವೊಡಿಂಕಿಯೇ ಗೋಪಾಲ ಕೃಷ್ಣನೊರ ತೂವೊಡಿಂಕಿಯೇ ಏರಮ್ಮ ಓಟೆಗೆ ಸೀದ ನಿನ್ನ ಅಮ್ಮಡೆ ಬೋಪಿನ ಒರಿಯಾನು ಕುಳ್ಳೊಂದೆಂದು ಪನ್ಪಿನ ಒಂಜಿ ಆತಕ್ಕೆ ಜಂದು ಎಂಚಿನ ಮಾತ ನೇಲ ಒಂದು ಮಾತ ಓಡೆ ಓಡೆ ವಿಧಾನ ಓಡೆ ಎಂಡೊಂಜಿ ಪಾತೆರ ಕೇಂದ್ರ ಸೀದ ಉಲಾಯಿ ಬರ್ಪಿನ ಎಂಜಿನಂದು ಕೇನೆರತ್ತಿ ಯಾನು ಕೃಷ್ಣಂತು ಎರೆ ಪಿದಾಡ್ನಿ ಕೃಷ್ಣಂತು ಎರೆದು ಬಿದಾಯಿ ಕುಳ್ಳೊಂದಿನ ಏನಂತು ಎರೆಜ್ಜೆ ಅಂಚ ಮಾತ ಬೋಯರ ಅಪ್ಪುಜಿ ಮಾರೆ ಕೃಷ್ಣನ ಕೃಷ್ಣನ ಒಂಜಿ ಸ್ಮರಣೆ ಮಲ್ತೊಂದು ಬಣ್ಣಗೆ ಎಂಕ್ ಗೊತ್ತಾಯ್ತು ಗೊತ್ತಾಯ್ತು ತುಯ್ಯತ ಏನಂತೀಯನ ಇತ್ತೆ ತುಯ್ಯ ಏನಂತೀಯತ ಓಡೆ ಅಂಚಿ ಓಡೆ ಸೀದ ಅಂಚಿಗೆ ತೂತು ಬೋಡು ಉಲಾಯಿ ಒರಿಯಲ್ಲ ಏರೆಲ್ಲ ಕಡಪುಟ್ರೆ ಬಳ್ಳಿ ಬೆರ್ರೆ ಬಳ್ಳಿ ಅಂತೇರು ಸೀದ ಈ ಸೀದ ಒಂಜಿ ಸಾಮಾನ್ಯ ಮನುಷ್ಯ ನಡೆ ಓಪಿನೆ ದೇವರು ಮಾರ ಆ ದೇವರನ್ನು ತೂಡು ಅಂದಾಡ ನಿನ್ನಂಚಿನ ಒಂಜಿ ನಟ್ಟು ಪರದೇಶಿಲೇಗ ಮಾತ ಆಪುಂಡೆ ಯೋಗ ಬೋಡು ಮಾರೆ ತುಳ ಎನ್ನಂಚಿನ ಮುಳು ಆರ ದ್ವಾರಕೇನು ಕಾಪುಣ ಒಂದು ಎನ್ನ ಯೋಗ ಏನನ್ನು ತುಯ್ನೆ ನಿನ್ನ ಪುಣ್ಯವು ಈ ಏನನ್ನು ತುಯ್ನವೇ ನಿನ್ನ ಪಾಲುದ ಭಾಗ್ಯ ಮಗ ಏನನ್ನು ತುಯ್ಯತ್ತ ಎನ್ನಡಲ ಕೃಷ್ಣನ ಅಂಶ ಉಂಡು ಎನ್ನಿದು ಕಾರಗ ಅಡ್ಡ ಬಿಡ್ದು ಸುಯ್ಯ ಪೋ ಸೀದ ಬತ್ತಿ ಸಾದಿಗೆ ಪೋ ಓ ಅತ್ತ ಈ ಜನ ಏರಿಂದು ಗೊತ್ತಾಯ್ತು ಯಾನು ದ್ವಾರಕ್ಕೆ ಬಾಕಲ್ ಕಾಪುಣೆ ಯಾನು ಬಾಕಲ್ ಕಾಪುಣ ಬಾಕಲ್ ಕಾಪುಣೆ ಎಂದು ಬಂಡ ಏರೇರು ಬರ್ಪೇರು ಪೂರ ಆರೆಗೆ ವರದಿ ಒಪ್ಪಿಸವಡು ಎನ್ನ ವಿಚಾರ ನಾಯಿನ ಹಿಡ್ದು ಬೊಕ್ಕ ದೇವೇರು ನಾಟೆ ಇಂಚ ಪೂರ ಪೋಯರಜ್ಜಿ ದೇವೇರು ಪಂಡಾರು ಎಂಚಿನ ಸಾಮಾನ್ಯನ ಮಾರೆ ಎನ್ನ ಯೋಗ್ಯತೆನ ಆಲೋಚನೆ ಮಲ್ಪು ಆರೆ ಕೃಷ್ಣ ದೇವೇರು ನಮನ ಕಾಪುಣಾರು ಆರೇನೇ ಕಾಪುಣೆ ಯಾನಂದಾಣ ಎನ್ನ ಯೋಗ್ಯತೆ ಎಂಚ ಯೋಚನೆ ಮಲ್ಪು ಅಂದಯ್ಯಾಂಡ ಆರು ಪೂರ ಮಲ್ಲ ಮಲ್ಲ ಜನಕುಲ್ನ ದರ್ಶನ ಮಲ್ಪೆರ ಮಾತ್ರ ಆರು ತಿಕ್ಕುನು ನಿನ್ನಂಚಿನ ಕಾಟಲಿಗೆ ನಟ್ಟು ಪರದೇಶಲಿಗೆ ಈ ಮುಂಗುಳಿ ಮುಸುಂಟುದೇನು ಮಾತ ಅಲ್ಪ ಆರು ಸ್ವೀಕಾರ ಮಲ್ಪೈರ್ ಮಾರ ಅವ ಪೋ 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 ಇಂಕೆ ನಿಂದು ಎಡ್ಡಾಂಡ್ ಪಾತೇರಕ್ಕೆ ಎಂದು ಬಾರಿ ಸಂತೋಷ ಅಂಡ್ ಸಂತೋಷ ಅಂಡ ಯಾನೇ ಕೃಷ್ಣನೇ ಪಾತೇರ್ನಿ ಬಂಡದು ಎನ್ನಿಲ್ಲ ಪೋ ಫಿರಾ ಪೋ ಕೃಷ್ಣ ಆಡ ಅಂಗಿದ ಹೊಟ್ಟೆ ಲೆಕ್ಕ ಆದ್ರೆ ಇಂದು ಎಂಚಿನ ಒಂಜಿ ಒಂಜಿ ಸಮಗಟ್ಟು ಪಾಡಿಯರೆ ನಿಕ್ ಅಂಗಿಜ್ಜಿ ಮಾರ ಪೂರ 20 ಎನ್ಮ ಹೊಟ್ಟೆ ಉಂಟು ಮಾತ ಮಾತ ಪೊಳ್ಳುದು ಮಾತ ಆಂಡಲ ಕೆಲ ಹೊಟ್ಟೆ ಬಾಕಿ ಆತಂದೆ ಆತ ಆ ಹೊಟ್ಟೆನು ಮಲ್ಲ ಮಲ್ಲೇನು ಮಾತ ಪೊಳ್ಳುದ ಎಲ್ಲಿ ಎಲ್ಲಿ ಹೊಟ್ಟೆ ಬಾಕಿ ಆತನ ಐನು ಮಾತ ಒಂಜಿ ಪೊಳ್ಳುದು ಪೂರ ಸರಿ ಐನೇರ್ದು ಬೊಕ್ಕ ಬಲ ಅಂಚತ್ತೆ ಒಂದು ಹೆಚ್ಚಿನ ಅಂಶ ಯಾನ್ ಏರಿಂದು ಗೊತ್ತಾಯ್ತು ಏರಿಗೆ ಅಂಚ ಯಾನ್ ಏರಿಂದು ಗೊತ್ತಾಂಡತ್ತ ಅಂದು ಇರು ಕಾಪುನಾಳ ತಮ್ಮ ಯಾನ್ ಕಾಪುನ ಅಂಡ ಯಾನ್ ಏರಿಂದು ಗೊತ್ತಾಯ್ತು ಅಂಚೆ ಏರು ಇಂಚ ಪಾತೇರು ಏರು ಈ ಏರು ಯಾನ್ ದುಂಬು ಕೃಷ್ಣ ದೇವರನ್ನ ಒಟ್ಟು ಗುತ್ತಿನೇನೆ ಮೂಂಗುದ ಮರಕ್ಕೆ ಹುಲ್ಲ ಐನೆಟುಂಡತ್ತ ಗೋಲಿ ಬಜೆತ್ತಲೆ ಕಾವಡು ಮುಸುಂಟು ನಿನ್ನ ಆಣೆ ಬರ ಕೆಟ್ಟನೆ ಏತು ಜನ ಅಂಚಪುರ ಮಲ್ಲ ಮಲ್ಲಾಕಲ ಪುದಾರ ಬಂಡದ ಬದುಕುನಕಲ್ ಏತು ಜನ ಉಳ್ಳೇರು ಮಾರೆ ಕೃಷ್ಣದೇವ ಏರಲ್ಲ ಒಂಜಿ ನಂಬು ನಾವ ಕೃಷ್ಣದೇವರನೊಟ್ಟಿಗೂ ಈ ಯಾನು ಕೃಷ್ಣದೇವರನೊಟ್ಟಿಗೂ ಉಪ್ಪುನು ಯಾನು ಈ ಒಯ್ನಿ ಒಲ್ಲ ಕನಮಿನಿ ಕಟ್ಟದಾನೆ ಯಾನು ತುಂಬುಟ್ಟು ಗುತ್ತಿನಿ ಎಂಜಿಂದ ಅಪ್ಪು ದುಂಬು ದುಂಬು ಏರಿಯ ಈ ಅಬಗ ದುಂಬು ದುಂಬು ಏರಲ್ಲ ಒಂಜಿ ನಂಬು ನಂಚಿ ನಂಜಿ ವಿಷಯ ದೇವರು ಕಲ್ಪುನಗ ಎಂಕ್ಲ ಒಟ್ಟುಗು ಕಲ್ತೊಂದುತ್ತಿನ ಯಾನ್ನ ಆರ್ಲ ಏನು ಕೃಷ್ಣ ಅವಾಗ ಕೃಷ್ಣ ದೇವರ ಆತೇರು ಈಗಲೂ ಒಟ್ಟುಗೂ ಕಲ್ತೀನಿ ಅತ್ತ ಕೃಷ್ಣ ಆನಮ್ಮನೆ ದೇವರ ಆತೇರು ಈದಾನೆ ನಟುನಕ ಲೇಖ ಈಗಲೂ ಒಟ್ಟುಗೂ ಕಲ್ತನ ಆರ್ಲೇಖನ ಈಲ ದೇವರೇ ಆವಡತ್ತ ಕಣ್ಣು ಬುಲತ್ತಿ ಜೀರು ಕಣ್ಣು ಬುಲತ್ತಿ ಜೀರು ಬಾಲೆನಾ ಅತ್ತಿ ಒಂದು ದೇವೇರು ಕಣ್ಣು ಬುಲತ್ತಿ ಜೀರು ಅಂಚ ಇಂಚ ಆಯ್ನ ನಿನ್ನ ಮಿತ್ತು ಕರುಣೆ ದೋಜಾದು ಜೇರಂದ ದೇವೇರಿಗೆ ಒಂಜಿ ವಿಷಯ ಗೊತ್ತು ಒಂಜಿ ಪನ್ನಿಗೆ ರಾಮದೇವರು ಕಾಡುಡೆ ಪೋಂದು ಇತ್ತೇರಿಗೆ ರಾಮದೇವರು ರಾಮದೇವರು ಕಾಡುಡೆ ಪೋನಾಗ ಆರು ಪಾದುಕೆ ಪಾಡೊಂದು ಗೊತ್ತಿರುತ್ತಾ ಪಾಡೊಂದು ಪೋಯಿನ ಪಾದುಕೆ ಬುಲ್ತೊಂದು ಇತ್ತನಿಗೆ ದಯಗೆ ಅವೆ ಇಂದು ದೇಬೇರು ಕೇಂದೇರಿಗೆ ಇಂದು ಇದಾಯ ಮಾರ ಕಣ್ಣ ನೀರು ಪಾಡುವ ಅಂದ್ ಪಾದುಕೆಡ ಅದು ಹೊರ್ತು ಪಾದುಕೆ ಬಂಡಿಗೆ ಯಾತು ನೀ ದಾಯೆ ಬೇನಾಂಡ ನಿಕ್ ದಾಯ ಕಣ್ಣ ನೀರು ಪಾಡುವ ಅಂದ್ ಅಪ್ಪಗ ಪಾದುಕೆ ಬಂಡನಿಗೆ ದೇವೇರೆ ಈರೇ ದೊಂಕು ನೆಡ್ದು ಬುಕ್ಕ ಯಾನ್ ಕಣ್ಣ ನೀರು ಪಾಡಾಡಿ ಎನ್ನ ಕಷ್ಟ ಯಾನ್ ಏರ್ಡ ಪನ್ಪುನು ಐಕ್ ದೇವೇರು ಬಂಡೇರಿಗೆ ಕಣ್ಣ ನೀರು ಪಾಡೋಡ್ಚಿ ಯಾನ್ ದೊಂಕುದೆ ಮಂಡೆ ಚಾಲ್ ಪೊಡ್ಚಿ ನಿಕ್ಕಲ ಕಾಲ ಬರ್ಪುನು. ಒಂತೆ ಸಮಯ ಕರಿನಾಗ ದಾನಾಂಡಿ ಭರತೇರಿ ದೇವೇರು ಕೊಣೋದು ಈ ಪಾದುಕೆನ ದೀದು 14 ವರ್ಷ ಅಲ್ಪ ಪಾದುಕೆ ಆಡಳಿತ ಮಲ್ತೀಜ ಅಂಚನೆ ಹೊರ ದೇಬೇರಿ ಕಣ್ಣು ಬುಲಾಂಡ ಬುಕ್ಕಯ್ಯ ತಿಕ್ಕುಜಿ ಬುಕ್ಕೈರೇನೆ ಅಂತೂಪೆ ಅಂಚೆ ಮಾತ ಈ ದೇವೇರನ್ನು ಬೇರೆ ನಮ್ಮ ಕೃಷ್ಣ ದೇವೇರನ್ ಮಾತ ತುಯರೆ ಅಪುಜಿ ಕೆಲವು ಮಾತ ನಿಬಂಧನೆ ಮಾತ ಉಂಡು ಮಾರೆ ನಿನ್ನ ಅಂಚಿನ ಎಂಕ್ಲಿಗಿಜ್ಜಿ ನಾನು ಬುಡೋಲಿ ನಮ್ಮ ಪುದರೆಂಜ ಬಂಡ ಜನ ಎನ್ನ ಪುದರ್ ಕುಚೇಲಿ ಕುಡ್ಚೇಲಿ ಕುಡ್ಚೇಲಿ ಅತ್ತ ಕುಚೇಲಿ ಕುಚೇಲಿ ಇತ್ತೆ ಒಟ್ಟುಗು ನಿಕಲು ಮಾತ ದುಂಬುಪುರ ಒಟ್ಟುಗು ಓದುನ ಅಕ್ಕಲಿಂದ ದಮ್ಮ ಅಕ್ಕಲಿತ್ತೆ ಅರಿತ ಓ ಮಿತ್ತ ಮಟ್ಟಗು ಮಾತ ಎತ್ತದು ಮಾತ ಆತಂಡು ನಿನ್ನ ಮಟ್ಟ ಒಳೋ ಈ ಪಾತಾಳಡುಲ್ಲ ಅಕ್ಕಲು ಮಿತ್ತು ದೇವಲೋಕಡುಳ್ಳೇರು ಅಂಚಿನ ವ್ಯವಸ್ಥೆ ಇಡುತ್ತಿನ ಈ ಒಂಜಿ ಈ ನಮ್ಮನೆ ಪೂರ ಕರ್ತಂದು ಆರು ನಡೆ ಪೋಂದಂಡ ಆರು ನಿನ್ನ ಲೆಕ್ಕಗೆ ದೀವಯರಮ್ಮ ಈ ಮರ್ಯಾದಿಡಿ ಪೋಪಿನೆಡ್ಡೆ ಎಂಕೊಂಜಿ ಮಲ್ಲ ಕರ್ತವ್ಯ ಉಂಡು ಏರೆಲ್ಲ ವಿಚಾರಣೆ ಮಲ್ಪಂದೆ ಉಲ್ಲಾಯಿ ಬುಡಿಯಾರೆ ಬಳಿ ಈ ಪೋಯ್ಜಿ ಅಂದಾಂಡ ಯಾನಿ ನನ್ನಿತೆ ನೊತ್ತು ಬೆರಿ ಬತ್ತುನು ಬತ್ತುನ್ನೆ ಅಪಗದಾಲ ದಾಲ ಇಜಿ ಅಬುಜಿ ಪೋ ಪೋ ಮುಂತು ಪೋ ಏ ಕುಚೇಲ ಚೊರನುಗೆ ಪಾರ್ವತಿ ಬಲಮಿತ್ರ ಗುಣವಂತ ಬಲಪಂದಿ ತರ್ಕಿ ಬಲಮಿತ್ರ ಗುಣವಂತ ಬಲಪಂದ ತರ್ಕದರ ಬಲ ಎಲ್ಲ ಭಾಗ್ಯ ನಿಧಿ ಬಂದ ಎನ್ನ ಮಿತ್ರ ಕುಚೇಲೆ ಈ ದ್ವಾರಕ್ಕೆಗೆ ಈ ಪೊರ್ತಗು ಯಾನೆ ನಿನಂತೂ ಒಂದುಲ್ಲೇನಾ ಅಯ್ಯೋ ಯಾನೆ ಮನಸ್ಸು ನೆನೆತೊಂದಿತ್ತೆ ನಮ್ಮ ಎಲ್ಲಿಪ್ಪನಗ ಆ ಗುರುಮಠಟ್ಟು ಗುಬ್ಬೊಂದಿತ್ತನ ಗುರುಕುಲ ನಮಕ್ಕೆ ನೆರೊಂದಿತ್ತನ ನಮ್ಮ ಆರು ಪಂಡದ ಗೊರ್ನೇನು ಒಂಜೇ ಸರ್ತಿ ಪಂಡದ ಗೊರ್ನೇನು ನಮ್ಮ ಅಡೆಗೆ ಮನನ ಮಲ್ತೊಂತನ ಅವು ಪೂರ ನೆನಪು ಮಲ್ತೊಂತೆ ಕುಚೇಲನೋರ ತೂವೋಡು ಕುಚೇಲನೋರ ತೂವೋಡು ಅಂದು ಆಲೋಚನೆ ಮಲ್ತೊಂದಿಪ್ಪನಾಗ ಆ ಪೊರ್ತುಗೆ ಈಯೇ ಬತ್ತತ್ತ ಮಾರ್ಯಾ ಬತ್ತಾನ ದಾಯ ದೂರ ಉಂಟುದ ಇಂಚಿ ಬಲ್ಲ ನೀನನ್ನು ತರ್ಕದ ಬತ್ತಂದ ದಿನೇ ತಾಡ್ಯಾ ಸತ್ಯನೋ ಪೌದು ಬಡವಿನಿ ಏನನೆಯಾನೆ ಮರತಿ ಪಡೆದು ಒಂದು ಕನನ ಸತ್ಯನ ಪಾದು ಬಡವಿನಿ ಏನನೆಯಾನೆ ಮರತಿ ಪಡೆದು ನಿನ್ನ ಕಾರ್ಯ ಬಚ್ಚಿದನ ಮಾರಾಯ ನೆನೆತು ಸುಗೀತನೆ ಕಳ್ಳ ನೀರಿಡು ನೆನೆತು ಸುಗೀತನೆ ಕಳ್ಳ ನೀರಿಡು ಕನತಿ ಉಡಿಗಿರಿನ ದಿಂಗಾದೆ ಕನತಿ ಉಡಿಗಿರಿನ ದಿಂಗಾದೆ ಕಾಲರ ಸತ್ಯನ ಆ ಕೃಷ್ಣ ಮಿತ್ರ ಅವು ಏತು ಸಮಯ ನೀನಂತೂ ಒಂದೆ ದ್ವಾರಾವತಿಗೆ ಬತ್ತತ್ತ ಬತ್ತ ನಂಚಿತ್ರ ನಿನ್ನ ಕಾರ್ನ ಯಾನೇ ದೆಕ್ಕೆ ದಯಪಂಡ ಯಾನೊಂಜಿ ಗ್ರಹಸ್ಥತ ಇಲ್ಲಡೆ ಬತ್ತ ನಂಚಿತ್ನ ಅತಿಥ್ಯತ್ತ ಈ ನಿನ್ನ ಸೇವೆನ ಯಾನೇ ಮಲ್ಪೊಡು ಪಂಡದು ನಿನ್ನ ಕಾರನ್ನು ದೆಕ್ಕೆ ಆ ನೀರನ್ನು ಯಾನ್ಲ ಎನ್ನ ಬುಡಿದ್ಯರ್ಲು ಮಾತೆರ್ಲ ತಲ್ತೊಂಡ ಐನೇ ತೀರ್ಥ ಪಂಡದು ಸ್ವೀಕಾರ ಮಲ್ತೆ ನಿನ್ನ ಪಿರಾವುದ ಮೇಕ್ ಮೆತ್ತನದ ಹಂಸ ತೋಲಿತ ವಾಯಿನಂಚಿತ್ರ ತಲ್ಪನ ದೀತೆ ನಿನ್ನ ವಾಯಿನಂಚಿತ್ತನ ಕೈಕ್ ಆಚಮನೀಯನು ಕೊರ್ತೆ ನಿನ್ನ ಆಯಿನಂಚಿತ್ತನ ಮೋನೆಗ ಆರತಿನ ಬೆಳಗಾದೆ ನಿನ್ನ ಬಂಜಿದ ಶಮನಗ ಬೋಡಾದ ನೀರು ಕೊಜಪ್ಪು ನೆಯ್ಯಿ ಪರಂದು ಹಣ್ಣು ಹಂಪಲು ಬೇತ ಬೇತ ನಮೂನೆದ ಉಂಡಿಯ ತಾಯಿ ದಾಕ್ಷಿಣ್ಯ ಮಲ್ತೊಂದುಲ್ಲ ಓ ದೇವರೇ ಈ ನಂದಗೋಕುಲಡ್ದು ಏಪ ಬಿದಡಿಯಾ ಇಡೇ ಬರಿಯರ ದೂರ ಉಂಡಿಯತ್ತು ಮಾರ್ಯ ಈ ಕಾರಣ ಕಾರ್ ಮಿನಿ ಬಚ್ಚಿದನ ಮಾರ ಕಾರ್ ಪುಲೆ ದೀಪತಾನಿಕ್ ಬಿರಲಿದ ಕೊಡಿ ಪುರಲ ಇಂಪುತ ಸೊರಗಿ ಬಿರಲಿದ ಕೊಡಿ ಪುರಲ ಇಂಪುತ ಸೊರಗಿ ಅರಳದಿ ಕಣ್ಣುಲು ಲೋಕಗು ಪಲ್ಪುಗೆ ಅರಳದಿ ಕಣ್ಣುಲು ಲೋಕಗು ಪಲ್ಪುಗೆ ಬಿರಲದ ಕೊಡಿ ಪುರಲ ಇಂಪುದ ಸೊರಗೆ ಅರಳದಿ ಕಣ್ಣುಲು ಲೋಕಗು ಪಲ್ಪುಗೆ ಈ ಸೃಷ್ಟಿಗೆ ಆ ಮಾಯಿಗೆ ಆ ಮಾಯಿಗೆ ಈ ಮಲ್ಲಿಗೆ ಈ ಸೃಷ್ಟಿಗೆ ಆ ಮಾಯಿಗೆ ಆ ಮಾಯಿಗೆ ಈ ಮಲ್ಲಿಗೆ ಎನ್ನ ಕೃಷ್ಣನೇ ಶರಣಾಯ ಎನ್ನ ಕೃಷ್ಣನೇ ಜಯ ಜಯ ಕೃಷ್ಣ ಜಯ ಜಯ ಕೃಷ್ಣ ಜಯ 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 ಕೃಷ್ಣ ಆಪದ್ಬಾಂಧವ ಅನಾಥ ರಕ್ಷಕ ಸುಗಿಪುವೆ ನಿಶ್ಚಲಯಾನ್ ಕೃಷ್ಣ ದಾದಯ್ಯ ಕೃಷ್ಣ ಅಂದ ಮಿತ್ರ ಈ ಬನ್ನಗ ಬಜೀ ಕೈಟು ಬತ್ತಾನ ನಿನ್ನನ್ನು ಈ ತೂಯಿನ ಈ ಸಂತೋಷಡು ಎಂಕ್ ದಾದ ಪಣ್ಣುಡುಂದೆ ಗೊತ್ತಾವಂದಿತ್ತಿ ಕೃಷ್ಣ ತಾಯಿಗ್ಯಾ ಹಿಡೆ ಬತ್ತೆ ಬಣ್ಣಗ ಕಾಪು ಇಲ್ದಾಯಿ ನಾನು ಉಂತೈ ఆయన ಪರವಾದಿ ಆನ ಕ್ಷಮೆಕೇನ್ ಬೇವಾ ತಾಯಿ ಪಂಡ ಎನ್ನ ಬೇಲೆದೈ ಹಾಗೆ ಆನು ಪಂತಿಜಿ ಕುಚೇಲೆ ಬರ್ಪೆ ಎನ್ನ ಮಿತ್ರೆ ಬರ್ಪೆ ಎಂದು ಪಂತಿ ಜಾಯದ ದನ ಗೊತ್ತಿಜ್ಜನ್ನ ಪಾತಿರ್ನಿ ಆನ ಯಜಮಾನಯಾದ ಯಾನು ಕ್ಷಮೆಕೇನೊಂದು ಲಾನೊಂಜಿ ಮನ್ನಿಪು ಅಂಚತ್ತು ದೇವರೇ ಓ ಆ ಕಾಪಿಲ್ದರಿಗೆ ಯಾನ್ ಏರಿಂದು ಗೊತ್ತಾಯಿಚಿ ಆ ಈರಿ ಮೂಜಿ ಲೋಕನು ಕಾಪು ನಂಚಿನ ದೇವೇರಿ ಆ ಅಂಚಿತ್ತನ ಈರಿ ಆ ಏನು ಬತ್ತಿ ಬೆಟ್ಟಿಗೆ ಕೃಷ್ಣ ಕೃಷ್ಣ ದಾದ ಪಣ್ಣುಡಿದ್ದು ಗೊತ್ತಾಗ್ತೈತಿ ಕೃಷ್ಣ ನಿನ್ನಡ ಸುಮಾರು ಪಾತೆರುಡು ನಮ್ಮ ಬಾಲ್ಯದ ಕತೆಕ್ಲೆನ್ ಪುರ ನೆನಪು ಮಲ್ಪೊಡು ಕುಡೋರಾಯಿನ ನೆನತೆ ನೆನತೆ ತೆಲಿಪೋಡು ಪನ್ಪುನಂಚಿತ್ನ ಆಶೆ ಉಂಡಿಯ ಅವ್ನ ಎಂಕ ಬಡ ಪುಂಡು ಈ ದಾನ ಕೊಣತಿ ಜನ ಬನ್ನಾಗ ನಮ್ಮ ಐಗುಣ ಮಟ್ಟದ ಕಲ್ತೊಂದು ಇಪ್ಪುನಗ ಎಂಕ ಆತ ಪುರ ತಿನಿಯರ ಕೃಷ್ಣ ನಿಕ್ಕು ನಿಕ್ಕು ಕೊರಂತ ಇತ್ತ ದಾಲಜ್ಜ ಮಜಿ ಕೈಟು ಆ ಎಲ್ಲ ಮಿತ್ರ ಎಂಕ ಕೊಣರಂದೆ ಕುಲ್ಲೇನಾ ಎಲ್ಲ ಮಿತ್ರ ಆಗ ಮೋಕೆಂಡು ಸುಖ ಕೊರು ಕೊಡಿ ಮಜಿಲಿ ಕುಲ್ಲು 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 ಬಲ ಐಕೆ ಪನ್ಪುನಿ ನಿಷ್ಕಲ್ಮಶವಾಯನಂಚಿತ್ನ ಭಕ್ತಿ ಇಂದ್ ನಾಯಿ ಗೊತ್ತುಂಡಿ ಎಂಕ್ ಬಜಿಲ್ ಇಷ್ಟ ಅಂದು ರುಕ್ಮಿಣಿಗ್ಲ ಗೊತ್ತಿಜ್ಜಿ ಸತ್ಯಭಾಮೆಗ್ಲ ಗೊತ್ತಿಜ್ಜಿ ಏರೆಗ್ಲ ಗೊತ್ತಿಜ್ಜಿ ಎಂಕ್ ಬೋಡು ಬಂಡದು ಪೇರ ಕೊಜಪ್ಪ ನೆಯ್ಯ ಪೂರ ಕೊಣತೀಪೇರು ಅನ್ನ ಎಂಕ್ ಬಾರಿ ಪ್ರಿಯವಾಯಿ ನಾವು ಬಜಿಲ್ ಬನ್ಪು ನಾವು ಎಲ್ಲ ಮಿತ್ರ ಗೊರಿಯಾಗ ಮಾತ್ರ ಗೊತ್ತಿಪ್ಪುನಿ ಕೊಣತತ್ತ ಓ ಕರುಣ ಸಾಗರ ಕಮಲ ನಾಯಕ ಕರುಣ ಸಾಗರ ಕಮಲ ನಾಯಕ ಕನಕಾಂಬರಧಾರಿ ಗೋಪಾಲ ಕನಕಾಂಬರಧಾರಿ ಗೋಪಾಲ ಜಯ ಜಯ ಕೃಷ್ಣ ಮುಕುಂದ ಮುರಾರಿ ಜಯ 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 ಕೃಷ್ಣ ಜಯ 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 ಮುಕುಂದ ಜಯ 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 ಮುರಾರಿ ಜಯ ಜಯ ಕೃಷ್ಣ ಮುಕುಂದ ಮುರಾರಿ ಜಯ ಜಯ ಕೃಷ್ಣ ಮುಕುಂದ ಮುರಾರಿ. ಮಾರಾವತಿಗೆ ಬತ್ತದ ವೇತೋ ಸಮಯ ಮಾರ ಬೋರ್ಡ್ ಬೋರ್ಡ್ ಆಪನಂಚಿತ್ನ ಪಾಕನ ಮಲ್ತ ಪಾಡಿಯರ ಬೋರ್ಡ್ ಬೋರ್ಡ್ ಆತ್ಮನಾತ್ ಎಡ್ಡ ಪರಿಣಿತ ಬಾಣಸಿಗೆರುಲ್ಲೇರು ಆಂಡಲ ಈ ಕೊನತ್ತನಂಚಿತ್ನ ಒಂಜಿ ಬಜಿಲ್ ಡಿಪ್ಪುನ ರುಚಿ ಉಂಡಾತ ಆ ಸ್ವರ್ಗಲೋಕದ ಅಮೃತ ಬಂಡ ಒಂದುವೇ ಅದಿಪ್ಪೋಡು ಮಲ್ಲಜ್ಜಿ ಒಂದು ಎಂಕಾಂಡು ಒಂದು ಇಪ್ಪಾಡು ಎನ್ನ ಮಾತ ಬಡಿದ್ಯಾರ್ಲೆಗಲ ನೆನ್ನೆಗೆಲ್ಲ ತಿನ್ಪಾ ಬೇಡ ಅಂತ ಮಿತ್ರ ಯಾನ್ ಬತ್ತ ಬತ್ತದು ತಿನ್ಪುನಿಟ್ಟೆ ಉಲ್ಲೆ ಮಾರ ನಿನ್ನ ಬಗ್ಗೆ ಆಲೋಚನೆನೆ ಮಲ್ತೀಜಿ ಅಂದ ಮಿತ್ರ ಏನಂತುವರೆ ಬತ್ತಯಿ ನಿನ್ನ ಬಂಗದಾನೆ ಈ ದಾಯ ಬತ್ತ ಅಂದ ಪನ್ಪುನೆ ನಾನು ಕೇಂದ್ರ ಇಜ್ಜಿ ಐಕೆ ಪನ್ಪುನು ನಮಕ್ ಎಚ್ಚ ಸಂತೋಷ ಅನಗಲ ಎಚ್ಚ ದುಃಖ ಅನಗಲ ಕಾಲ ಪೋಯಿನವು ಪ್ರಾಯ ಪೋಯಿನವು ಪುರ ಗೊತ್ತಾಪುಜಿಗೆ ಎಂಕಲ ಅಂಚೆನೆ ಅಂಡ್ ನಮ್ಮ ಓಳುಲ್ಲ ಪನ್ಪುನವೇ ಮದತ್ತು ಪೋಂಡು ನಮ್ಮ ಬಾಲ್ಯ ಪುರ ನೆನಪ ತಾನೆ ಬತ್ತ ಮಿತ್ರ ಇದ್ದಾಲೆಜ್ಜಿ ಕೃಷ್ಣ ಇದ್ದಾಲೆಜ್ಜಿ ಜನನೆ ತುವರ ಅಂದ್ ಬತ್ತಾನ ಕೃಷ್ಣ ಎಂಕ್ಲ ನಿನ್ನ ಲೆಕ್ಕನೆ ನಮ್ಮ ಗುರುಮಠ ಪುನಗದ ಮಾತ ನೆನಪಾಂಡು ಅಂಚರ ತೂದು ಪೋಯಿಂದ್ ಮಂಡದ ಬತ್ತಿ ಎಂಕ್ ದಾಲ ಕಷ್ಟ ಇಜ್ಜಿ ಕೃಷ್ಣ ಕಷ್ಟ ದಾಲಜ್ಜಿ ದಾಲ ಪೋಡಿಯೋರ್ಚಿ ದಾಯ ಲೋಕಗು ಕಾಪುನಂಚಿತ್ನ ದೇವೇರಿ ಆನಂದ ಪಂಡದ ಬಾಕಿ ದಕ್ಕಲು ಪೂರ ಪನ್ಪೇರು ಅಂಚಾದಿಪ್ಪುನಗ ಎನ್ನ ಮಿತ್ರಗ ಬತ್ತನಂಚಿತ್ನ ಕಷ್ಟನು ದೂರ ಅನ್ಪರೆ ನಡೆದ ಸಾಧ್ಯ ಅಂದ ನಿಕ್ಕ ದಾದ ಬೋಡು ಏನಡಕೇನು ನಿಕ್ಕ ದಾಲ ಏನಡ ಕೇನಿಯರಂದು ಬತ್ತಾನ ಇಜ್ಜಿ ಕೃಷ್ಣ ಇಜ್ಜಿ ಇಜ್ಜಿ ದೇವರೇ ಇಜ್ಜಿ ದಾಲ ದಾಕ್ಷಿಣ್ಯ ಮಲ್ಪೊಡ್ಚಿ ಇಜ್ಜಿ ಇಜ್ಜಿ ದಾಕ್ಷಿಣ್ಯ ಇಜ್ಜಿ ಎಂಕ್ ದಾಲಕ್ ಬೋಡ್ಚಿ ಅಂದಾಲಕ್ಕೆ ಏನೇರು ಬತ್ತನತ್ತು ಇಂಕ ಈತಿ ಆವು ಈರೆಂತು ಏರೆಂದೆ ಬತ್ತ ನೀರೆಂತು ಕೃಷ್ಣ ಕಾಲಿಯನನ್ ತುವರಂದ ಬತ್ತಾನ ನೆಕ್ಕ ಪನ್ಪುನ ನಿಷ್ಕಲ್ಮಶವಾಯಿನಂಚಿತ್ನ ಭಕ್ತಿಯಿಂದ ಕುಚೇಲ ಇನಿ ನನ್ನ ಈ ಫಾರೆಜ್ಜಿ 15 ದಿನ ಮೂಲುಂತೋಡು ನಿಕ್ಕೆ ಎಂಜಿನ ಬೋಡು ವಾ ನಮನೆದ ಈ ತಿಂಪ ವಾ ನಮನೆದ ಪರ್ಪ ವಾ ನಮನೆದ ಶ್ರೀಮಂತಿಗೆಡ ಬದುಕಬ ಆ ನಮನೆದ ಪೂರ ವ್ಯವಸ್ಥೆ ಮಲ್ಪೆ ಏರಿ ಅವನು ಕುಚೇಲ ಗೊಂಜಿ ವ್ಯವಸ್ಥೆ ಮಲ್ಪಲೆ ಇಜ್ಜಿ ಇಜ್ಜಿ ಕೃಷ್ಣ ಎನ್ನಲ್ಪ ಬುಡಿದ್ದಿ ಜೋಕುಲು ಮಾತ ಕಾತೊಂದುಲ್ಲೇರು ಅಂದ ಪಕ್ಕ ಬರ್ಪೆ ಏ ನಿಕ್ಕ ಮದಿಮೇಂಡ ಮಾರಯ ಏನಡ ಪನಿಯರೆಜ್ಜ ಯಾನ್ಲ ದ್ವಾರಾವತಿಗೆ ಬತ್ತೆ ಬತ್ತದಾಯಿ ಬೊಕ್ಕ ಎಂಕಲ ಈ ಬಾಲ್ಯದ ಪುರ ಮದತ್ತೆ ಬೋಂಡು ಈ ಮದಿಮೆಗೊಂಜಿ ಬಂತು ಅಂದಂಡ ಯಾನ್ಲ ಬೈದು ಅತ್ತ ಏತ ಜೋಕುಲಿಯಾ ಜೋಕುಲು ಸಾಧಾರಣ ಸುಮಾರು ಉಳ್ಳೇರಿ ಕೃಷ್ಣ ಅಂದ ಎಂಚ ಜೋಕುಲು ಪುರ ಕಲ್ತೊಂದುಲ್ಲೇರಾ ಸದಾ ಉಳ್ಳೇರು ಉಳ್ಳೇರು ಸರಿ ಮಲ್ಲೇಜಿ ನಂದ ಗೋಕುಲಾರ್ದು ಈ ಪಿದಾರ್ದು ಏತ ದಿನ ಆತನದ ಅನ್ನ ಒಂಜಿ 15 ದಿನ ಮಿನಿ ಆಯ್ಜ ಒಂದು 15 ದಿನ ಕರೀನಿ ಕೃಷ್ಣ ನನ್ನ ಪೋನಗ ಈ ವಾ ಕಾರಣಗುಲ ನಡತೊಂದು ಪಾರ ಬಲ್ಲಿ ಆ ದೊಂಬುಗು ಈ ನಡತೊಂದು ಪಾಯಂಡ ನಿನ್ನ ಕಾರ್ ದಾದೆಕ್ಕಾವು ತುಯ್ಯನ ಯಾನ ಪಕ್ಷಿ ವಾಹನೆ ಎಂದು ಪನ್ಪೇರು ಗರುಡ ಗಮನ ಶ್ರೀಹರಿ ಎಂದು ಅಪಗಂಡ ಗರುಡೆ ಎನ್ನ ವಾಹನ ಎನ್ನ ವಾಹನನೆ ನಿಕ್ಕು ಕೊರ್ಪೆ ನಡತೊಂದು ಪೋಪೆ ದೇವರೇ ಗೊತ್ತಾಂಡ್ಯಾ ಕೃಷ್ಣನ ಗರುಡನ ಮಿತ್ತಿ ಯಾನ ಕುಲ್ಲಿಯನ್ನಾಂಡ ಒಲ್ಲ ಕೃಷ್ಣನೆರ್ದು ಯೋಗ್ಯತೆಯನ್ನ ಆತ ಇಜ್ಜಿ ಅತ್ತ ಕೃಷ್ಣನ ಯೋಗ್ಯತೆ ಮಲ್ಲ ಈ ಎಲ್ಲಿ ಅಂದ ಪನ್ಪುನಂಚಿತ್ನ ಭಾವನೆ ಆತ ಅಪಗನ್ನಂಡ ಎನನ ನಿಕುಲು ದೇವೇರು ಪನ್ಪಿ ಕಾರಣಗು ದೂರನೆ ಮಲ್ಪೋರತ ಎನ್ನ ವಾಹನಡು ಪೋಯಾರ ನಿಕ್ಕ ಆಪುಜಾತ ಪೋಪತ್ತ ಸರಿ ಆ ಗರುಡನ ಮಿತ್ತು ಕುಲ್ಲಾದು ನಿನ್ನ ಇಲ್ಲಡೆ ಕಡಪುಡುವೆ ನಿಕ್ಕದಾಲ ಬಂಗ ಉಂಡ ಮಾರ ಅತ್ತೆ ಎನ್ನಡ ದಾಲ ಕೇನೇರ ಬತ್ತಾನ ಕೇನೇರ ಬತ್ತನೆ ದೇನೂರು ತೂತು ಬೋಪೆನ್ ಬತ್ತನೆ ಆತೆ ತುಯ್ಯ ತಾತೆ ಯಾವ ದೇವರೇ ಆತೆ ಅತ್ತ ಅಪಗಪಗ ಬರೊಂದಿಪ್ಪುಲ ಏನನ್ನು ತೂವರ ಬರೊಂದಿಪ್ಪುಲ ಎನ್ನ ನೆನಪಾನಗ ಈ ಮನಸ್ಸುಡು ಎನ್ನಿ ಅಂದ ಅಂಡ ಯಾವು ಅಪ್ಪಗನೆ ಯಾನ್ ಬರ್ಪೆ ಕೃಷ್ಣನೊರತು ಒಡಲ್ದೆ ಕೃಷ್ಣನೊರತು ಒಡಲ್ದೆ ಎನ್ನ ಉಡಲ ಗುಡಿ ನಿಲ್ಕೆ ಸುಗಿಪೆ ಪಡೆದೆ ಕಣ್ಣ ನಿಲ್ಕೆ ತೋದು ಮುಕ್ತಿ ಪಡಪೆ ಪಡೆದೆ ಕೃಷ್ಣ ನಿಷ್ಕಲ್ಮಶವಾಯಿನಂಚಿತ್ನ ಭಕ್ತಿಡು ಏನನ್ನ ಆರಾಧನೆ ಮಲ್ತನ ಎನ್ನ ಮಿತ್ರ ಆಯಿನಂಚಿತ್ನ ಕುಚೇಲೆ ಕೊರ್ನಂಚಿತ್ನ ಪೊಡಿ ಬಜಿಲ್ ಮಲ್ಲ ವಿಷಯತ್ತು ಅವು ಎಲ್ಲಿಯ ಸೊತ್ತಾದಿಪ್ಪು ಅಂದ ಪೊಡಿ ಬಜಿಲ್ಡ್ ಆಯ ಎಂಕ ದಿಂಜಾದ ಕೊರ್ತುನ ಆಯನವಾಯಿನಂಚಿತ್ನ ಭಕ್ತಿ ಬೊಕ ಆಗ ಎನ್ನ ಮಿತ್ತ ಇತ್ತನಂಚಿತ್ನ ಪ್ರೀತಿ ನೆನ್ನ ರಡ್ಡೆನ ದಿಂಜಾದ ಕಡಪೊಡುದೆಂದಾಂಡ ಇಂಬಿಯ ಎನ್ನ ನಿಜವಾಯಿನ ಭಕ್ತಿ ಪನ್ಪುನೆಟ್ಟು ವಾ ಅನುಮಾನಲೆಜ್ಜಿ ಅಪಗನ್ನಾಂಡ ಭಕ್ತರ್ನಕುಲು ಬಗ್ಗಿಯರ್ನಾಂಡ ಭಗವಂತೆ ಬೊಗಸೆಡು ತಿಕ್ಕಬೇ ಪನ್ಪುನಂಚಿತ್ನ ಸತ್ಯನು ತೊಜಿಪಾವಡತ್ತ ಐಕ್ ಬೋಡಾದು ಇಂಬಿಯ ಗರುಡನು ಏರ್ದು ಇಂಬಿಯನ ಇಲ್ಲಡೆ ಪೋಪುನೆಡ್ದು ದುಂಬು ಸ್ವರ್ಗಲೋಕದ ದೇವೇಂದ್ರನ ಭಾಗ್ಯಲ್ಲ ಮೀರಿ ಸಾವನ ಅಚ್ಚಿರಾತ ಶ್ರೀಮಂತಿಕೆನ ಎನ್ನ ಭಕ್ತಿ ಆಯಿನಂಚಿತ್ನ ಕುಚೇಲಗ ಕರುಣಿಸಾಬೆ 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 ಬಾರೋ ಕೃಷ್ಣಯ್ಯ ನಿನ್ನ ಭಕ್ತರ ಮನೆಗೀಗ ಬಾರೋ ಕೃಷ್ಣಯ್ಯ ಬಾರೋ ರಂಗಯ್ಯ ಬಾರೋ ಕೃಷ್ಣಯ್ಯ ನಿನ್ನ ಭಕ್ತರ ಮನೆಗೀಗ ರಂಗಯ್ಯ ಬಾರೋ ಕೃಷ್ಣಯ್ಯ ಬಾರೋ ರಂಗಯ್ಯ ಬಾರೋ ಕೃಷ್ಣಯ್ಯ ಏ ನಿದ್ರೆ ಅತ್ತಿ ಯಾನ ಆಲೋಚನೆ ಅಲ್ತೀನಿ ಎಂಕಲ್ನ ಒಂಜಿ ದುಂಬುದ ಎಡ್ಡೆ ಪೆಂಚತ್ತನ ಬಂಡ ದೇಬೇರ್ ನಕಲ್ನ ಒಂಜಿ ಸಂಬಂಧದೆಲ್ಲ ಕತ್ತಿನ ಕೃಷ್ಣೇನು ಬಂಡ ಆಯ್ ಶ್ರೀ ಕೃಷ್ಣೇನಿ ಲಕ್ಷ್ಮೀಪತಿ ಬಂಡ ಆಯ್ ದೇವೇರಿ ಗೊತ್ತು ನರಮಣ್ಯ ತಾಯ ದೇವೇರಿ ಬಕ ಆಯನ ಮನಸ್ಸು ಬಂಡ ಅಂಚಿತ್ತನ ಒಂಜಿ ಅಪ್ಪನ ಮನಸ್ಸು ಬಂಡ ಅವು ಬಕ ಈರು ಈರು ಈರ್ನ ಸಮಾಧಾನ ಬಂಪೇನು ಈರು ಕೃಷ್ಣ ನಾಡೆ ಪೋದು ಬಲೆ ಈರು ಬೊಕ್ಕ ನಾನು ಏರು ಪೋಯಿನವು ಈರು ಕತೆಟ್ಟು ಬಂದು ಈರು ಕೃಷ್ಣನಾಡೆ ಪೋದು ಬಲೆ ಅವಾನಿ ಕೃಷ್ಣನಾಡೆ ಪೋಯಿನ ಏರು ಬಣ್ಣೀರು ಕುಚೇಲಿ ಕುಚೇಲನ ಬುಡಿದ್ದಿ ಮತ್ತೆ ಬಣ್ಣಕ್ಕೆ ಆಭರಣ ಪ್ರಭಾಡ ಒಂಚಾಲ್ಗೆತ್ತ ಯಾನ್ ಆಭರಣ ಪಾಡೊಂದು ಮೂಜಿ ಮಾಲಿಗೆ ಕಟ್ಟೊಂದು ಒರ್ಪೇರು ಎನ್ನಿದ್ದಾರೆ ಒಂಜಿ ನರಮ್ಮನಿಂಡತಿ ದುಂಬೊರಿ ಈ ಕನಟ್ಟು ಹೋಳಿಗೆ ತಿಂದಿನ ಕತೆ ಗೊತ್ತುಂಡೇರಿ ಕನಕ ಹಿಂದಿನ ಕನಕ ತಿಂದಿನ ಕನಟ್ಟು ಹೋಳಿಗೆ ತಿಂದಿನಿ ಅವಂದು ಬರೀ ಮಾರಿ ಮಲ್ಲ ಮದಿಮೆ ಹೋಯ್ನಿಗೆ ಮಾರಿ ಮಲ್ಲಕಲ ಪ್ರಾಯದಕ್ನ ಪ್ರಾಯದಕ್ಲ ಶ್ರೀಮಂತರ್ನ ಶ್ರೀಮಂತರ್ನ ಮದಿಮೆ ಬೋದು ಇಂಚತುನ ಕಂಡವಟ್ಟೆ ಜನ ಉಂಡು ಉಡುಗಿರೆ ಬರ ಕೊರ್ರ ಸಾಲು ಗುಂತುದೇರು ನಾನು ಬೇತೋಜಿಗೆ ಸಾಲು ಉಂತುದು ಪಕ್ಕ ಬತ್ತು ಉಂಡೊಂದಾರು ಉನೇರ ಬೈ ಉನೇರ ಬುಣಕ ಅಲ್ಪಲ ಜನ ಉಣ್ಪುಣ ಅಲ್ಪಲ ಚಕಂದು ಲಾಯಿಜ್ ಬಂಡೆ ಅಂಚಿಚಿದ ಅಟಿಲ್ ತಕೊಂಡೆ ತೋಚಿನಿ ಅಲ್ಪ ತುನಗು ಇತ್ತು ಮಲ್ಲ ಹೋಳಿಗೆದ ಅಟ್ಟಿ ಭಾರಿ ಖುಷಿ ಆಗಿ ಜೋರು ಬಡವಲ ರಡ್ಡು ಹೋಳಿಗೆ ತಿನ್ಕ ಬೊಕ್ಕತ್ತು ಕಂದ ಹೋಳಿಗೆ ಪಾರ್ತ ಬರ್ತು ತಿಂತ ಬಾಯಿಗೆ ತಿನ್ನಾಗ ಫೋಟೋ ಎಲ್ಲ ಉಂಡು ಏರ್ ಹಾಕಿದೀರಿ ಏರ್ ಹಾಕಿನಿ ಆಯನ ಬುಡಿದ್ದಿ ದಾಯಗ ಹಾಕಿನಿ ದಾಯಗ ಹಾಕಿನಿ ಆಯ ಹೋಳಿಗೆ ಅಂದ್ರೆ ಪರ್ತು ತಿಂತೀನಿ ತಲೆಂಬುಡು ದಪ್ಪದ ಹೋಳಿಗೆ ಅಂದ್ರೆ ಗೊತ್ತಾಗಿ ಕಾಯಿ ಹೋಳಿಗೆ ಅಂದ್ರೆ ನೆನೆತಿ ಅವಸ್ಥೆ ಈ ಒಂಜಿ ಈ ಮರಳು ಬುಕ್ಕ ಬಾತೇರಿ ಎಂಕ್ ಜೇಬೇರ್ ನೈತರಿ ಬೋಡು ಇಂದ ಒಲ್ಪ ಬುದಿನ ಬೈರಸುಂಡು ಗೊತ್ತು ಚಿಂಪುನ ಮತ್ತಂಚ ವಾಯಿ ಚೀಲುಡೆ ಕೊರ್ಪು ಇಂದ ಎನ್ನ ಬೈರಸುಂಡು ಕೊಟ್ಟು ಅಯ್ಯೋ ಅಂಜಿ ಪೊಡಿ ಬಜ್ಜಿಲು ಅಂತ ಕಟ್ಟೊಂದಲ್ಲ ಪೊಡಿ ಬಜ್ಜಿಲೆ ಬೇತಂಜಿಲು ಕೊಡ ಕೊಡ ಹೌದು ಆಯೆ ಸಾವು ಅವು ಆಯೆ ಬೋಡು ಆಯೆ ಬಜ್ಜಿಲಿಂದ ಆಯೆ ತೂಲ ಆಯ್ತು ಅರ್ಧ ಬೈರಸನ್ನ ನೀರಿಪ್ಪಾಯಿ ಈ ಒಲಿ ಪೂರ ತಯಾರು ಮಾಡ್ಬೋದು ಒಲಿ ಮಾತ ತಯಾರು ಮಾಡ್ಪುಲ ಬುಕ್ಕ ಆಟಿಗೆ ಒಂತೆ ಒಂತೆ ಗುಂಡ ಹಾಕುಗ ಪೆಲತೇರಿ ಮಾತ ದಿತ್ತು ಅವ ಎಟ್ಟಿದ್ದು ಮಾತ ದಿಲ್ಲ ಬರ್ಪೇನೆ ಬರ್ಪೆ ಎಕ್ಕದೊಂಜಿ ಇತ್ತರ ಪೊಡಿ ಬಜ್ಜಿಲಲ್ಲ ತಿಂದು ಜೆತ್ತುದು ಅಲ್ಲಿ ದೌಲ ಗತಿ ಜಲ್ಲಕ ಮಲ್ಪುವೆರಲ್ಲ. ಆಯ್ಗೊಂಜಿ ಪಾಪ ದೇವಿಯರ್ನ ಭಕ್ತಿ ಪಾಪಂಡತಿ ಎನ್ನ ಕಂಡನ ಎಂಕ ದೇವರು ಆರು ಒಂಜಿ ಬಾರಿ ದೈವ ದೇವರನ್ನ ನಂಬಿಕೆ ಕೃಷ್ಣಂದ ಭಜನೆಲ್ಲ ಕೃಷ್ಣ ಕೃಷ್ಣ ಅಂತ ಕಂಡನ ಆಸೆಗೆ ಬುಡಿದ್ದೆ ಅಡ್ಡಿ ಮಲ್ತಾಳ್ದ ದಯವಂಡ ಎಂಕಾರೆ ದೇವರ ಸಿರಿದೇವಿ ಕಳ್ದ ನಿಂದು ಇತ್ತೆ ಸಿರಿವಂತೆ ಊರುಗೊಂದು ಬದುಕಬೇರು ಬದುಕುನ ಎಂಚ ಅಂದಿಪ್ಪುನ ಪಕ್ಕಿಲ್ಲ ಬದುಕುಬ ಕಂಜಿ ಕೈ ಕಂಜಿಲ ಬದುಕುಬ ನರಮ್ಮನಿಲ್ಲ ಬದುಕುವೇರು ಬದುಕುನ ನಮುನ ಅಡಿಪುಣ ಬದುಕು ಲೆಕ್ಕ ಬದುಕೋಡು ಪುಟ್ಟನ ಏಪಂದ್ ಏರ್ಲ ಕೇಣುಜಿ ಬದುಕಿನ ಎತ್ತು ಸಮಯ ಅಂದ್ ಏರ್ಲ ಕೇಣುಜಿ ಏಪ ಸೈತೆ ಐನ್ಲ ಕೇಣುಜಿ ಆ ಇಪ್ಪುನಗ ದಾನೆ ಮಲ್ತೆ ಐನು 10 ಜನ ಪಾತೇರ್ ಬೇರೆ ಆ ದಾನೆ ಮಲ್ತ ಸೈತೆ ದಾನೆ ಮಲ್ತದ ಇಹ ಲೋಕದ ಯಾತ್ರೆ ಮುಗಿತ್ತೆ ಸೈತೆ ಎಂಕ್ಲೇನ್ ಪುರ ಪನ್ಪುಜಿ ಮಲ್ಲಕ್ಲೇನ್ ಇಹ ಲೋಕದ ಯಾತ್ರೆ ಮುಗಿತ್ತ ಆವರೆ ಬಾರಿ ಮಲ್ಲ ಇಲ್ಲ ನಮ್ಮ ಸಿರಿಬೂಡು ಸಿರಿಬೂಡು ಲಕ್ಷ್ಮೀಪತಿ ಬಂಡ ಯಾನೆ ಎನ್ನ ಅಮ್ಮೇರು ಗಣಪತಿ ಗಣಪತಿ ಅತ್ತೆ ಗಣಪತಿ ಗಣಪತಿನ ಮಗೆ ಲಕ್ಷ್ಮೀಪತಿ ಕಂಡಾಟ ಆಸ್ತಿ ಇತ್ತಂಡು ಎಲ್ಲಿಪ್ಪಣಗಣೆ ಮಾರ್ದು పోತೀಜಿ ಎಲ್ಲಿಪ್ಪಣಗಣೆ ಇತ್ತಂಡು ಇತ್ತನೇನು ಕೂಡ ಬುಳೆಪ್ಪಾಯ ಬುಳೆಪಾಯ ಬಂಡ ಎನ್ನ ವ್ಯವಹಾರ ವ್ಯವಹಾರ ಬಂಡ ಸಾಧಾರಣ ಒಂಜಿ 10 15 ಬಂಡ ಸಾಲಂಡು ಬೊಕ್ಕ ಒಂಜಿ ಬೇತೆ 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 ಬಂಗಾರದ ಅಂಗಡಿ ಅವು ಒಂದು ಪೂರ ನಮ್ಮ ವ್ಯವಹಾರ ಹೂ ಮಾತ ಉಂಡೊಂದು ಕೇನೊಡ್ಚಿ ಎಂಕಲ್ನ ಲಕ್ಷ್ಮೀಪತಿ ಬಂಡಸಾಲೆ ಲಕ್ಷ್ಮಿಯೇ ಲಕ್ಷ್ಮಿ ದಾಲಜ್ಜಿ ಕಾರ್ ಬಳ್ಳಿದ್ ನಮ್ಮ ಇಲ್ಲ ಆಡತೆ ಅಂಚ ಹೊರ ಏರ್ನಲಜ್ಜಿ ನಮ್ಮನೆ ಒರಿಯಾನಡೆ ಸಾಧನೆ ದೂರ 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 ಏರ್ ಗೊತ್ತಾಯ್ತಾ ಏರಿಯಾ ಏರಿಯಾ ನಟ್ಟು ನಕ್ಲೇನ್ ಏರಿಯಾ ಮಾಧವಿ ಮಾಧವಿ ಅಂದಿ ವಾ ಮಾಧವಿ ಮಾಧವಿಯ ಗೊತ್ತಾಯ್ತಾ ಏರ್ ಮಾಧವಿ ನಮ್ಮ ಅಲ್ಪ ಮತ ಒಟ್ಟು ಕಲ್ತೊಂದಿತ್ತನೆ ಓಲು ಗುರುಮಠ ದುಂಬು ಮರಲು ಸಮಯ ಅಯ್ಯೋ ದೇವರೇ ಮರಳು ವಾತಾರ ಓಲ ಗುರುಮಠ ಕಲ್ಪಂದ ಮಾನಸಿಕ ಆತನ ಕಲ್ಪಂದ ಕಲ್ಪಂದ ಅಂಕ ಕಮ್ಮಿ ಬರ್ತನ ಅಂಕ ಕಮ್ಮಿ ಬರ್ತನ ಮಂಡೆ ಹೆಚ್ಚಾಡು ಮಾನಸಿಕ ಆತ ಮಾನಸಿಕ ಆತ ಇಂಚ ನಾಡೊಂದು ವರ್ಮ ನಮ್ಮ ಒಟ್ಟು ಕಲ್ತನತ ಬಡಕಾಯಿಲ್ಡು ಸಾಲೆಡ್ ಒಟ್ಟು ಗೊತ್ತ ಅದೇ ಬಿ ಪಣ್ಣಾಗ ಒಂಚೂರು ಅನುಮಾನ ನಮ್ಮ ಶಾಲೆ ಗೊತ್ತನ ಬಡಕಾಯಿಲ್ಡು 9ನೇ ತರಗತಿ ಮುಟ್ಟ ಬಡಕಾಯಿಲ್ಡು ಮೂಜಿ ನಡೆದು ಕೊಟ್ಟು ಗೊತ್ತನತ ನಮ್ಮ 3 ರಿಂದ 9 ನಮ್ಮ ಒಟ್ಟು ಗೊತ್ತನೆ ಎಂಚಿನ ಪಾತೆರ್ ನಂಬೇರೆ ಅಂಚತ್ತೆ ಮೂಜಿನ ಮುಟ್ಟ ಪದ್ನಾಜಕ್ಕೆ ಸೇರದು ಇರತ್ತ ಅಪ್ಪಕೊಂತ ಇಲ್ಲ ಈ ಏನದ ಮರಳು ಪಾತ್ರೆ ಏನೋಡತ್ತ ಬೇಲೆ ಜನವುಳ್ಳೇರೆ ಗೊತ್ತುಂಡ ಅತ್ತಿ ಕೈಬಾರ್ ನೂಕ ಬೆ ಮಗ್ಗ ಆಜಿನಟ ಬುಕ್ಕ ಕಡೆ ಕಾಣಗೆ ಇಂಕಾವು ಅಮ್ಮೇರ್ ತೀರಿಯನ್ ಬುಕ್ಕ ಸಾಲೆ ಇವತ್ತಿಜಿ ಗೊತ್ತಾಯ್ತಾ ಏರ್ ಮಾರೆ ಊರುಡು ಸಾವಿರ ಜನ ತಮ್ಮೇರ್ ತೀರ್ಬೇರ್ ಮಾರೆ ಯಾನು ಏರ್ ಅಮ್ಮೇರ್ ಗೋಪಾಲಣ್ಣ ಮಗ್ಗಿ ಗೋಪಾಲಿಂದ ಗೋಪಾಲಿಂದ ಗೋಪಾಲಿ ಬಜ್ಜೆ ಪೇರು ಒಂದು ಅಮ್ಮೇರು ಗೋಪು ಅಂದ್ ಬಜ್ಜೆ ಪೆರವನ ತಾರಿ ಹಿಡ್ದು ತೀರ್ಬೋಯ್ನ ತೀರ್ಬೋಯ್ನ ಎಂಕಲ್ ಇಲ್ಲಡೆಲ್ಲ ಬಜ್ಜೆ ಇದೆ ಪರವರಂತೆ ಗೋಪು ಗೋಪಾಲೆ ಎಂಚಿನ ಸಾವ ಗೋಪಾಲೆ ಗೋಪು ಬಜ್ಜೆ ಇದೆ ಪೆರವನ ಪಗ ತಾರಿ ದೂರ್ನೆ ಅಪಗ ತೀರ್ಬೋಯ್ನ ಎಲ್ಲ ಒಂಜಿ ವೇಳೆ ಬತ್ತಂಡಲ ತೊಂದರೆಜ್ಜಿ ಮದ್ದಲೆಯ ಶ್ರುತಿಲಿಸುವ ಸುತ್ತಿಯಿಂದ ಒಡೆದುಕೊಳ್ಳೆನ್ ಮರ್ಲೋ ಬಜ್ಜೆ ಇದೆ ಪರ ತಾರೆಡ್ದು ಬಿಡುದು ಸೈಪೆರೆ ಎಂಜಿನ ಎಂಕ ಯಾನ್ ಮಂಗೆ ಲೆಕ್ಕ ತೋಜುವೆ ನನಗೆ ಕುಂಬು ಕಂಗನ್ ಬಂಡದು ಐತ ಕೈತಲತನ ತಾರೆಗೆ ಬರ್ತೇನೆ ಕಂಗಡ್ದು ದೆಪ್ಪೇರ ನಾತ್ ಬುರ್ತು ತಾರೆ ಜಾರದು ಬುರ್ದು ಅವರು ತಲೆ ವಾಡ್ನೆ ಕಂಗದ ತಲೆನ ಬಡ್ದು ತಾರೆ ಮಾರೆ ಆ ಜನ ಎಂಚ ಸೈತನ ಎಂಕದಾಯ ಮಾರೆ ಆಗತ್ಯ ಮಗೇಂದೆ ಅದೇ ಆ ಜನಕ್ಕೆ ಇಂಬಿಯ ಮಗಿ ಆಯ್ನಕ್ಕೆ ಅಂದಾದ ಸೈಪುನು ಮಾರೆ ಗೊತ್ತಾಯ್ತಾ ಮಾಧವೆ ಮಾಧವೆಂದಿಜ್ಜಿ ಮಾಧು ಒಂದು ಇತ್ತೆ ಮಾ ಮಾಧು ಆಯ್ ಎನ್ನ ಒಟ್ಟಿಗೆ ದಾಲ ಕಲ್ತನತ್ತು ಯಾನೇ ದೂರದ ಒಂದೆಟ್ಟು ಆಶಾ ನೋಡು ಕುಳ್ಳು ಅಂತಾನೆ ಆಯ್ ಪಿರಾವುಡು ಕಡೇತ ಕಡೇತ ಅವು ಕಲ್ಪನ್ನ ಜೋಕ್ಲೇನ್ ಪುರ ಪಿರಾವು ಕುಲ್ಲ ಯಾನ ನಿನ್ನೊಟ್ಟಿಗೆನೆ ಎದುರು ಅಲ್ಪ ಬೆಚ್ಚಾಲ್ತೊಂದಿತ್ತಿನ ಕುಳ್ಳು ನಮ್ಮ ಒಟ್ಟುಗು ಎಂಜಿನೇನು ಬೆಚ್ಚ ಅಂತ ನಾವು ಕೊಡದ ಕೊಡದಾಜಿ ಫೋರಿದಿತ್ತು ಕುಳ್ಳು ನಮ್ಮ ಮುಕ್ಕಾಲಿಗೇನೆ ಮುಕ್ಕಾಲಿಗೆ ಕಲ್ತೊಂದು ನೀ ಮತ್ತೆ ಯಾನ್ ಕಲ್ಪನೆ ಯಾನ್ ಬರಿನಾಗಲ್ಲ ಉಪದ್ರ ಅಂತ ಯಾನಿ ನೀ ಮುಟ್ಟ ಕಲ್ತೊಂದಿದ್ದಾನ್ರಿ ನೂದೆಟ್ಟು ನೂದು ದೆತ್ತದು ನಮ್ಮ ಊರಿಗೆ ಮರ್ಯಾದೆ ಗುರುಕುಲ ಕುಳ್ಳುನ ತವಿ ತುಂತಾದಿನಿ ನಿನ್ನಲ್ಲೇನಲ್ಲ ಅಪುರ ಅಂದ ಅಂತಾನೆ ಇಂಚ ಹೋಯ್ತೀನಿ ಕುಳ್ಳು ಅಲ್ಪ ಅವು ನೆನಪುಂದ ಅಪ್ಪಾಗ ಗುರುಕುಲ್ ಪೆಟ್ಟು ಕೆಲವು ನೆನಪು ತೂದು ಬರೆಯುವಂತೀನಿ ಗೊತ್ತಾನ ನಿನ್ನಂತೂದು ಬರೆಯಪ್ಪು ಅಂಡ ಈತ ಮಲ್ಲ ಜನ ತೋಡತ ಮಾರ ನಿನ್ನಂತೂದು ಬರೆಯಾರ ಕಮ್ಮಿ ತಾರೆ ಹಿಡ್ದು ಬೊಕ್ಕ ಬುಡ್ಡಿಯಾನ ಆಜಿನೆಟ್ ಕಡೆಗೆ ಆಜಿನೆಟ್ ಬಿಡ್ತು ಏನು ಬೊಕ್ಕಲ್ಲ ಹೋತ ಹೊರ ಮನೆ ಮುಟ್ಟ ಅಂದೆ ಬೊಕ್ಕ ಮೊದಲೇ ಬತ್ತಿನ ದಾನೆ ಗೊತ್ತಿಲ್ಲ ಎನ್ನ ಒಟ್ಟಿಗೆ 350 ಜೋಕುಲು ಕಲ್ತೊಂತ ಮಾರೆ ಆ ಸಾಲೆಡ್ ಬಡಕ ಬೈಲ್ ಐಟ್ ಏರಿಂದ ಆಂಡ್ ಸೈಯಡ್ ಆ ಮಾದು ಪನ್ಪುಣ ಒರಿ ಈ ಮಾದೆ ದಾನೆ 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 ಭಕ್ತಿಂದ ಅದು ಗೊತ್ತು ದಾದ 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 ಎಲ್ಲ ಅಷ್ಟಮಿ ಎಲ್ಲ ಅಷ್ಟಮಿ ಅಂದು ಎಲ್ಲ ಅಷ್ಟಮಿ ಎಲ್ಲ ಅಷ್ಟಮಿ ಬರ್ಪಿ ತಿಂಗಳದನ್ನು ಚೌತೇತೆ ಬರ್ಪುಂಡು ಬರ್ಪುಂಡು ಆ ಚೌತಿ ಆದ 10 15 ದಿನಟ್ಟು ಮಾರನೇಮಿ ಮಾರನೇಮಿ ಆದ ಒಂಜಿ ಒಂಜಿ ತಿಂಗಳದ್ದು ಬೊಕ್ಕ ದೀಪಾವಳಿ ದೀಪಾವಳಿ ಬರೋಂದಿಪ್ಪುಡು ಅವು ಅಷ್ಟಮಿಗೆ ಇಲ್ಲ ಪಿಲಿಬಾಡ್ ಬಾನ ಅಷ್ಟಮಿ ಪಿಲಿಬಾಡ್ ಪಿಲಿಬಾಡ್ ಬಂಡ ಬಾಡು ಇದು ಪಾಡ್ನ ಉಂತದೆ ಏತೋ ವರ್ಷ ಆಯ್ತು ಇಸೈನು ಉಂಟು ಪಾಡೋಣ ಪಾಡ್ಲೆಕ್ಕ ಬಾಡ್ ಪಿಲಿತ ವೇಸ ಬಾಡ್ ಬಾಣ ఎందుకని ಅಂಚ ಅಷ್ಟಮಿಗೆ ಜೋಕುಲ್ಲಲ್ಲ ಮೂಜಿ ಜೋಕುಲ್ಲಲ್ಲ ಅಂಚ ತಿನ್ನಿಯರೇನೇರು ದಾಲಜ್ಜಿ ಒಂಜಿ ಅಯ್ಯೋ ದೇವ ಮರಳು ಮಾತಾಡೋದು ಯಾರಿ ಮೂಜಿ ಜೋಕುಲು ಉಂಡುಗೆ ಮೂಜಿ ಜೋಕುಲೇನು ಪುಟ್ಟಾರೆ ಯಾನು ಬಂತನ್ನ ಮಾರ ಪಕ್ಕ ಜೋಕುಲ ವಾ ಒಂದು ಪೋತು ನಂಚಿ ಅದೇ ಅವನು ಪೋತು ದಾದಾ ಅಂತಾರೆ ಅಂಚ ಅವನು ಪೋತು ದಾದಾ ಅಂತಾರೆ ಅವನ್ ಪೋತನೊಂದು ಏರಡ ಪನ್ಪುನು ಅವು ಇತ್ತೆಂಕ ಗೊತ್ತಾವೊಂದುಂಡು ಅತಿ ವೇಗಂ ತಿಥಿ ಬೇಗಂ ತಿಥಿ ಬೇಗ ಗೊತ್ತಾಗತ್ತ ನಿಕ್ಲೆಗ್ ಪಣ್ಣಗ ಬೇಜಾರಾಪುಂಡು ಒಂಜಿ ಯಾವ ಒಂಜಿ ಯಾವ ಅನ್ನಾಗ ಪೂರ ಮೂಜಿ ಬೋಡು ನಾಲ್ಕು ಮೂರು ಬೇಕು ನಾಲ್ಕು ಸಾಕು ಅಂಚ ಯಾನ್ ಬತ್ತಿನ ದಾನೆ ಆಯ್ತು ಅವರ ಬಗಲು ಮಾರ್ಯ ಅಷ್ಟೇ ನಮ್ಮ ಕೊಂಚ ಜೋಕುಲು ಮತ್ತೆ ಅಡ್ಡಿ ನೋಡ್ದು ಬಾರಿ ಆಸೆ ಅಲ್ಪ ಬೊಕ್ಕ ದಾಲದ್ದಿ ಒಂಜಿ ಕಜಿಪು ಎಡ್ಡೆ ಕಜಿಪು ಮಲ್ಪೆರ್ಲ ದಾಲದ್ದಿ ಮುಂಚಿ ಪುಲಿ ಎಂಚಿನ ಅಲದ್ದಿ ಯಾನ್ ಎನ್ನ ಎನ್ನ ಬಂಡ ಸಾರ್ ಹಿಡ್ದು ಪುಲಿ ಮುಂಚೆ ಇನಿ ಬೊಕ್ಕ ರಡ್ಡ್ ಮೂಜಿ ದಿನ ಬಂಡಸಾಲೆ ಬಾಕಿಲ್ದೆ ಪೂಜೆ ದಯ ಬಂಡ ಅಷ್ಟೇಮಿ ಕರೀದು ನಾನು ದಯಂಡ ಎಂಕ್ಲೆ ಮೊಸರು ಕುಡಿಕೆ ಗೊಂಜಿ ರಡ್ಡ್ ಮೂಜಿ ಕೋಡಿಗೆ ಅತಿಥಿ ಅದು ಪೋರ ಉಂಡು ಅಪರ ಪೋದಾದ ಬೊಕ್ಕ ಬಂಡಸಾಲೆದ ಬಾಕಿಲ್ದೆ ಪುನಾತ್ ನೆಟ ಬಂಡಸಾಲೆದ ಪರಾಪು ಜಮ್ಮ ಎಂಕ್ ದಾಲಜ್ಜಿ ಒಂಜಿ ದಾಯ್ತಾನ ಒಂಚೂರು ದಾನ ಅಷ್ಟೇಮಿದ ಲೆಕ್ಕೊಡು ಒಂಜಿ ರಡ್ಡ್ ತಾರೈ ಮತ್ತೆ ದಾನ ಕೊರ್ತುನ ಒಂಜಿ ಪೊರ್ಲು ನೀರಿನ ಪುದಾರ್ ತಾರೆಗು ಬಾರೆನಯ ಸರಿಸವ ತಾರೆಗು ಬಾರೆನಯ ಏರುಡ ಕೇಳುವ. ದೇವರೇ ಅವಸ್ಥೆನೆ ಮಾರ ಹತ್ತು ಯಾನೊಂಜಿ ನಟ್ಟು ನಕಲು ನಂಜಿ ಕಾರ್ಬಾರ್ನ ಲೆಕ್ಕ ಬಾಡ್ನ ಇಂಚನೆ ಕೇಂದ್ರ ಕೊರ್ಪು ಜೇರತ್ತ ಐಕ್ ಯಾನ್ ನಿನ್ನೊಟ್ಟು ಗುರುಮಠ ಕಲ್ತನೆ ಅವಳಿತ್ತೆ ಮೂಳಿತ್ತೆ ಬಂಡ ತಿಕ್ಕು ತಿಕ್ಕುನತ್ತ ಓ ಮಗ ಲಕ್ಷ್ಮಿ ಮಗನಂಗೆ ಲಕ್ಷ್ಮಿ ಮಗನ ಲಕ್ಷ್ಮಿ ಬಂಡ ಒಂಜಿ ದೀವೆ ಮಗನತ್ ಅಮ್ಮೆರ್ನಂಗೆ ಅವು ಮಗನಂಗೆ ಮಗನಂಗಿದ ಲೆಕ್ಕ ತೋಜುನೆ ಕೈ ಏನ ಅವಂಚೇನೆ ಅವು ಇತ್ತದ ಪುರ ಹೊಸ ಹೊಸ ಶೈಲಿ ಗೊತ್ತಾಡತ್ತ ಬೆಚ್ಚ ಮಲ್ತು ತಲ್ಲಲೆ ಬೆಚ್ಚ ಮಲ್ತದೆ ತಲ್ಲದನ ದಾನೆ ಅವಡು ದಾನೆ ಅವಡಿಯ ನಮ್ ಯಾನ್ಲ ಇಲ್ಲ ಒಂಜೇ ಅಂಚೆ ಇಂಚೆ ಲಂಗ ಮುಸ್ಕು ಅನ್ಪ ತಾರೆಗಳ ಬಾರೆಗಳ ಪುದರ್ ಒಂಜೆ ಲೆಕ್ಕ ಇಪ್ಪು ತಾರೆ ಬಾರೆ ಎತ್ವಾ ಸಿಜ್ಜೆ ಎತ್ವಾ ಸಿಜ್ಜೆ ತಾರೆ ಗಟ್ಟಿ ಪುದಾರ್ದ ಲೆಕ್ಕನೆ ಬಳಕೆ ಮತ್ತೆ ಲಕ್ಷ್ಮೀಪತಿ ನಮ್ಗೆ ಕಲ್ಪನಾ ಗುರುಕುಲ ಬಣ್ಣಂತೆ ಈ ಕಾಳಿ ಲಕ್ಷ್ಮಿ ಬತ್ತಿ ಗುರುಕುಲ ಕೇರಳದಾರೆ ಕಾಳಿ ಲಕ್ಷ್ಮಿ ಬತ್ತಿ ಎತ್ತಿ ಈ ಲಾಕ್ಪತಿ ಲಾಕ್ಪತಿ ಬಣ್ಣ ಲಾಕ್ಪತಿ ಮಲಯಾಳೋಡು ಲಾಕು ಅನ್ಪನತ್ತೆ ಲಕ್ಸೋಗು ಅಂಚ ಲಾಕ್ಪತಿ ಲಕ್ಷ್ಮೀಪತಿ ಲಾಕ್ಪತಿ ಎಂದ ಮರಳು ಬಾತಾರೆ ಅಲ್ಲಿ ಇಂದ ಯಾನ್ ಈತ್ ಸಂಪಾದನೆ ಮಲ್ಪೊಡ್ದಂಡ ಏತ್ ಬಂಗ ಬೈದ ಅಂದ್ ಹೆಂಗ್ ಗೊತ್ತುಂಡಮ್ಮ ನಿಕ್ಲೆಗ್ ದಾನೆ ಗೊತ್ತು ಬಣ್ಣ ಎಂದ ಮರಳ ಬಾತೆ ಅಷ್ಟಮಿಗೊಂಜಿ ಇಜ್ಜಿನ್ ಮನೆಯರ ಅಷ್ಟಮಿಗೆ ಅಷ್ಟಮಿಗೆ ದಾನ ಧರ್ಮ ಯಾನ್ಲ ಮಲ್ಪೆ ಯಾನ್ಲ ಮೊಸರು ಹುಡಿಕೆದ ಅಲ್ಪ ಅಷ್ಟಮಿ ಕೃಷ್ಣ ಜನ್ಮಾಷ್ಟಮಿ ಅಲ್ಪ ಪುರ ಒಂಜಿ ಒಂಜಿ ದಿನ ಬಹುಮಾನ ಎನ್ನನೆ ಪುದಾರ್ದ ನಿಕೊಂಜಿ ಮಕಾರ ಎಂಜ ಮಕಾರ ನಿಕೊಂಜಿ ಭಾಗ್ಯ ಕೊಣತ್ತದೆ ಭಾಗ್ಯ ಎಂಜ ಭಾಗ್ಯ ಒಂಜಿ ಬಗ್ಗೆ ಆನಿದ ನೆನಪು ಓ ಭಾಗ್ಯ ಒಂಜಿ ಬಗ್ಗೆ ಆನಿ ನಮ್ಮ ಒಟ್ಟುಗು ಅಂತ ಕುಳ್ಳುದು ಎನ್ನ ಬುತ್ತಿನ ಮಾತ ಈ ತಿನ್ನೊಂದಿತ್ತ ಏರ್ ಮರಲಂಕ್ ಎಬೇ ಈಗ ಇಟ್ಟು ಅಯ್ಯೋ ವಾಸನೆ ಬರ್ಪುಡು ಮಾರೇ ಉಂಡುಲ ಪುಗ್ಯ ಉಂಡು ಪುಗ್ಯ ಬಗ್ಗೆ ಎಂಜ ಭಾಗ್ಯ ಆದ ಮಾರೆ ಒಲ್ಲ ಸುಬ್ರಹ್ಮಣ್ಯದ ಮಿನಿ ಒಂಜ ಮಿನಿ ಕೊಣದನ ಮಾರೆ ಬಜಿಲಿ ಈ ಅಪ್ಪಗ ಬಜಿಲಿ ಪಂಡ ಮೇಳಕ್ಕೆ ಬಿತ್ತ ಕಂಡೆಗೆ ಬಿಡೋರ್ಚ ಬಜಿಲಿ ಓ ದೇವರೇ ಅವಳ ಖಾಲಿ ಪೊಡಿ ಬಜಿಲು ಮಾರೇ ಹೈಕೊಂಜಿ ರಡ್ಡು ನೀರುಳ್ಳಿ ಅಲ್ಲ ಮೂರ್ತು ಬಾರ್ದನ ಮಾರೆ ಬೊರ್ಚಿ ಒಂಜಿ ಈತ ತಾರೈದ ಪೂ ಇಂಚ ಓಮಗು ಅರಿ ಬಿರ್ಕಲೆಕ್ಕ ಬಿರ್ಕುದ್ವಿ ಒಂಜಿ ಒಂಜಿ ಕಾಯಿ ಮುಂಚಿ ಇಂಚ ಇರ್ಕದ ಬಾರ್ದು ಮಾರೆ ಖಾಲಿ ಬಜಿಲಿ ನಮ್ಮ ದುಂಬು ನಿನ್ನ ಅಮ್ಮಾಗೋರು ಬಜಿಲಿ ಬಜಿಲು ಉಂಟ ಜೀವನ ಅಂತ ಬಜಿಲಿ ಬುಕ್ಕ ಪೋಯಿ ಏರೇಗ ಬಜಿಲಿ ಏರೇಗಿ ಈ ಬಜಿಲು ಬಜಿಲು ಬಜಿಲ್ದ ಸುದ್ದಿ ಅನ್ನಡ ಪಾತೆರಂಡ ಜಾಗ್ರತೆ ನಾನು ಗುರ್ಮಠ ಡಿಪ್ಪಣ ಕಣೆ ಬಜಿಲ್ದ ವಿಷಯ ಬಿಡ್ತೆ ಏರಿ ಅಪ್ಪಗ ಏರ ಅಪ್ಪಗ ಏರಿ ತೂತಾನೆ ಅಬ್ರ ಎಲ್ಲಿ ಇಪ್ಪುಣಗ ಇತ್ತಲೆ ಕಣೆ ನರಮಣಿ ಇತ್ತೆ ಯಾನ ತಿನ್ಪುಣ ಅಂದಮ್ಮ ನಿಕ್ಲೆಕ್ಕ ಪೊಡಿ ಬಜಿಲ್ ತಿನ್ಪುಣ 14 ಬಗೆ ಒಂಜಿ ಪೊರ್ತುಗು 14 ಬಗೆ 14 ದಾನಿ ಖಾಲಿ ಮುಜೆ ಬಗೆ ಕೋರಿ ಪುಂಡಿ ಕಮ್ಮಿದ ಗಂಗಸರ ಮಾರ್ಲ ಖಾಲಿ ಒಂಜೊಂಜಿ ಚಮಚ ನಕ್ಕುದು ಕೊನೆ ದಕ್ಕೆ ಹೋದವಳು ಕಿದಟ್ಟೆ ಕೈ ಕಂಜಿಲ್ಲ ಕೈ ಕಂಜಿಲೇ ಬಾರ್ದವು ನಿನ್ನ ಬುಡದ್ದಿಡ ಈ ಬರ್ತಾರ ಯಾರು ಬಂತೇನೆ ನಿನ್ನ ಬುಡದ್ದಿಡ ಒಟ್ಟು ಕಲ್ತೇನೆ ನಿಕ್ಲೆಗ ಆತ ಈ ನಾಯಿಲದ ಒಂಜಿ ಅವಸ್ಥೆ ಈ ಬಡಪತ್ತದ ಕೆಲವು ನಾಯಿಲು ನೆಕ್ಲೆಗೆ ಸರಿಗಟ್ಟೆ ನಿಲೇಜಿ ಕೂಡ ಬುಡೆದ್ದಿ ಜೋಕುಲು ದಾಯೆ ಮಾರೆ ಏರ್ನ ಮರ್ಯಾದೆ ಏರೇನ್ ನಂಬುದಿಯ ನಿಕುಲು ಈ ನಮ್ಮನೆ ಮದಿಮೆ ಆದ ಲಗೆ ಲಗ ಎನ್ನ ಒಲ್ಲ ಮಿನಿ ಪೋಣಗ ಏರ್ಡಲ್ಲ ಯಾನ್ಲ ಎಲ್ಲ ಒಟ್ಟಿಗೆ ಕಲ್ತೊಂತರ ಬಂಡಮ್ ಸಾದಿಡು ಪೋಣಗ ಗಾಡಿ ಅಡಿಕೆ ಮಾಡ್ಬೆ ಮಗ್ಗ ಬಾಯ ಬಾಯ ಎಡ್ಡೆಡು ಅಂಡಣ್ಣ ಜಾಗ್ರತೆ ನಿನ್ನ ಪೊಡಿ ಬಜಿಲು ಪೊಡಿ ಬಜಿಲು ಕೊನೋದು ಸರವ್ ದೇವಸ್ಥಾನದಲ್ಲಿ ಪಕೊರ್ದು ಮರ್ಲ ಅತ್ತನ ಯಾನೆ ಈರು ದುಂಬುದ ಲೆಕ್ಕನೆ ಉಲ್ಲಾರ ಬರ್ತೇನೆ ದುಂಬುದ ಲೆಕ್ಕ ಒಂಜಿ ಈರೆಗ್ ಯಾನೇರ್ದು ಗುರ್ತ ಜಾಂಡಲ ಒಂಜಿ ಅಷ್ಟೇ ಮಿಗತ್ತೆ ನಂಗೆ ಎಡ್ಡೆ ದಿನ ದಾಲೊಂಜಿ ರಡ್ಡು ತಾರೈ ಒಂಜಿ ದಾಲೊಂಜಿ ತಾರೈ ಜೋಕುಲು ಮಾತ ಉಪವಾಸ ತಾರೈ ನಿಕ್ಲೆಗ್ ಆತ ತೀರನ್ ನಕ್ಲೆ ದಾಯಿಗೆ ಜೋಕುಲ್ ದಾಯಿಗೆ ನಿಕ್ಲೆಗ್ ಜೋಕುಲನ್ ಒಲ್ಲ ಕಲ್ಲು ಆಟದ ಗುವೆಲು ನೂಕುದು ಆಟ ನಿಕ್ಲೆ ಏರ್ನ ಮರ್ಯಾದೆ ಪರ ನಾಟೊಂದು ಬರ್ಪಣ ಮಾರೆ ಕೂಡ ಜೋಕುಲೆಗ್ ಜೋಕುಲೆಗ್ ಏನು ಅಂತಾನೆ ಜೋಕುಲೆಗ್ ನೀನು ಪಣಿಯಾರೇ ಇರುವಂತನ ಬಿಡದಿರ ಏರುವಂತಾನೆ ನನ್ನೆಲ್ಲ ಪೋಣಾಗ ಏರಲ್ಲ ಪನೋಡ್ಚಿ ಮಾರೆ ಎನ್ನ ಗುರ್ತೊಂದೊಂದು ಬಂದ್ರು ಬಾಜಿಲಿ ನಿನ್ನ ಅಮ್ಮೆರ್ನ ದೂಪೇ ಮಾಡು ಕುಣು ಅಂಡೆ ಸಮಾಜ ನಾವು ಕೃಷ್ಣ ದೇವೇರಿ ನಿನ್ನೊಂದು ಬರ್ತೇನೆ ಮಾರೆ ದೇವೇರಿ ದೇವೇರಿ ಬುಡದಿದೆ ಅಂಚಿನ ಅನ್ಪುನಿಂದ ಅವೇ ಮಂದೆ ಚಾತಂಡಿತ್ತೆ ನಿಕ್ಲೇಕ ಬೊಕ್ಕ ಆತ ತೀರಣ್ಣಕ್ಲೆ ಮದಿಮೆ ಆಪುಣ ಬೆಲೆದೆ ಅದೆಲ್ಲ ಪಾಪ ಕೊಡ್ತದೆ ಬೇರೆ ಎಡ್ಡೆ ದಿನ ಆತ ಓಯಣ ವಿಷಯ I ಪನ್ನ ವಿಷಯ ಅಂದು ಬೇರೆ ಗುರ್ತೊಂಡ ವಿಷಯ ಅಂದು ಗುರ್ತೊಂಡು ಗುರ್ತ ಇಪ್ಪಂದೇ ದಾಲಜ್ಜಿ ಎಲ್ಲಿ ಪುನಗ ನಮ್ಮಲ್ಲ ಒಂಚೂರು ಬಡ ಪತ್ತಡಿ ಇತ್ತನತ್ತ ಅಪಗ ಬರೋ ಒಂಚೂರು ಎಡ್ಡೆ ಉಪಕಾರ ಮಲ್ದೆ ಅಂಜ ನೈನ್ ಇತ್ತೆ ನಮ್ಮ ಒತ್ತೊಂಡು ತಾನೆ ಅವು ಅಪಗ ಕಲ್ಪುಣಗ ಜೋಕುಲು ಮೂಜಾರು ಸಾವಿರ ಜೋಕುಲು ಇತ್ತ ಗುರುಮಠಟ್ಟು ಎಲ್ಲ ಒರಿಯರಿಯ ಬತ್ತೇರ್ನಾಂಡ ಎನ್ನದ ಗುರ್ತದೆ ಎನ್ನ ಗುರ್ತದೆ ಎಂದು ಬತ್ತೇರ್ನಾಂಡ ಯಾನಿಂಚ ಇಲ್ಲ ನಿತ್ರ ಕೊರಂದೆ ಪೋಣಂದಾಂಡ ನಮಕ್ ಬೊಕ ಒರಿಯ ಕೊರುಲಿ ಮೂಜಾರು ಸಾವಿರ ಜನಕ್ಕೆ ಕೊರ್ದಾನಾಗ ಏತಾವು ಐದು ಗುರ್ತ ಇಜ್ಜು ಕಾಲೇಜ್ ಬೊಕ್ಕ ಒಂಜಿ ಪನೋಡಿ ಇತ್ತ ಕಲಿಯುಗ ಕೊರ್ಪೇರ್ದು ಗೊತ್ತಾಣಾತಿ ಆತಿ ಕೊರ್ತಿರ್ದು ಇತ್ತ ಕೊರ್ತ ಕೊರ್ರ ಕೊರ್ತೋಲಿ ಕೊರ್ತೊಲ್ನ ದಾಲ ಎಂಕ ಬೇಜಾರು ಜಂಗ್ ಕೊರ್ತೋಲಿ ಯಾನ್ ಕೊರ್ತುವೆ ಅಂಡ ಒಂಜಿ ಸಬೆಟ್ಟ ಪುರ ಅಂಡ ಕೊರ್ತುವೆ ಪೊಕಾಡೆ ಮೂಲು ಗುಟ್ಟುಡು ಕೊರ್ದು ದಾದ ಪ್ರಯೋಜನ ಅಂದು ಯಾನೊಂಜಿ ಇಲ್ಲು ಕಟ್ಟರೆ ಎಂಕೆ ಏರ್ಲ ಕೊರ್ತಿದ್ದೀರು ಅಪ್ಪಗ ಏತ ಬಂಗ ಆಯ್ತು ಗೊತ್ತುಂಡಿ ಅದು ಇತ್ತೆ ತೊಂದರೆ ಇತ್ತ ಬೊಡೆನಾತುಂಡು ಅಂಡ ಅಪ್ಪಗ ಬೊಕ ನಮ್ಮ ಬಂಗದ ಹೊರತು ಏರ್ ಕೊರ್ಪು ಏರ್ಲ ಕೊರ್ಪು ಜೇರು ಪ್ರಚಾರ ಇತ್ತನ್ನ ಕೊರ್ಪುನ ಆತೆ ಗೊತ್ತಾಡತೆ ಯಾನಂಚ ಯಾನಲ ಇತ್ತ ಒಂಜಿ ನಿಘಂಟು ಮಲ್ದೆ ಪೊಕ್ಕಡಿ ಜಂದ ಪ್ರಚಾರ ಜಂದ ಕೊರ್ದು ದಾದ ಪ್ರಯೋಜನ ಅಂಡ ಒಂಜಿ ಅವು ಎಲ್ಲೆರ್ದ ಬೊಕ್ಕ ಯಾಕ ಒರಿಯಾಗ ಒಂಜಿ ಇಂಚ ಮಲ್ತಂಡ ಎಲ್ಲೆರ್ದ ಬೊಕ್ಕ ಬರ್ಪುನ ಕುಲ್ ಜಾಗ್ರತೆ ಅಲ್ಪ ಆಯ್ಯ ಬರ್ಪೇಣ ಅಷ್ಟೇಮಿಗೆ ಒಂಜಿ ಲೇಕಡಿ ಎಣ್ಣೆ ಬಾರ್ದು ಮೀನು ಎಣ್ಣೆ ಬಾರ್ದು ನರಕ ಚತುರ್ದಶಿ ಅಂತ ಎಂಕುಲು ಮಲ್ಲಕುಲನ್ನ ಎಂಕುಲು ಅಷ್ಟೇ ಮಿಡಿದೆ ಶುರು ಮಲ್ಪ ಎಂಕುಲು ದೀಪಾವಳಿ ದಾನಿ ಎಣ್ಣೆ ಓಡೆ ಮಾತ ಪಾಡಬಾಂದಿಗೇನು ಇನಿಮೇಕ್ ಮಾತ್ರ ಅವೇ ಬಿರಲದ ಕೊಡಿ ಪುರಲ ಇಂಪುದ ಸ್ವರಗೆ ಹರಳಿದಿ ಕಣ್ಣುಲು ಲೋಕಗೂ ಪೊಳ್ಪುಗೆ ಬಿರಲದ ಕೊಡಿ ಪುರಲ ಇಂಪುದ ಸೊರಗೆ ಅರಳಿದಿ ಕಣ್ಣುಲು ಲೋಕದ ಬೊಳ್ಪುಗೆ ಈ ಸೃಷ್ಟಿಗೆ ಆ ಮಾಯೆಗೆ ಆ ಮಾಯೆಗೆ ಈ ಮಲ್ಲಿಗೆ ಈ ಸೃಷ್ಟಿಗೆ ಆ ಮಾಯೆಗೆ ಆ ಮಾಯೆಗೆ ಈ ಮಲ್ಲಿಗೆ ಎನ ಕೃಷ್ಣೆ ಸುಳ್ಳಾಯನ ಎನ ಕೃಷ್ಣೆ ಸುಳ್ಳಾಯನ ಆ ಕೈಕಾರ ಮತ ನಡುಗೊಂದುಂಡಿ ಎನ್ನ ಮನಸ್ಸಿಗೆ ಏತ ಆಸೆ ಇರ್ತೇನೆ ಬುಡದಿಗಲ್ಪ ಆ ನಮೂನೆ ಬಂಡದ ಬತ್ತೆ ದೇವೇರಿ ಆಯ್ ನರಮನೆ ತಾಯಿ ದೇವೇರಿ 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 ದೇವೇರು ಮಾತ ಪೊಕ್ಕಡಿ ಇಂಕ್ಲೆ ಕಂಡು ಉಪವಾಸ ಜೆತ್ತದ ಅಭ್ಯಾಸ ಉಂಟು ನಾನೊಂಜಿ ಪರ್ಬದ ದಿನ ತಾನೆ ಅಲ್ಲ ಜೋಕ್ಲೆ ಕೊಂಜಿ ಅಡ್ಡೆ ಮಲ್ತು ಕೊರ್ಕಂದ್ ಮಂಡ ಏನ್ ಬುಕ್ಕಲ ಸುಮಾರು ನಟ್ಯ ದೇವೇರನ್ ಮಾತ ಮನಸ್ಸು ನೆನೆತ್ತುಂಡೆ ದೇವರ ಒಂಜಿ ಮನಸ್ಸು ಕೊರ್ಲೆ ಯಾಕೆ ದಾಲದಿನ ಒಂಜಿ ಒಂಜಿ ಸೇರು ಅರಿಲ ಒಂಜಿ ತಾರಯಾನ್ಲ ಕೊರಡು ಮಾತ ಪಣಿಯರ ಪನ್ಪೇರು ಕೃಷ್ಣ ದೇವೇರು ಪಂಡ ಅಂಚ ಕೈಟು ಪುರಾಲುಗೆ ದೃಷ್ಟಿ ಪಂಡ ಪೂತಲೆಕ್ಕಾಗೆ ಮಣ್ಣು ಮಾಯ ಪ್ರತಿಯೊಂಜಿಲ ಕೃಷ್ಣನ ಕೈಟುಂಡಿಗೆ ಶೇ ನಲ್ಲಿಚ್ಚು ದಾದ ನೆಂಕ ಅವತ್ತು ಬೇಜಾರುತ್ತೆ ಯಾನ್ ಆತೊಂಜಿ ಯಾನ್ ಪುಕಾರಿ ಅತ್ತೆ ಇತ್ತೆ ಬುಡೆದಿ ಎಂಚಿನ ಪನ್ಪುಣೆ ಅಲ್ಲೇಜಿ ತುಕ ಬುಡೆದಿರತ್ತ ಬೇತೇಟಲ್ಲಿ ಎಲ್ಲಿ ಆಪುನತ್ತ ಮೇ ಇಡ ಈತ ಕೆಂಡೆಗೆ ಬುಡೆದಿರೊಂಜಿ ರಡ್ಡೆ ಒಂಜಿ ಯಾವ ತೊಂದರೆ ತುಕ ಅಲ್ಲಿ ತುರುಟೆ ಬಂತಲ್ಲ ಹಿಂಗೆ ಬೊಡ್ಚಿತ್ತು ಆ ತುಕ ಮಲ್ಲೆಜ್ಜಿ ದೇವಿರ ಎನ ಕೃಷ್ಣೆ ಸುಳ್ಳಾಯನ ಎನ ಕೃಷ್ಣೆ ಸುಳ್ಳಾಯನ ಏ ಬರುವಿರು ಪಲ್ದ ಕಾತು ಕೊಲ್ಲುದು ಎನ್ನ ಯಜಮಾನ ಪೋತೇರು ಮಾರ್ರೆ ಮುಗ್ಲೆ ಆ ಪಿದಾಯಿ ಪೋಯಿನ ಞಾಂಜನ ಬೇಗ ಬರೋಡು ತಾಪಜ ಮೂಲೊಂಜಿ ಲಕ್ಕ ಮಾರ್ರೆ ಒಂಚೂರು ಬರಿ ಕುಂತು ಯಾನ್ ಎಂಚ ಪೋಪುನ ಸುಮ್ಮಂದು ಓಟ ಸೊಮ್ಮ ಅಣ್ಣ ದಡಿಕಲೆ ಏರು ಎಂದು ತಪ್ಪಿಟ್ಟು ಬೇರೆ ಉಂತಲೆ ಓ ಪೊಂಜೋವೆ ಜೀವೋಡು ಗಾಲಿ ಪೋರೆ ಅಂದ್ ಕೆಲವು ಜಾಗೆಲ್ಲ ಒಯ್ಟೆ ಮಾತ್ರ ಫೋನ್ ಉಂಡು ಅಂದಾಜು ಹಾ ನಮ್ಮನೆ ಆತದೆ ಬಾ ಓಲು ತೂತೆ ಓಲು ತೂತನೆಪ್ಪ ಮಂಡೆ ಕೊಟಿವಾಂಡದ ಇದು ಅಣ್ಣ ಪರಿಹಾರ ನೀರು ನೀರು ವಿಷಯ ಇಪ್ಪಾಡು ಎಂಜಿನ ಗೊತ್ತಾಂಡ ಕೊಣತ್ತದ ಪಾರ್ದನ ಎಂಜಿನ ಗೊತ್ತಾಂಡ ಯಾನಿ ಏರು ಗೊತ್ತುಂಡ ಆ ಮೂಜಿ ಮಾಲಿಗೆದ ಅಲ್ಪ ಲಕ್ಷ್ಮೀಪತಿ ಯಾನಿ ಯಜಮಾನ್ರ ಅಂಚು ಬತ್ತಿತ್ತೇರಿ ಯಜಮಾನ್ರ ಬತ್ತಿತ್ತೇರಿ ಬತ್ತೇರಿ ದೊಂಡೆ ಕಳೆಪ್ಪಣ ತುಲ ಅಲ್ಲ ಜೀವ ಮಾತ್ರ ಇಂಚೆಪ್ಪಣ ಮಾರು ಸ್ವರ ವೈಟೆ ಬಿದಡ್ ನೊಂದಂತ ಜಾಪ ಒಂಜಿ ಲಿಂಬೆದ ಪುಳಿ ಲಿಂಬೆದ ಪುಳಿ ಈ ಪೂಂಟು ಬೊಕ್ಕ ಕಣ್ಣನಿ ಬರಡು ಬೊಕ್ಕ ಮಂಡೇ ಪೂಂಟು ಅಣ್ಣ ಅವತ್ತು ಪುನರ್ ಬೀಳ್ತಾ ಮಲ್ಲ ಮಲ್ಲಗು ಬರ್ಪಣ ಬಡವನಿಲ್ಲಾಗು ಭಾಗೀರಥಿ ಬತ್ತಿಲ್ಲ ಕಣ್ಣ ಎನ್ನಲ ಎನ್ನಲ ಸಂಬಂಧ ನನ್ಗೆ ಗೊತ್ತುಂಡ ಪನೊಂದಿತ್ತೇರು ಗೊತ್ತುಂಡ ಗೊತ್ತುಂಡ ನಿಕ್ಕೊತ್ತುಂಡ ಕಲ್ತೊಂದಿತ್ತಾರೆ ಹಾ ಒಟ್ಟಿಗೆ ಒಂಜೇ ಜೀವ ಗೊತ್ತಾಂಡತ್ತ ಅಂಚ ಇತ್ತನಕುಲು ಬೇತ ಬೇತ ಅಲ್ಲ ಮನಸ್ಸು ಒಂಜಿ ಮನಸ್ಸತ್ತ ಜೀವನೇ ಒಂಜಿ ಅಯ್ಯೋ ಅಂಚ ಬದುಕೊಂತನಕುಲು ಒಂಜೇ ಬಟ್ಟಲು ತಿನ್ನೊಂದು ಇತ್ತನಕುಲು ಅಂಚೆ ನನ್ನ ಮಿತ್ರಡ ಯಾನು ಮುಂತ್ಯ ಮುಳ್ಳು ಪಾತಾರನತ್ತ ಕಾಲ ಬರ್ತಿ ಉಂಟು ಒಂದು ಅಂಚ ಬತ್ತಿತ್ತಿ ಬತ್ತ ಏನಡ ಪಂಡೆ ಅಷ್ಟಮಿ ಮಾರೆ ಅಷ್ಟಮಿಂದ ಬಂಡಿ ಗುಡ್ಲೆ ಜೋಕ್ಲೆ ಬೋಡಾಯಿನ ಅಂಚಿತ್ನ ಪದ್ದೈ ಬಂಗಾರು ನಿಕ್ ಬೋಡಾಯಿನ ಅಂಚಿತ್ನ ಪದ್ದೈ ಬಂಗಾರು ಇನಿಕ್ ಮಾತ್ರ ಯಾವುಂಡ ನಿಕಲು ಜೀವನದ ಕಡೆ ಮುಟ್ಟಲ ಶ್ರೀಮಂತರಾದಿ ಪೋಡು ಅಯ್ಯೋ ಐಕ ಬೋಡಾದು ಪದ್ದೈ ಬಂಗಾರು ಕೊಣದೆ ಕೊರ್ದು ಮಾರ ಇದಿ ನಿನ್ನ ಕಂಡನ್ಯಾಡ ಕೊರ್ಪೇನೆ ಆನ ಒಂಜಿ ದುಂಬುದಾನೆ ಅವೇ ರಾಗ ಉಂಡ ಯಾನು ಬೇಡಂದೆ ತೋನುಜಿ ಸೊ ಕಾರ್ನೊಂಜಿ ಯಾರ ಒಂಜಿ ಸ್ವಾಭಿಮಾನ ದೊಡ್ಡ ಎಂಕ ಬೇಡಂದೆ ಉಳ ಬಡ್ಚು ನನ್ನ ಸಯ್ಯಾಡು ಆಗ ಒಂಜಿ ಬೇಲೆ ಅವರಿಗೆ ಎನ್ನ ಇಲ್ಲದ ಜಾಲನೊಂಜಿ ಲೇಕ ಮಲ್ತ ಅರ್ಥದ ಬಲ ಯಾನು ದುಂಬು ಪೋಪೆ ಅಂದ ಅಪ್ಪ ಈ ದುಂಬು ಪೋವಂಡಿ ಅಂಚ ಬತ್ತನ ಮಾರ ಇದಿ ಇಂದ ನೆನ್ನೊಂಜಿ ಸುರು ಕುಲೈಕೊಣು ಬಾಜೆಲ್ ಬರ್ಚೆ ನೆನ್ನು ಕೊಡ ಮೆಲ್ಲ ಈಲನ್ನ ಆಯ್ತವಲ್ಲ ಐకుಲ್ಲೋಡ್ರೊಚ್ಚು ಮಾರ ಇದಿ ಎಂಜಿನ್ ಬಡಾಪುಣ ಮಾರ ಇದಿ ಬಡಾವುಗು ದಾಲ ಒಂಜಿ ಇಲ್ಲಡೆ ಬತ್ತನಕ್ಲೆ ಒಂಜಿ ಆಲು ಬಾಜೆಲ್ ಬೋಡ ಬಾಜೆಲ್ ಬೋಡಕ್ಕೆ ಏನ್ ಬೋಲ ತಂದೆ ಬಂಜಿಗೆ ದಾಲ ಕೊರ್ಪುಜಲು ಒಂಜಿ ಮಧ್ಯಾಹ್ನ ಪೊರ್ತು ಬತ್ತವನ ಒಂಜಿ ಬಂಜಿಗೆ ದಾಲ ದಾ ಓ ಓ ಕೊರಂಗು ಇಡಾಲ ದಾನೆ ಆಲೋಚನೆ ಆಲ್ಪುಣಿ ಬೊಕ ಒಂತೆ ತಣ್ಣನೆ ಇತ್ತಡೆ ಜೋಕುಲೆಗ್ ಬನಿ ಬಜಿಲು ಡೈಕ್ ದಲ ಬಜಿಲಿ ಓ ದೇವರೇ ಗುರುಮಠ ಟಿಪ್ಪುನಗೆ ಎಂಕುಲು ರದ್ದ ಜನಲ ಬಜಿಲ್ ಒಂಜಿ ಪಟ್ಟದ ತಿರಂತ ಐಕೊಂಚೂರು ಕೊಜಪ್ಪು ಬಾಡು ಉಂಡು ಕೊಜಪ್ಪು ಚೂರು ಕೊಜಪ್ಪು ಬಾರ್ದ ಐಕ ಸಕ್ಕರೆ ಬಿರ್ಕು ಸಕ್ಕರೆ ಬಿರ್ಕದ ಇನ್ನೊಂದು ಸೀಂಟು ಅಯ್ಯೋ ಈರು ಕೇಳ್ನೆ ನೆಟೆ ನೆಟೆ ಫೀಂಕೋಡು ಕೊಜಪ್ಪು ಕುಜಪ್ಪು ನೆಟೆ ಫೀಂಕೋಡು ಫೀಂಕ್ನಾಗ ಇಂಚ ಒಯ್ಬೋಡು ಬೇಗ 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 ರಂಗನ ತೂಯರದಿ ಹೋರಾಡಲ ಕೃಷ್ಣನ ತೂಯರದಿ ರಂಗನ ತೂಯರದಿ ಹೋರಾಡಲ ಕೃಷ್ಣನ ತೂಯರದಿ ಯಮುನೆದ ಕರೆತರಿ ಮೇಪದಿ ರೊಟ್ಟು ಗೋವಾಟ ಕೂಟೋಡು ಉಲ್ಲೇನ ಮರಬರ್ತು ಕುಲ್ಲೋದು ಪುರಲಿನು ಗುರಿತೋಡು ಮರಬರ್ತು ಕುಲ್ಲೊಂದು ಪುರಲಿನು ಗುರಿತೋಡು ಮಲ್ಲೆ ಮಲ್ತೋದುಲೇನೋ ರಂಗನೆ ತೂಯರದಿ ಓಲಾಡರ ಕೃಷ್ಣನೆ ತೂಯರದೇ. ನಿನ್ನ ಕುದುರೆಂಚಪ್ಪ ನಿನ್ನ ಇಂದಿರಾಂದ್ ಇಂದ್ರಾಂದ್ ಲೆಪ್ಪಣೆ ಇಂದಿರಾ ಇಂದಿರೆಯ ಮಗ ಇಂದಿರೆಯ ಮಗ ಸುಂದರ ಆತ ಆಡು ಏತು ವರ್ಷ ಮೇನ್ ಮದ್ಮೆ ಅದು ಆಂಡ್ 12 ವರ್ಷ ಏತು ಜೋಕುಲು ಮೂಜಿ ಮೂಜಾ ಏತು ಆನೆ ಏತು ಪೊಣ್ಣು ರಡ್ಡು ಪೊಣ್ಣು ಒಂಜಾಂಡ್ ಇನ್ನು ದಿನವೂ ಗೊತ್ತುಲ್ಲ ನಿಕ್ ಅಟ್ಟೆಮಿ ಅತ್ತೆ ಅಟ್ಟೆಮಿ ಅಷ್ಟೆಮಿ ಅತ್ತೆ ಅಷ್ಟೆಮಿಯೇ ಅಟ್ಟೆಮಿ ನಂಗೆ ಭಾರಿ ಇಷ್ಟ ಇನ್ನಿತ ದಿನ. ಅಯ್ಯೋ ದೇವ್ರೆ, ಎಡ್ಡೆ ದಿನ ತಾನಿಜ್ಜಿ ಇರೇ ಬೇತದಲ್ಲ ಕೊರ್ರಲೇ ಅಯ್ಯೋ ಮಲ್ಲಜಿ ಅಂಕ ಒಂದುವೇ ಈ ಕೊರಿಯಾತ ನೆತ್ತ ಎದುರು ಏತ್ ಇತ್ತಂದಾಂಡ ಸ್ವರ್ಗಲೋಕನೆ ಬತ್ತನ್ಲ ನೆತ್ತ ಎದುರು ಆ ಸುಖ ತಿಕ್ಕುವ ದಾಯಬನಿಗೆ ಕೊರ್ಪುನ ಮನಸ್ಸಿಂಚ ಅಂದಿಪ್ಪುನ ಸತ್ಯ ದೆತೊನ್ನಾಗ ಏತ್ ಸ್ವೀಕಾರ ಮಲ್ಪರ ಯೋಗ್ಯತೆ ಉಂಡು ಆಯನ ಯೋಗ್ಯತೆಗೆ ಸರಿಯಾದ ಕೊರ್ಪುನತ್ತು ಕೊರ್ಪುನ ಏತ್ ಮನಸ್ಸಿಡ ಭಕ್ತಿನ ದೀದು ಕೊರ್ಪೇನ ಅವು ದೆತೊನ್ನಾಗ ಸ್ವೀಕಾರ ಆಪುಂಡು. ನಿನ್ನ ಕಂಡನೇಡ ಒಂಜಿ ಪಾತೆರ ಪಂಡ್ರೋಡು ಕೊಜಪ್ಪು ಕೊಣನ್ನಾಗ ಒಂಚೂರು ದಿಂಜ ಕೊಣರೊಡಿಗೆ ಎಂದ ಅವ ಕೊಜಪ್ಪು ಒಂಚೂರು ಕಮ್ಮಿ ಆತನ ಜೋಕುಲು ಪೂರ ಇಪ್ಪುನ ಇಲ್ಲತ್ತ ಜೋಕುಲಗು ಅರು ಆಯ್ತು ಮಾತ್ರ. ಅಮೃತ ನಿನ್ನ ಕೈತ ರುಚಿ ಅತ್ತಪ್ಪೆ ಈ ಸಾಕ್ಷಾತ್ ಅನ್ನಪೂರ್ಣೇಶ್ವರಿ ತಾಯಿ ಗೊತ್ತುಂಡ ಬಡವುದ ಪೊರ್ತುಗು ನಮ್ಮ ಬನ್ನಗ ನಮ್ಮ ಬಂಜಿನಿ ಏರು ದಿಂಜಾಬಲ ಹಾಲು ಸಾಕ್ಷಾತ್ ಅನ್ನಪೂರ್ಣೇಶ್ವರಿಯಿಂದ ಲೆಕ್ಕ ತೊಂದರೆಜ್ಜಿ ಆಯನ ಬಾಲನು ಬೆಳಗಿನಾಲು ಈ ನನ್ನ ದುಂಬುಗುಲ ಆಯನ ಜೊತೆಯಾದ ಇಪ್ಪುಲ ಒಂಥರ ಉಂತುದೋಲಿ ದಾದಾ ಅನ್ಪುಣನು ಇನ್ನಿಕ್ಕ ಅಂಡ ಒರಿ ಯಾನು ಎಂಕ ಅಂಚನ ನಿನ್ನ ಲೆಕ್ಕಂತನ ಸುಮಾರು ಆತ ಅರ್ಥ ನಿಕ್ ಸುಮಾರು ಜನ ಉಳ್ಳೇರು ಬನ್ನಿ ಗೊತ್ತಾಯ್ಜಾ ಆವು ಯಾನ ಪಂಡ ಈ ಒಂಜಿ ಬೇಲೆ ಅನ್ಪುಡು ಆಯ್ ಬತ್ತಿ ಗುಡ್ಲ ಪನೋಡು ಯಾನ್ ಬತ್ತಿತ್ತೆ ಅಂದ್ ಏರಿ ಯಾನ್ ಯಾನ್ ಬತ್ತಿತ್ತೆ ಅಂದ್ ಯಾನ್ ಬತ್ತಿತ್ತೆ ಪನು ಒಂಜಿ ಒಂಜಿ ಖುಷಿ ಒಂಜಿ ಮಂಡೆ ಹೆಚ್ಚ ಈ ತೊರ್ತುಗಾರ ಮನಿ ಇತ್ತದು ಅಲ್ಲ ಈ ಜೋಕುಲ್ಲ ಒಂಜಿ ಓಡೆ ಒಂಜಿ ಇರ್ದಲ್ಲಿ ಬಂಗ ಕಡ್ಡಾಟ ಮೇಲೆ ಅಯ್ಯೋ ಓಡಿತ್ತಲಿತ್ತ ಎಂಚಿನ ಬಾರಿ ತಿಳ್ತೊಂದಿಲ್ಲ ಬಾರಿ ಖುಷಿಟ್ಟುಲ್ಲ ಎಂಚಿನ ವಿಷಯ ಎಂಚಿನ ಈರು ಪೊಕ್ಕಡ ಈರು ಕುಶಲ ಫೋನಾಗ ಯಾನ ಬಾರಿ ಸಂತೋಷ ಹೋಗ್ತೀನಿ ಬಣ್ಣಾಗ ಹೆಂಕು ಮಂಡೆ ಮರ ಬುರ್ಲೆಕಾತನ ಫೋನಾಗ ಈ ಎಂಚತ್ತ ಎಂಚಿನ ದಾನೆ ಈರು ಪೊಕ್ಕಡೆ ನಾಟಕ ಎಂಚಿನ ಅಂడి ದಾದಾ ಹೌದು ಎಂಚಿನ ಅಚ್ಚಿ ತುಲಿ ಎಂಚಿನ ಮರ ಇದಿ ಸೀರೆ ಬಂಗಾರ ಕೂಡ ಸೀರೆ ಬಂಗಾರ ಏರ್ ನಾವು ಏರ್ಲ ಕಂಡುಕೊಣತದ ಮಿನಿ ಬಾರ್ದು ಪೋಯರೆ ಮಾರಿ ಅತ್ತೆ ಇಂದ ಏನು ಬಡಪತ್ತಿಪ್ಪು ಅಂಚ ನಿನ್ನ ಸಾಂಕನ್ನತ್ತಲ್ಲ ಬಂಗಾತಿ ಜಂಕಿ ಅಪ್ಪೆಲ್ಲಡೆ ಹೊಡಿ ಬಿದ್ದಾಡ್ನಿ ಅಪ್ಪೆಲ್ಲಡೆ ಗತ್ತಿ ಅವು ಸೀರೆ ಪಚತ್ತೆ ಅಂದ ಅವು ಬಂಗಾರ ಮತ್ತು ತೋಜು ನಿಂಚಿನ ಉಲ್ಪಾಡ್ದು ಈರೆಲ್ಲ ಪೊಕ್ಕಡೆಲ್ಲ ಪೆರಳಿ ಈರು ಅಲ್ಪ ಬೇಲೆ ಗುಂತದ್ದು ಇದೀಗ ಕಡಪಟ್ಟು ಈರೆ ಸ್ವಾಭಿಮಾನ ಏರು ಕೊಣತದೀನಿ ಮರ ಇದು ಪೊಕ್ಕಡೆ ಇಂದು ಮತ್ತ ಎಡ್ಡೆತ್ತು ನಮ್ಮೊಂಜಿ ನಮ್ಮ ಎಂಚಿ ಏತು ಬಡಪತ್ತಲಪ್ಪು ಮರ್ಯಾದೆ ಬಿಡ್ದು ಬದುಕೆರೆ ಬಲ್ಲಿ ಈ ಪ್ರಪಂಚೋಡು ಯಾನ್ ಏರ್ನ ಬಿಡಿ ಈರ್ನ ಬಿಡಿ ಅಂದ ಊರುಡಿ ಪ್ರಚಾರ ನಮ್ಮ ಬುಕ್ಕ ಸೈಯೋಡತೆ ನಮ್ಮ ದಾಯೆ ಪ್ರಚಾರಾಪಣಿ ಈರು ಅಡಿಗೆ ಈರ್ನ ಒಟ್ಟು ಕಲ್ತಿನ ಅರ್ಧ ಮೂಜಿ ಮಾಳಿಗೆದ ಇಲ್ಲದಲ್ಪ ಕಾಣಿ ತೋಜದಿತ್ತಾರೆ ಯಾನ್ ತಡೆಗೆ ಪೋದ್ ಬತ್ತನ ಆರೇ ಕೊಣದತ್ತಿನಿ ಏರಿ ಲಕ್ಷ್ಮೀಪತಿ ಈರು ಈರು ಬಂಡರಿಗೆ ಯಾನ ಚೂರು ಬೇಲೆ ಆಲ್ತವರ್ಪೆ ಎಂಕವು ಧರ್ಮಗೂ ಬಡ್ತಿದ್ದು ಆರು ಕೊಣತದ ಈತ ಮಲ್ಲ ಆರೋಗ್ಯ ತೊಂದರೆ ತೀರ್ತಿದ್ವಿ ಪಾಪ ಒರಿಯೇ ಬತ್ತನೆ ಯಾನು ಪಂತುಂಡ ಯಾನು రెండు ಬೇಲೆ ತಗಲ ತಾತೊಲಿ ಇಂಜಿನ ಯಾನು ಬತ್ತುತ್ತೆ ತವಂಡೆ ಆರೇ ಬತ್ತ ಕೊಣ ತೂರು ಪೊಕ್ಕಡೆ ಮತ್ತೆ ಬನ್ನೋಡಿ ಏರ್ಲ ಕೊಣತದ ಮುಲ್ಪ ಇಪ್ಪಡದ ಮಂಡದ ದೀದು ಬೋದುತ್ತನ ಐನಂಜಿ ಬರಿಟ್ಟು ದೀದು ಬಿಡು ಪೊಕ್ಕಡೆ ನಮ್ಮಂಜಿ ರಡ್ಡು ಮೂಸರ್ತ ಐಟ ಫೋನಾಗಿರು ತೋಜಾದಾರ ಮಾಳಿಗೆದ ಬಿತ್ತೋರಿ ಫಾತೇರು ನಾವು ಎನ್ನ ಒಟ್ಟು ಕಲ್ಪನೆ I Lakshmi ಅಂತ ಮಾರಿದ್ಯಾ ಅಲ್ಪರ್ದೆ ಬತ್ತನ ತತ್ತೆ ಬೇರೆ ಆರೇ ಕೊಣೊಂದು ಬತ್ತೀನಿ ಎನ್ನ ಕೆಕ್ಕಿಲ್ದ ಸತ್ಯ ಸೀರೆ ತೂಲೆ ಈರೆ ಜೋಕುಲೆ ಗಂಗಿ ಈರೆ ಗಂಗಿ ಬೊಕ್ಕೊಂಜಿ ಬಂಗಾರ್ದ ಲಕ್ಷ್ಮೀ ಸಾರ ಇಂದು ಎಂಚಿನವು ಕರಿಮಣಿ ಮಾಂಗಲ್ಯ ಮಾತು ಎಂಚಿನಂದು ಗೊತ್ತುಂಡ ಈರು ಸುರೂರು ದಾನೆ ಹೊತ್ತು ಜಂದೆ ಅಂದೇನು ಮುಟ್ಟುದು ಆಜವಾಡ್ದು ಪನ್ನ ಯಾರು ನಂಬೋಡು ನನ್ನ ಇಂದೇನು ಇಂದು ಎಂಕ್ ಈರೇ ದೇವೇರಂದ ದೆನ್ನು ಮುಟ್ಟುದು ಅನ್ಪೆ ಈರ್ನೊಟ್ಟುಗು ಕಲ್ತೊಂದಿತ್ತನಾರೇ ಆರೆ ಲಕ್ಷ್ಮೀವತಿಯೇ ಬಾರೇದು ಕೊಣತ್ತದು ಕೊರ್ನವು ಒಂದು ಸತ್ಯ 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 ಓಡಾಡ ಬೋದಿಕೆ ಈರೆಗ ಆತಲ ಅನುಮಾನ ಇತ್ತಂಡೆ ಇರು ಸೀದ ಪೋದು ಲೆತೊಂದಿ ಅತ್ತ ದಾದ ಬಂಡೆ ಇತ್ತೆ ಮೂಲ್ಪ ಮೂರು ಬರ್ತದೆ ಬಜಿಲ್ ಓ ಬಜಿಲು ಕೊಂಚ ತಿಂದೇರಿ ತಿಂದು ಪಾತ್ರ ತಿಂದೆ ಓ ದೇವರೇ ಆರು ಪಲ್ಲೆ ಇನಿ ಅಷ್ಟೇ ದಂಡೇರಿ ಏನು ಪೂಜೆಗೆ ನನ್ನ ಪುರ್ತ ಪೋಪೆ ನಂಡೇರಿ they ಆರುಂದೇನು ಬುಡ್ದೋತನಿ ಕೃಷ್ಣ ದೇವ ಕೃಷ್ಣ ಮುರಾರಿ ಕೃಷ್ಣ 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 ನಂಬಿನ ಇಂಕ್ ಇಂಬುನು ಕೊರೀರೆ ಬಿಂಬ ಬುಡುದು ಭಕ್ತನ ನಂಬಿನ ಇಂಕ್ ಇಂಬುನು ಕೊರೀರೆ ಬಿಂಬ ಬುಡುದು ಭಕ್ತನ ದೇವಿರಿ ತೂವಿರಿ ದಾತಿನ ದೇವಿರಿ ಪುಣ್ಯ ಕೊರುದು ಪೋಯೇನಾ ನಂಬಿನ ಇಂಬುನು ಕೊರಿಯರಿ ಬಿಂಬ ಬುಡುದು ಬತ್ತನ ಕೃಷ್ಣ ಬಿಂಬ ಬುಡುದು ಬತ್ತನ ಬಿಂಬ ಬುಡುದು ಬತ್ತನ ಕೃಷ್ಣ ಕೃಷ್ಣ ಮುರಾರಿ ದಾದಿ ದಾಯಿಗೆ ಕಣ್ಣೀರ್ ದಾಯಿಗೆ ಬೇಜಾರೋಡು ಬುಳಿಪುನ ಕಣ್ಣೀರ ದಾದಾಜಿ ದಾಯಿಗೆ ಎನ್ನ ದೇವರಿಯಂಕ್ ಒಲಿಯರಿ ಎನ್ನ ದೇವರಿಯಂಕ್ ಅನುಗ್ರಹ ಮಾಡ್ತೀರಿ ಕೃಷ್ಣ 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 ದಾದಂದ ಅರ್ಥ ಒಂದಿಜ್ಜಿ ಇಂಚಿನಾಟಿ ಯಾನೆ ದಾಲ ಕಣ್ಣಪ್ಪನ್ ಮಂಡ ದಾಯನಾಡಿ ಪೋಯೆ ಅಂದೆ ಲಕ್ಷ್ಮೀ ಬತ್ತಿ ಎಂಕ್ ದಾಲ ಕೊರ್ಚಿ ಬಾಯಿಗೆ ಬತ್ತಲಕ್ಕ ನೆರಿಯೆ ಅಯ್ಯಯ್ಯೋ ಸತ್ಯ ದಾದ ಮಾತ ಪಾತಿರಿ ಅದು ಬೇಜಾರು ಬರ್ತದೆ ನಟ್ಟು ನಾಯನ್ ಪಂಡೆ ಅಯ್ಯೋ ದಾಲ ತಿಕ್ಕಂದು ಮದಿಮೇರ್ ಏರ್ಪಂತೆ ಸಂಸಾರ ಮಲ್ಪೆರೆ ಏರ್ಪಂತೆ ಅಂದ್ ಮಂಡೆ ಕೇಳಂದಂಚಿನ ಪಾತೆರ ಮತ ಪಂಡೆ ಶಿವ ಶಿವ ಅಂಡ ಕೋಣ ತೋತನೆ ಆ ದೇವರಿ ಶ್ರೀಕೃಷ್ಣ ದೇವರೇ ಇಡಗಿ ಪೊರ್ತರು ಬರ್ತೇರಿ ಜೀವಮಾನೋಡು ಯಾವ ನಾತೇನೆ ನಂಗೆ ಕೊರಿಯೇರಿ ಅತ್ತಂದೆ ದೇವೇರಿ ಬತ್ತು ದಿನ ಪಣ್ಪು ನನಗೆ ಗುರ್ತೋಗ್ಬೋಡ ದಿನೇನು ಮುಲ್ಪ ಬುಡ್ದು ಪೋಯೇರಿ ಮಾಧವ ನಿನ್ನ ಕೈ ಯಾನ್ ಎನ್ನ ಕೈಯಾರೆ ಬಜಿಲು ಕೊಜಪ್ಪು ಕೊಡ್ತೇ ಏನಡ ಕೇಂಡಿದ್ದೆ ತೊಲ್ಲೆಗದೆ ತೊಲ್ದೇರಿ ದೇವೇರ್ನ ಪುದಾರ್ನಿ ಅన్ని ಬೊಳ್ಪುರ್ದು ಬಯ್ಯ ಮುಟ್ಟ ಪಣಂದಿತ್ತೆ ಕೃಷ್ಣ ಕೃಷ್ಣ ಅಂದು ಪರಮಾತ್ಮ ಕೃಷ್ಣ ಎಂಕ್ ತೋಜಿಜೆ ಎಂಕ್ ತೋಜಿಜೆ ಅಯ್ಯೋ ಎಟ್ಟೆ ಒಂಜಿ ಉಡಾಳುತ್ತನಂಚಿನ ನಿನ್ನೆ ಎದುರು ಬಂದ ಎನ್ನ ದೇವೇರು ಈ ರೀತಿಲೇಟತ್ತೆ ಎಂಕ ಆ ದೇವೇರ್ನ ಸೇವೆ ಮಲ್ಪುಣ ಯೋಗದಿ ದೇವೇರ್ನ ಭಜನೆನೇ ಮಲ್ಪೊಡ್ದಿದ್ದಿ ಭಜನೆ ಮಲ್ಪುನ ಒಟ್ಟಿಗೆ ಕುಳ್ಳು ನಾಯಕಲ ದೇವೇರು ಒಲಿಪೇರು ಪನ್ಪುನ ನಿನ್ನ ಜೀವನೋಡು ಸತ್ಯ ಮಲ್ತದೆ ದೇವೇರು ತೋಜೆ ಸತ್ಯ ಮಸ್ತ್ ಭಂಗ ಬತ್ತ ನಮ್ಮ ಅಷ್ಟೇ ಮಿದ್ದ ದಿನತ್ತಾನಿ ಆಯೆ ದೇವೇರಿ ಆಯೆ ದೇವೇರಿ ಆಯನೇ ಕೃಷ್ಣನ ಬಂದ ಆಯನ ಮಿತ್ತ ನಂಬಿಕೆ ದಿದ್ಯಾನ ಮುಳ್ಪಾಡ್ದು ಪಿದಾಡ್ದು ಪೋಯೆ ಆಂಡ ಆಯೆ ದೇವೇರ ಆಯಿಚೆ ನ್ಯಾಯನ ಮಿತ್ತ ಯಾನ ದಿನಂಚಿನ ನಂಬಿಕೆ ನಾಯ ಸುಳ್ಳು ಮಲ್ತೆ ಆಂಡ ಮುಲ್ಪ ದೇವೇರಿ ನಂಕೊಂಜಿ ಪಾಠನು ಕಲ್ಪಯೇರಿ ಸಾಮಾನ್ಯ ಜನಕುಲ ಅರ್ಥ ಮಲ್ಪನಂಚಿನ ಒಂಜಿ ಸಂದೇಶವನ್ನು ಮುಲ್ಪ ಕೊರ್ದು ಪೋಯೇರಿ ಏಪಲ ನಮ್ಮ ದೇವೇರಿನ ಮಿತ್ತು ನಂಬಿಕೆ ದಿದ್ದು ಏರೇನು ದೇವೇರಿನ ಒಂಜಿ ನರಮಣ್ಯನ ನಮ್ಮ ಪಂಡಂಡಲ ಆಯೆ ಕ್ರೂರಿ ಆದಿತ್ತನಲ್ಲ ಆಯನ ಸ್ವರೂಪಡ ದೇವರೇ ಬತ್ತದ ನಮ್ಮ ನಂಬಿಕೆನ ಸತ್ಯ ಮಲ್ಪೆ ಪಂಪು ನಿನ್ನ ತೋಜೇರು ಸತ್ಯ ಅಷ್ಟೇವಿದೆ ಎಡ್ಡೆ ದಿನ ನಂಗೆ ಮಸ್ತ್ ದೇವೇರು ಕೊಡ್ತೇನೆ ನಮ್ಮ ಎದುರು ದೇವೇರು ನಂಕ ಪಾಡೋದು ಬಿಡ್ದು ಪೋತೇರಿ ಇದೇನು ದೇವೇರನ್ನ ಕೋಣೆ ಹಿಡ್ದಿದ್ದು ನಮ್ಮ ಪೂಜೆ ಮಲ್ಪ ಪೂಜೆ ಮಲ್ಪುಗೆ ನಂಕ ಬಿಡ್ದು ಪೋತೇರಿ ಪ್ರಸಾದ ನಂದ ಕಿಶೋರ ನವನೀತ ಚೋರ ಉಡುಪಿನಾಥ ಶ್ರೀಹರಿ ಶ್ಯಾಮಲ ಕೋಮಲ ಕೃಷ್ಣ ಮುರಾರಿ ಮೋಹನ ಮುರಳೀಧಾರಿ ನಂದ ಕಿಶೋರ ನವನೀತ ಚೋರ ಉಡುಪಿನಾಥ ಶ್ರೀಹರಿ ಉಡುಪಿನಾಥ ಶ್ರೀಹರಿ ಉಡುಪಿನಾಥ ಶ್ರೀಹರಿ ಆದಿದೇವ ಸಕಲಾಗಮ ಪೂಜಿತ ಯಾದವ ಕುಲ ಮೋಗಿನ ರೂಪ ವೇದೋತ್ತಾರಸಿ ತಿರುಪತಿ ವೆಂಕಟ ವೇಣುನಾಥ ಪ್ರಿಯ ನಮೋ ನಮೋ ನಾರಾಯಣ ತೇ ನಮೋ ನಮೋ ಭವನಾರದ ನಮೋ ನಮೋ ಮಂಗಳಂ ಜಯ ಮಂಗಳಂ ಶುಭಮಂಗಳಂ ನಿತ್ಯ ಮಂಗಳಂ ಪಪನಾಡ ದುರ್ಗಾಂಬಿಗೆ ಮಂಗಳಂ ಉಡುಪಿ ಕೃಷ್ಣನಿಗೆ ಮಂಗಳೋ ಮಹಾಗಣಪತಿಗೆ ಮಂಗಳೋ ಶ್ರೀನಿವಾಸಗೆ ಮಂಗಳವೇ ಮಂಗಳಂ ಶುಭಮಂಗಳಂ ಮಂಗಳಂ ಶುಭಮಂಗಳಂ ಪಟ್ಟಂ ಶುಭಮಂಗಳಂ. ಯಕ್ಷ ತೆಲಿಕೆ.